ಪಜ್ಜು ಯಾ ಗಿಫ್ಟ್ ಬರೋದುಲ್ಲಗೆ ಕಣ್ಣೂರಿ ಬರೋದುಂಡಾ ಗಿಫ್ಟ್ದಾ ಫ್ರೀ ಇದ್ದೀರಾ ಫ್ರೀ ಇದ್ದೀರಾ ಕನ್ನೇ ಬರೋದು ಮಾರ್ರೆ ಇಂಕ ಬರ್ಪುನ ತೂತುಡು ಮೇ ಅವು ಪೊಸತ್ತು ಬತ್ತಿನ ಆಯ್ ಆಯ್ ಏ ಗಿಫ್ಟ್ ಬರೋದುಂಡಾ ಒಂಜಿ ದೆಪ್ಪೆ ಎಂಚಾಪನ್ ತೂಕ ಏನು ಒಂಜಿ ಕಣ್ಣ ನೀರು ಬರೋದುಂಡು ಮೇ ದಾದ ಗೊತ್ತಿಜ್ಜೆ ಇಂಕ್ ಓ ಯಪ್ಪ ಒಂದೇರು ಕುಡಂಜಿ ಕಡಲಾಪಜಕು ಸೆಂಟ್ ವಾ ಸೂಪರ್ ಬರ್ಪುಂಡಿಯಾ ದಾದ ತೆತ್ತಿನ ಸೆಂಟ್ ರೀಡ್ ಕಾರ್ಡ್ ಓ ಕಾರ್ಡ್ ತೆತ್ತಿನ ಥ್ಯಾಂಕ್ ಯು ಏತು ಕೊರಿಯಾ ಕಾಸು ಏತು ಕೊರಿಯಾ ಕಾರ್ಡ್ಗೆ ಜಾಸ್ತಿ ದೆಪ್ಪಿಯಾ ಓ 125 ರೂಪಾಯಾ ಅಲ್ಲ ಬಜ್ಜು 125 ರೂಪಾಯಿ ಕಾರ್ಡ್ ತೆತ್ತೀನಿ ದೇತ ಪೋಲೆ ಹೊಸತ್ತು ಮಾರ ಥ್ಯಾಂಕ್ ಯು ಗಿಫ್ಟ್ ಕಾರ್ಡ್ ತೆತ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಕಣ್ಣು ನೀರು ಬರೋದು ಮರಿ ನಿಮ್ಮ ಮೊಬೈಲ್ ಓದಾರ ಆಪುಂಡ ಇಜ್ಜ ಅಂದ್ ಗೊತ್ತು ಜಾಯ್ ಗಾಯ್ಸ್ ಮಾತ ಬಲೆ ಜಾಯ್ನ್ ಅಲ್ಲಿ ಕೋಡೆ ಎತ್ತಿಜಿ ಕೋಡೆ ತಗೊಳ್ ಪೂರ ಇನಿ ಡಬ್ಬಲ್ ಅದು ಬರೋಡೆ ಹಿಂಗೆ ಬನ್ನಿರಿ ವಾ ಸೂಪರ್ಯಾ ಗಡಿ ದೆಪ್ಪ ಶೋಕ್ ತೋಜುಡು ಮಾರೆ ಸೆಂಟು ಫಿಂಗರ್ ಆರ್ಟ್ ಥ್ಯಾಂಕ್ ಯು ಗೋಲ್ಡ್ ಮಾತೊಂಡವ 300 ರೂಪಾಯಿ ನಾಟಿಗೆ ಸೂಪರ್ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಶೋಕಾನ್ ಆನೆಮ್ಮೆ ಬಾಗನೆ आने तो कौन कैसे हो आप लोग मेरा लाइव के लिए ज्वाइन करो एंड लाइक कर दो एंड सब्सक्राइब कर दो एंड इधर एक गिफ्ट का ऑप्शन आ गया है किसको भी गिफ्ट चाहिए तो मल्ला गिफ्ट दे दो कैसे कितना मल्ला गिफ्ट दे लाइक कर ला और कर रहा है फिर लाइक कर रहा है जब एक लाइक कर रहा है जी लाइक कर रहा है अव काली पोपु वाव नीनेया हिमाशय मुद्रा बाबा मुद्रला अंदेतार शोक तोजु कलर मत चेंज बरोदुंडु खुशी आपुंಡು तुयारेगला ಜಾಯಿನ್ ಆ ಪೊಸತ್ ಬತ್ತೀರಿ ಇಂಕ ಹಿಮಾಶಯ ಮುದ್ರಾ ಎನ್ನ ಕಣ್ಣು ನೀರು ಬರೋದುಂಡು ಮಾರ ದಾದ ಅಂದು ಗೊತ್ತುಜ್ಜಿ इधर मुट्टे ಏರ್ ನ ಬೈಜಿರ್ खाली 16 जन क्या है तुम लोग मित बैठ के कन बुढ़पा देखता है थोड़ा मैसेज कर दो एक भी रेल लाइक कर दो लाइक ಕೊರ್ರೆ ಒಂದಿಜ್ಜಿ ದಾದ ನಾವು ಇಂಚ ಬರ್ಪುಂಡವು ಅವು ಸೂಪರ್ ಚಾರ್ಜ್ ಎತ್ತನ ಮಾತ್ರ ನಮಕ್ ಲೈಕ್ ಕೊರ್ರೆ ಬರ್ಪುಂಡು ಏತಿಯಾ ಸ್ಟಾರ್ ಹಾಯ್ ಥ್ಯಾಂಕ್ ಯು ತುಳುನಾಡ ಪೊನ್ನು ಹಾಯ್ ತುಳುನಾಡ ಪೊನ್ನು ಬಲೆ ಜಾಯಿನ್ ಅಲೆ दानिगे पिली पिज्जा माता तीन पानीपुरी बड़ा निकलेगा पानीपुरी बड़ा तीन
ಐ ಕಾಸು ಪೋಪುಜ ಮಾರ ಈ ಪಾನಿಪುರಿ ಪುರ ಗೆತ್ತೊಂಡ್ರೆಗ್ ಕಾಸು ಪೋಪುಜ ಫ್ರೀಯಾ ಮೆಂಬರ್ಶಿಪ್ ದೇತನ್ನ ತಿಕ್ಕುಡ పిలించేనే పిలియాలా కాపీ కాపీ గోగోన్మా సెంట్ మ్యాంగో లస్సి దుపూర ఇంక కొరలేవా బొక్క ఏయ్ కాసుపోపుడు అందు మారయా ಕಾಸುಪೋಪುನ ಅಂದು ₹5 ಮುನ್ನೂತ್ತೈನಾಂಡು ಒಬ್ಬನೇನು ಪಾತ ಅಂತ ಹೇಳ್ತಂದಿಲ್ಲ ಸಮೋಸ ಬರ್ತೇನೆ ಬೇರೆ ಗಲ್ಲ ಬೋಡ ಸಮೋಸ ನೆಟ್ಟು ಪೂರ ಕೊರ್ರೇಪುಡ ರಜತನ್ನ ದಾದಿಯೇ ನೀರು ತುಳುನಾಡ ಪೊನ್ನು ಯಾರ ನೀನು ಸಮೋಸ ತುಳುನಾಡ ಪೊನ್ನಾಗ ಸಮೋಸ ಕೊರ್ನಿ ಈರು ತಿನ್ನೆ ಇಜ್ಜಿಜ್ಜಿ ತುಳುನಾಡ ಪೊನ್ನಾಗೆ ಬತ್ತಿನೇ ಗಮ್ಮತ್ ಮಂತಿ ನೀನಿ ಪೂರ ಎನ್ನ ಕಣ್ಣು ಪೂರ ನೀರು ಬಪ್ಪುನು ದಾದಾನು ಅಚ್ಚು ಅವು ಅಚ್ಚುವ ನಾ ಅಯ್ಯೋ ರೂಬಡ್ ಬರ್ಪನ್ ಮಾರ ಮೊಲಗೆ ಏತ ಅವತಾರ ಅಚ್ಚು ಅವತಾರ ಏತೆ ನಿನ್ನ ಇನ್ನ ಅಜ್ಜಿ ಬಕೀರುದು ಪ್ರಜ್ಜು ಪ್ರಜ್ಜು ಉಬಿ ನೀರು ರಟ್ಟವ್ ನಾಲ್ ಏರಾವು ತುಳುನಾಡ ಪೊನ್ನು ಪ್ರಜ್ಜು ಪ್ರಜ್ಜು ಆಲೆ ಉಪ್ಪು ನೀರು ರಟ್ಟ ಬರ್ಪನ ಆಲೆ ಎಂಡ ಕಣ್ಣು ಪೋಯಿಂಗ ಕಣ್ಣು ಪುರಾ ನೀರು ಬರೋದು ಒಂಜಿ ಕನ್ನಡದ ಅದು ಅಂದೆ ಗೊತ್ತಾವ ಒಂದು ಇಜ್ಜಿ ಏ ಪ್ರಜ್ಜು ಕ್ಯಾರೆ ತೂ ಕ್ಯಾರೆ ಉಪ್ಪು ನೀರು ರಟ್ಟಿಸ್ತಾಯ್ ತೂ ಕ್ಯಾ ಯಾನಿ ನಮಸ್ತೆ ದೇರು ಅಪ್ಪುಚ್ಚಿ ಅದು प्लीज़ ಒಂದು ಲೈಕ್ ಕೊಡಿ ಆಯ್ತಾ कोई कौन है मेरा लाइव में एक लाइव के लिए एक लाइक दे दो बाद में सब्सक्राइब नहीं कर लिया तो सब्सक्राइब कर दो आप लोगों को समोसा चाहिए तो उधर समोसा है दादा आप दाल आप जी आप इंदे एयर पलना इजिंदा लड़ायाव पेट्टाव मनुष्य टी दाल आप जी एयर बन्नी दादा आप लाइक कोरले दाल आप जी ಏರ್ ಬಲನ್ ಒಂದು ಆಲೆ ಒಬ್ಬಿನಿ ರಟ್ಟನ್ ಬಂಡ ಆಲೆ ನೇ ಕಾಸು ಪೋಪುಜಾ ಪನ್ನೆ ಪನ್ನುಡಿಯೇ ಪೂರ ನಿಕಲ ಇಂಕಲ ದಾದೆ ಉಂಡು ಹಾಯ್ ವನಿತಾ ಮುಲ್ತುಲ ರಾಜ ದಾದ ದೇತ ಆರ್ ಯಾರ್ ಅರೆ ಯಾರ್ ಆಯ್ ಮುಲ್ತುಲ ಆ ಹೊಸತ್ ಗಿಫ್ಟ್ ದೇತಂಡ್ರೆ ಬೈದನ್ ಗೊತ್ತನ ಗೇಮು ಅವು ಒಂಜಿ ಗೇಮ್ ಲಕ ಪನ್ನ ಒಂಜಿ ಒಂದೆಟ್ ಒಂಜಿ ಗೇಮ್ ಬರ್ಪುಂಡು ಅವೇನು ಪೂರ ಗೆತ್ತಂಡ್ರೆ ಈಗ ಹಾಯ್ ವನಿತಾ ಬ್ಲೂ ಪೋಯಿನಿ ಬ್ಲೂ ಪೋತಿಜಿ ಉಂಡು ಬ್ಲೂ ಪೋತಿಜಿ ಅವು ಒಂದು ಸ್ಟಿಕ್ಕರ್ ಉನ್ನತ ಅಂಚ ಬ್ಲೂ ಪೋಪುಜಿ ಅವೊಂಜಿ ಗೇಮ್ ಫನ್ ಬ್ಲೂ ಉಂಡು ಅವು ಬೇತೇನೆ ಐತ ಒಂದು ಬೇತೇನೆ ಬರ್ಪುನಕಲ ಅಂಚ ಗೇಮ್ और डिजाइन गोल्डन कॉइन देतोनली हार्ट गेतोनली चा देतोनली समोसा देतोनली अला तुला मचा आयदा अंचोलारू यान सौख्य उल्लारा रघु नीरें चोलारू लाइक कोरियारा सुरूट ಒಂಜಿ ಲೈಕ್ ಕೊರ್ಲೇವೆ ಹಾಯ್ ಮಚ್ಚಾಗೆ ಮುಲ್ ತೂಲೆಗೆ ಓ ಅಂಚ ಗೇಮ್ ಗೊಬ್ಬೊಲಿ ಎನ್ನ ಐಟ್ ನಮ್ಮ ದೇತನೋತ ಎಂಚಿನ ಸೂಪರ್ ಚಾಟ್ ಐತ ಬರಟ್ ಗೇಮ್ ಗಿಫ್ಟ್ ಓಪನ್ ಅವೇನು ಒತ್ತೋಡು ಒತ್ತಿನ ಕೈ ಫುಲ್ ಗೇಮ್ದ ಬರ್ಪುಂಡು ಓಬಂಡ್ಲ ಒತ್ತೋಡು ಅಂಚ ಬರ್ಪುಂಡು ಅಂಚ ಸಿಲ್ವರ್ ಬಟನ್ ಪೂರ ಉಂಡು ವನಿತಾ ವಿಶೇಷ ಗುಡ್ ಮಾರ್ನಿಂಗ್ ಸುಶಾಂತ್ ಗುಡ್ ಮಾರ್ನಿಂಗ್ ವಿಠಲ್ ಕುಲಾಲ್ ಹಾಯ್ ಗುಡ್ ಮಾರ್ನಿಂಗ್ ಸುಶಾಂತ್ ದಾನೆ ಕಾಂಡೈನಾ ತ್ಯಾವರೇ ಉಮಿಲ್ಡು ಕುಲರ ಜಲ ಕುಡಸ್ ಪಾನಿಪುರಿ ಬೋಡಾ ಸೆಂಟ್ ಪಾನಿಪುರಿ ಬೋಡಾ ಯಾವ ಮಾರೆ ಕಾಸು ಪೋಪುಜಾ ದಾಲೆಜ್ಜಿ ಬರ್ಸ ಜೋರು ಕೋಟ್ಯಾನು ವನಿತಾ ಎಂಚ ಅವಳು ಪೂರ ಬಾಂಬೆಡ್ ಪೂರ ಮುರ್ಕೊಂದುಂಡಿಗೆ ಅಂದ ಈ ಬಲ್ತಂಬಲ ಇಂಚಿಗೆ ಕುಡ್ಲ ಆತ ಬೊಕ್ಕ ಮುರ್ಕವು ಜವ ಕುಡ್ಲಾಗ ಆತ ಬೊಕ್ಕ ಮುರ್ಕುಜಿ ಪರಶುರಾಮೇರು ಮುರಾಣಿ ಇದು ದಕ್ಕದೀರಿ ಕೊಡಲಿ ಕೊಡಲ್ ದಕ್ಕದೀರಿಗೆ ಅಂಚ ಮುರ್ಕಾರ ಬುಡ್ಪುಜಿ ಮುಲ್ಪ ಬರ್ಸನೆ ಇಜ್ಜಿ ನೀ ಬಾರಿ ದೊಂಬು ಇನಿ ಬರ್ಸ ಇಜ್ಜಿನಿ ಬಾರಿ ಸೋಕು ದೊಂಬು
ಅಂದು. ಹಾಯ್, ಹಲೋ, ನಮಸ್ತೆ ಎಲ್ಲರಿಗೂ. ಒಂದು ಲೈಕ್ ಆ್ಯಂಡ್ ಶೇರ್ ಮತ್ತು ಕಮೆಂಟ್ ಮಾಡಿ. ನಾನು ಕಾಯ್ತಾ ಇದ್ದೇನೆ ಓದಲಿಕ್ಕೆ. ದೊಂಬುಡು ಸೈ ಒಂದಿಲ್ಲ ಅವು ಮಧ್ಯಾಹ್ನ ನಡೀತತ್ತು ದಾದಯ್ಯ ಮುಂಚೆ ಬರ ಆಯ್ತುಲ್ಲ ಊರು ವರ್ಷ ಪೂರ ಬುಲ್ಪೊಂಡು ಅಂದು ಊರ್ದ ವರ್ಷ ಪೂರ ಇಡಬೇಕು ಎಂಚಿನೆ ಉಮಿಲು ನೆಟ್ಟಿ ಕರ್ಮ ಚುಚ್ಚುಂದೆಲ್ಲ ಪೋಪೆ ಬಂಡದೆ ಅನ್ನು ಆಯ್ತುಲ್ಲ ಅಲ್ಲಿ ಪೂರ ಗೇತೊಮ್ಮಿನಿ ಸೆಂಟ್ ಚಿಲ್ಲಿ ಖಾರ ಖಾರದ ತಿನ್ನು ವನಿತಾ ಖಾರ ಖಾರದ ದಾದ ಬೋಡ ತಿನ್ನು. ವಾವ್ ಸೆಂಟೆ ಗಿಫ್ಟ್ಗೆ ಕಾಯಿನ್ ಬರ್ತನು ಶೋಭಾ ಎನ್ನ ತಪ್ಪ ಅಂಡ್ ಮಗ ಈ ಬಲ ಲೈವ್ಗೂ ಅಲ್ಲಿ ಬರ್ಪುಜಲ್ಲ ಅಜ್ಜಿ ರಂದರ ಬಲ್ಲಿ ಗೊತ್ತಾಂಡೆ ಏತಿಟ್ಬೋದು ಆತಿಟ್ಟು ಅಕ್ಲೆ ಬರ್ರೆ ಸ್ಟೇಜ್ ನಮ್ಮ ರಂದರ ಬಲ್ಲಿ ಯಾನು ರಡು ಮುಸರ್ ತಿಲೆಪ್ಪುನಲ್ಲೆತ್ತ ಅಲ್ತು ಬಗಲ ಬರ್ಪುಜಿ ಪಂಡಿತ್ತಡ ಯಾನು ರಂದಲ್ನೆ ಅಜ್ಜಿ ನನ್ನ ಒಯ್ಕಲ ವಿಷಯ ಇಜ್ಜಿ ಈ ರವಪನ್ ಪರ್ ಟ್ರೋಲ್ಸ್ ಅಡ್ಡ ನಮ್ಮ ಒಂಜಿ ಯಾನ್ ಈತ್ ಶಾರ್ಟ್ ವಿಡಿಯೋ ಪಾಡೆ ಮಾತೇನೆಲ್ಲ ಕಮೆಂಟ್ ಲೈಕ್ಸ್ ಬರ್ಪುಂಡು ಅಲ್ಲ ಒಂಜಿ ಬರ್ಪುಜಿ ಐಕ್ ಯಾಲ್ನ ಅಲ್ಲ ಚಾನಲ್ ತೂಪುಜಿ ಬರ್ಚಿ. हेलो प्रभु, प्रभु कैसे हो? मैं ठीक हूँ, आप कैसे हो? आपका ओनस हो गया? कजिप में क्या है? आपको कजिप में क्या है? ये तुम्हारे याव कास कट्टा अपन. You are from Mangalore. विश्वा कशी मैंगलोर. इंग्लिश में नहीं बात करने का, ओनली कन्नड़ा ತುಳು ಹಿಂದಿ. ಇಂಗ್ಲೀಷಲ್ಲಿ ಮಾತಾಡಲಿಕ್ಕೆ ಆಗುದಿಲ್ಲ ಮಾರಾಯ ನನಗೆ. ಇನಿ ಏರ್ಲ ಇಜ್ಜಿರತ ಉಲ್ಲೇರಿಯ ನಮ್ಮ ಈತ ಜನ ಉಲ್ಲೇರಿ ಏರ್ಲ ಇಜ್ಜಿರಿಂದ ಎಂಚ ಪನ್ಪುನ್ ಬರ್ಪೇರು ಬರ್ವೀರ ನಮ್ಮ ಟೀಮ್ ದಕಲ್ಬುರ ಆಲ್ ಇಸ್ ಅ ವೆಲ್. ಯಾವ್ಯ ಡೈರೆಕ್ಟ್ ಮೀಟ್ ಇದೆಯಾ ವಿಶ್ವಕಶ ಎಂತ ಡೈರೆಕ್ಟ್ ಮೀಟ್ ಇದೆಯಾ ಅಂದ್ರೆ ಎಂತ? ಐಸಿಸ್ ನಮಸ್ತೆ ನಮಸ್ತೆ. ವೇರ್ ಆರ್ ಯು ಫ್ರಮ್? ಮಂಗಳೂರು. ಕೋಡೆ ಎನ್ನ ಲೈವ್ ಆನಾಗ ಜೋರು ಬರ್ಸ ವನಿತಾ ಫುಲ್ ಚಂಡಿ ಪುಂಡಿ ಬೀಕೆ ಕೋಡೆ ಯಾನ್ ಇಜ್ಜಿಂಡ ಮೀಡ ಮರ್ಲು ಪೂರ ಉಂತದ್ವೆ ಆಯ ಮೂರ ಕೋಡೆ ವನಿತ್ ಮಲ್ಲ ಅರ್ಶಿನ ಲೈವ್ ಪೋದಿತ್ತೆ ಆಯ ಪನ್ಪುನು ಅಜ್ಜಿ ಬರ್ರ ಬಲ್ಲಿ ಅಜ್ಜಿ ಬತ್ತ ನಾನು ಲೈವ್ ಬರ್ಬೋದು ಸಬ್ಬು ಕ್ಯಾನ್ಸಲ್ ಮನ್ಪು ಹಿಂಗೆ ಅಗತ್ಯ ನೆಜ್ಜಿ ಬಂಡ್ಯಾನ್ ಯಾ ಬರ್ಪುಜಿ ನೀನು ಅಜ್ಜಿಗೋಸ್ಕರ ನೀನು ಅನ್ಸಬ್ ಮನ್ಪು ಹೆಂಗೆ ಅಗತ್ಯ ನೆಜ್ಜಿ ಬಂಡ್ಯಾನ್ ಯಾನ್ ಅಜ್ಜಿನ ಬರ್ರ ಬಿಡ್ಬ ಯಾ ಮಂಡೆ ಹೆಂಗ್ ಕಾರ್ಬೋರ್ಡ್ ಯಾನ್ ಲೆಪ್ಪ ಹೆಂಕ್ ನಿಕ್ ಒರಿಯಗೋಸ್ಕರ ಒರಿಯನ್ ಹೆಂಕ್ ಬಿಡ್ರೆ ಆಪುಜಿ ಹೌದಾ ಈಗ ಅಂಚಾಕುಲ ಆಲ್ ಬತ್ತನ ಯಾನ್ ಬರ್ಪುಜಿ ಮೇ ಬರ್ಪುಜಿ ಪನ್ಪುನ್ ದಾದೆಕ್ ಅಪುರ ದಾದ ಮೊಕಲ್ಲ ಅಭ್ಯಾಸ ಎಂಕೆ ಏರ್ಬೋರ್ಡ್ ಹೆಂಕ್ ಗೊತ್ತುಂಡು ಬರ್ಪಿನಕುಲು ಏರೆಗ್ಲ ಎನ್ನ ಲೈವ್ಗೂ ಜಾಯಿನ್ ಆವಲಿ ಎಂಕ ಏರ್ಲ ಬುರ್ಚಿಂದ ಪಂಡ್ರೆ ಆಪುಜಿ ಪಂಡ ಎಂಕ್ ಮಾತೆರ್ಲ ಬೋಡು ಯಾನ್ ಪನ್ಪುಜಿ ನಿಕ್ ಆತ ಮರ್ಲು ಕಟ್ಟನಾಗನೆ ಪಂತೊಲಿತ್ತನತ್ತ ನಿಕ್ ಪಂಡ ಇರು ಇಂಚ ಮರ್ಲು ಕಟ್ಟು ಚೆಡ್ಡೆ ಪಾತೆರ್ಲ ಅಪಗನಿಕ ಪಾತೆರ್ನಾಗ ನಿನ್ನ ಪುನಃ ತಿಗಲ್ದ ಕಟ್ಟ ಬಪ್ಪರ್ ಪಾತೆರ್ ನಿಕ್ ಆತು ನಿತ್ತ ಆರೊಂಜಿ ಪಾತೆರ್ನ ನಿಕ್ ಬೆಚ್ಚಾಪಿನ ಪಂಡೆ ಅಂದ ಕೋಟ್ಯ ಬೊಕ ವನಿತಾ ನಿನ್ನ ಅಜ್ಜಿ ಬೇಡಿ ಬರ್ತನ ಅಜ್ಜಿ ಕುಡು. ಹಾಯ್ ಅಕ್ಕ ಹಾಯ್ ಶಾಂತ ಓ ಶಾಂತ ಇದಾನೆ ಮುಲು ದಾದಣ್ಣಕ ದಾಲೇಜ ಉಮೇಶಯ ಬತ್ತನ ಅಜ್ಜಿ ಬರ್ರ ಬಲ್ಲೆ ಅಂಚ ಮಾಪಿರಿ ಎಂಕ್ ಏರ್ಲ ಬರಚಿ ಯಾ ಮಾಪಿ ಎಂಕ ಮಾತೆರ್ಲ ಬೋಡು ಅಕ್ಲೆ ಬೊರ್ಚಿ ಬಂಡದಾದ ಎಂಕ್ ಬೋಡು ಮಾತೆರ್ಲ ಆತ ಅಂಚ ದಾದ ಕಜ್ಜಿಪ್ಪು ಕೋಟೆ ಲೈವಿಗೆ ಜಾಯಿನ್ ಆಗಿ ಸಪೋರ್ಟ್ ಮಾಡಿ ಎಲ್ಲರೂ ಕೂಡ ಹಾಗೇನೆ ಮಾಡಿ ಲೈಕ್ ಕೊಡಿ. ಅಶೋಕ ಮರಪಾಡಿ ಹಾಯ್ ಏ ಲೈಕ್ ಕೊರ್ಲೇವೆ ಸಬ್ಸ್ಕ್ರೈಬ್ ಆವಲಿ ನನಗೂ ಸಬ್ಸ್ಕ್ರೈಬ್ ಆವಲಿ. ಇದು ಯಾರು? ಹಾಯ್ ಡಾರ್ಲಿಂಗ್ ಊಟ ಆಯ್ತಾ ಕಡೆ ಚಿನ್ನ ಮದುವೆ ಆಗಿದ್ಯಾ ನಿಂಗೆ ನೋಡೋಕ್ಕೆ ಸಖತ್ತಾಗಿದ್ದೆ ಒಂದು ದಿನ ನಿನ್ನ ಜೊತೆ ಸೇರಿ ನಿನ್ನ ಅಮ್ಮ ನಾನು ಕರ್ಕೊಂಡು ಬರ ನಾಯ್ದ ಮಗ ಯಾರ ಹತ್ರ ಹೇಳುದಾ ಬ್ಯಾವರ್ಸಿ ನಿನ್ನ ಅಮ್ಮ ನಾನು ಯಾರ ಹತ್ರ ಕಳಿಸ್ತೀಯಾ ಇಲ್ಲಿ ಇದ್ದಾರಲ್ಲ ಮಂಗಳೂರು ಕಡಲವರು ಅವರಿಗೆ ನಿನ್ನ ಅಮ್ಮ ನಾನು ಕಳಿಸ್ತೀಯಾ ನೀನು
ನಿಮ್ಮಂತ ಇದ್ದಿದ್ರಲ್ಲಿ ಅಲ್ಲೇ ಅಂತ ಮಕ್ಕಳ ಸಣ್ಣ ಸಣ್ಣ 13 ವರ್ಷದ ಮಕ್ಕಳನ್ನೆಲ್ಲ ನಿಮ್ಮಂತವರ ಕಟ್ಕರೆ ಈ ತರ ಮಾಡೋದು ಯಾಕೆ? ನಿಮ್ಮ ಮನೆಯಲ್ಲಿ ಮಕ್ಕಳಿಲ್ವಾ? ಹೆಣ್ಣು ಮಕ್ಕಳಿಲ್ವಾ? ಸತ್ತೋಗಿದಾರ ನಿಮ್ಮ ಹೆಣ್ಣು ಮಕ್ಕಳೆಲ್ಲ? ಯಾರ ನೀನು? ಹಲ್ಕಟ್ರಿ ಯಾಕೆ? ನಿನ್ನ ಅಮ್ಮ ನೀನ್ ಸಿಕ್ಕಂಡಿನ ಚಂಡಿ ಚಂಡಿ ಆತೆ ಸಿಜ್ಜಂದಿನ ಪೂರ ಒಂದ್ ರಡ್ಡು ನೆರ್ರೆ ಬಿಡ್ತಾವೆ ಅದು ಕಜಿಪಕ ಕಜಿಪೆಂಕು ಭೂತಾಯ್ಯ ನೆರೋಡ್ಚಕ ಪ್ರಾಬ್ಲಮ್ ಆಪುಂಡು ಬೈಟಿಗೆ ಬಕ್ಕೆ ಇಂಚಿನ ಸಾವ ಅಂಚ ಮಾತ ಪನ್ನಗ ಬಾಯಿ ಮುಚ್ಚಂದು ಕುಲ್ಲರ ಮರ್ಲ ಆಪುಂಡ ಸಾಂತ ಇಜ್ಜಿಯ ಎಂಕ ಪೂರ ಆಪುಜಿ ಗೊತ್ತಾಂಡ ದಾಯ್ ಪನ್ನೋಡಕುಲು ಸಿಜ್ಜಂದಿನ ಅವಳು ಎಂಡನೆ ಪಾತಿರೋಡಾಯ್ ಡ್ರೈವರ್ಸ್ ಯಾರ ನೀನು ಎಂಚಿನ ಮರಳು ಉಂಡಾಯ್ ಗಂದು ಸಾವು ಇಲ್ಲದಕ್ಲೇನು ಮಾತ ಮಾರೋಡು ಅಂಚ ಮಾತ ಇಲ್ಲದಕ್ಲೇನು ಕೊನೋಡು ಗೊತ್ತಾಂಡ ಪಕ್ಕಡ ದಾಯ್ పోడాయ్ దక్కంచి పాడి జనాలు ఏరు అజ్జి సూటి అలా ఆయన వాడి మంతిని సూಪರ್ ವಂಡರ್ಫುಲ್ ಮಾತೆರ್ಲ ಒಂಜಿ ನಿಮಿಷ ಮೌನ ಪ್ರಾರ್ಥನೆ ಮನ್ಪುಗ ಓಂ ಶಾಂತಿ ಉಮಿ ఒక ఇంచుకారు మై అజ్జి అవు మాత అక్కలు మాత ఆ లైవ్ ఎన్నగా యాన్ మన్పునియ యాన్ పనుడు దాద పండదు ముక్కులే కొంచెం బత పాతేన్నగా సురుటకలే ಗೆಡ್ಡ ಆತನ ಪಾತೆರ್ನಾಗ ಬತ್ತ ಪಾತೆರ್ನಾಗ ಅಕಲೆಗೆ ಬೆಚ್ಚಾಪಿನಿಗೆ ಅವು ಮಾತ ಎಂಚಿ ನೀಕು ಫ್ಯಾಂಟಾಸ್ಟಿಕ್ ಎಕ್ಸಲೆಂಟ್ ಬೆಸ್ಟ್ ಗುಡ್ నైస్ లైవ్ హాయ్ అక్క ఏం చోలారు జయంత్ కుమార్ యాన్ సౌఖ్య ఈరేం చోలారు అంచ లైవ్ కొంచెం లైక్ కోర్లే ఒక ಕನೆಕ್ಟ್ ಆದಿತ್ಯಜರಡ ಜಾಯಿನ್ ಅಲೆ ಮೂಲು ಕಡಲಪ್ಪ ಜೋಕುಲು ಬಕ್ಕ ಮೂಲು ಹರ್ಷಿತ ಉಲ್ಲಾಲು ಅಲ್ಲಿ ಚಾನಲ್ ಮಾತ್ರ ಒಂದು ಬೇತ ಮಂದಲ್ಲ ಹಾಲು ಉಲ್ಲಾಲು ಪೂರ ಒಂಜಿ ಅಡೇಗೆ ಒಂಜಿ ಅಲ್ಲೇ ಹರ್ಷಿ ತೂಲೆ ಯಾ ಪಂಡಿಜೇನಾ ಗಿಫ್ಟ್ ಬೈದಿನ ತಾವು ಏರಿ పెట్టుండిగన పెట్టేనా నాకునే ఆకెరైతే నాకుదలు ఎంకాయని తూండ పూజక్క ఇజిన్నల పున తిగల్ద కట్ట కడప దెప్ప ఎంచిన అపగా ఎడ్డ పుండాయకు దొడ్డ సెంట్ స్ప్రార్కల్ ఎంచినాయా నిన్న అజ్జిబెడి అవి ఏరు ಗೊತ್ತುಂಡು ಅಜ್ಜಿಬೇಡಿ ಅಕ್ಕ ಅಕ್ಕ ಯಾನ ಹುಷಾರಿಲ್ಲಕ್ಕ ಓಕೆ ಹುಷಾರಿಲ್ಲಾರಾ ವನಸ್ಪುರಾಂಡ ನಿಕಲ ಎನ್ನ ಬೆಡಿ ಬತ್ತಂಡ ಉಂದು ಏರು ಇದೇ ಗೊತ್ತಿಜ್ಜ ಅವಿ ಏರುಂದು ಓ ಪೊಂಜವೆ ಎನ್ನ ಲೈವ್ಡ್ ಉಂಡು ಓ ಅಂದಾತ ಹರ್ಷಿತ ಲೈವ್ಡ್ ಉಲ್ಲಲ್ಲ ಆಲ್ಮೂಲ್ ಬೇತ ಇಡಿ ಬಾಯ್ದಿನಿ ಮೋಲ್ ಸಿಯೇಡಿ ನಮ್ಮ ಹರ್ಷಿತ ವನಸ್ ಮಲ್ತಾರಾ ಇಜ್ಜಿ ನಾನು ಲೇಟ್ ಆವಡು ತ್ರಿಷಾ ದೇವಾಡಿಗ ಹಾಯ್ ತ್ರಿಷಾ ದೇವಾಡಿಗ ತೂತೆ ಹರ್ಷಿತ ನೆಡುಂಡದ ಗೊತ್ತುಂಡಕ್ಕ ಹರ್ಷಿ ಅವಿ ಅಜ್ಜಿ ಬೇಡಿ ಅಜ್ಜಿ ಅವ ಹರ್ಷಿತ ಈ ಬೊರ್ಚಿ ಮಾರೆ ಬರ್ಗರ್ ಮಾತ ಕೊರ ಚೌಲ್ ಕಾಸು 300 ಸ್ವಲ್ಪ ರೂಪಾಯಿ ಬರ್ಗರ್ ಬೋರ್ಡ್ ಅನಿಕೆಲೆಗೆ ಬರ್ಗರ್ ಬೋರ್ಡ್ ಅಲ್ಲ ಹೆಲ್ಪ್ ಹೋಗದೆ ತೊಂದುಲ್ಲೆ ಅವಳು ಆಯೇಕ ಅಂದಂದು ತ್ರಿಷಾ ಗೊತ್ತಾಡ್ ಬ್ಲೂ ಕೊರಡ ಬಕ್ಕ ದಕ್ಕುವಿರ್ ಮಾರ ದಾದ ಕಜಿಪೊಕ ಕಜಿ ಪಿಂಕ್ ಬುತಾಯಿ ದೊಡ್ಡ ಇರ್ನ ಬೇಡಿ ಕೊರಯ ಕೊರಚಿ ಯಾನ್ ಸಬ್ ಮಲ್ದೆ ಆಲ್ರೆಡಿ 2 ಡೇ ಬ್ಯಾಕ್ ಕೊಡ್ತಾರಾ ಓಕೆ ಇಂಕೊಂಚ ಕುಡೋರ ಕಮೆಂಟ್ ಪಾಡ್ಲೇವ ಯಾನ್ ಬಂಡ ಗೊತ್ತಾಪು ಜೆಂಕ್ ಕಮೆಂಟ್ ಪಾಡ್ದಾರಾ ಪಾಡ್ಲೆ ಯಾನ್ ಕೊರ್ಪೆ ರಿಟರ್ನ್ ಮನ್ಪೆ ಚಾನಲ್ ಉಂಡತ ತ್ರಿಷಾಗ್ ಭಾರಿ ಗಿಫ್ಟ್ ಕೊಟ್ಯಾನ್ ಅವು ದೆಪ್ಪೊಲಿ ಅವು ಗೇಮ್ ಲಾಕ ಒಂಜಿ ಸಮೋಸ ಬೋರ್ಡ್ ದೆಪ್ಪೊಲಿ ಗೋಲ್ಡನ್ ದೆಪ್ಪೊಲಿ ಅಂಚ ಬರೋಡೆ ವನಸಿಗಕ್ಕ ಬಲ ನಮ್ಮ ರೆಡಿ ಇಲ್ಲ ಅಲ್ಲ ಪಾನಿಪುರಿ ತಿನ್ನು ಪನಿತ ಪಾನಿಪುರಿ ತಿನ್ನು ಬೆಡಿಗಿಲ್ ಬುಲ್ಲರ್ ಯಾನು ಕೊರ್ಪೆ ಬೆಡಿಗ್ ಬರ್ಗರ್ ಯಾನು ಕೊರ್ಪೆ ಅವು ಅರ್ಶಿ ಬೆಡಿ ಅರ್ಶವ್ ಮೀನುಂಡ ಕೋಟ್ಯಾನು ಮೀನು ಇಜ್ಜೆ ಇತ್ತೆ ಓಲುಂಡು ಮೀನು ಪೂರ ತ್ರಿಷಾ ಮುಲು ಕಡಲಪ್ಪೆ ಜೋಕುಲು ಚಾನಲ್ ಉಂಡು ಕನೆಕ್ಟ್ ಆಲೆ ಕೊರ್ಪೇರು ರಿಟರ್ನ್ ಕೊರ್ಪೆ ಏತು ದೆಪ್ಪ ಮಾರೈ ವನಸಿಗ್ ಬಲೆ ಅಕ್ಕ ಮಾತೆರ್ಲ ಕಟ್ಟದ ಕೋರಿ ಕಜ್ಜಿಪ್ಪು ಅಂದ ಜನಿತ್ ಕುಮಾರ ಓಲಿಲ್ಲಿ ನಿತ್ಯನೇ ಬರ್ಪೆ ಬನ್ನಗೊಂತ ಲೇಟ್ ಅವು ಒಟ್ಟಿಗೆ ಉನ್ಕ ಕಡಲಪ್ಪೆ ಜೋಕುಲು ಥ್ಯಾಂಕ್ ಯು ಸೋ ಮಚ್
ಎಂಕ್ ಅಕಲ್ನ ಪಾನಿಪುರಿ ಬರ್ಚಿ ಎಂಕ್ ಬೂತಾಯಿ ಕಜಿಪು ಬೋಡು ಬಲ ಬಲ ಕೊರ್ಪೆ ಮೀನು ಬೋಡ ಅಂಡ ಕಡಲಿಗೆ ಮುರ್ಕೊಡ್ಗೆ ಮೀನು ಬೋಡನ ಕಡಲ ಮುರ್ಕೊಡ್ಗೆ ಓ ಕಟ್ಟದ ಕೋರಿಯಾ ಅಲ್ಲ ನಾಲ ಎಪಿದೆ ಬತ್ತನಲ್ಲ ಒಂದು ನಮ್ಮ ಒಂಜಿ ಕುಟುಂಬ ಲಕ ಇಪ್ಪೋಡು ಅವು ಬುಡ್ದು ಮನಸ್ತಾಪ ಬುರ್ಚಿ ಏರೆಗಳ ಶೋಭಾ ಉಮ್ಮಿ ಪುರ ಮನಸ್ ದೀವಂದೆ ಬಲೆ ಮಗ ಎಡ್ಡೆಡಿಪ್ಪುಗ ಅಕ್ಲೆ ಕೇನುಜಿ ಏಕ್ ದಾಲ ಪಾತಿರು ಜಜ್ಜಿ ಅನ್ ಏರೆಗ್ಲ ಬರ್ಪಿನಾಕುಲು ಎನ್ನಾಕುಲು ಅರ್ಥಾಂಡೆ ಬರಂದೆ ನಂಜಿಕಾಯಿ ಅಕ್ಲೆಗೆ ಲಾಸ್ ಎಂಕ್ ದಾಲ ಲಾಸ್ ಇಜ್ಜಿ ಬರ್ಪಿನಾಗ ಎಂಕ್ ಒಂಜಿ ಪೋಂಡ ಎಲ್ಲ ರೆಡ್ ಬರು ಚಾನಲ್ ಗತೆ ಕೋಟ್ಯಾನ್ ಅಕ್ಕ ಸ್ಯಾಂಟ್ ಸಮೋಸಾಗೆ ಬೆಲೆ ಹಾಂ ಸುಲ್ಯಗು ಓಕೆ ಓಕೆ ಸುಲ್ಯನಾ ಕಮೆಂಟ್ ಪಾರ್ದೆ ಅಕ್ಕ ಚಾನಲ್ ಉಂಡಿ ಅಕ್ಕ ತೂಪೆ ತೂಪೆ ತಿಶ ತೂಪೆ ಅಲ್ಲ ಮೂಲು ಕಡಲಪ್ಪೆ ಜೋಕುಲು ಆರ್ಲ ಕೊರ್ಪೇರೆ ಕಡಲಪ್ಪೆ ಜೋಕುಲು ತ್ರಿಷಾ ದೇವಾಡಿಗ ಕನೆಕ್ಟ್ ಆಲೆ ಆರ್ ಪಿರ ಕೊರ್ಪೇರು ಓ ಅಡೆಗ್ ಬರೋಡ ದೇವರೇ ಎಂಕ್ಲಿಗೆ ಸುರತ್ ಕಲ್ಲು ಬಲ ಸಾಂತ ಸುರತ್ ಕಲ್ಲು ಬಲ ಯಾನ್ ಕೊರ್ಪೆ ಅಲ್ಪ ಎನ್ನ ಕಣ್ಣುಡು ನೀರು ಬರ್ಪುಂದು ದಾಯಡಂದು ಗೊತ್ತಾಪು ಜದ ವನಿತಾ ಊರುಗು ಬಲ ಒಟ್ಟಿಗೆ ಪೋಯಿ ಮೀನು ಪತ್ತಾರೆ ಅಂದ ಗಾಲ ಬತ್ತ ಪೋಲ ಬಟ್ಟಿ ಬತ್ತ ಪೋ ಜಾಸ್ತಿ ಅವು ಜಾಸ್ತಿ ಇತ್ತು ಎಂಕೊಂತ ಕೊರ್ಲಿ ಅಬ್ಬಾ ಎನ್ನ ಕಣ್ಣು ನೀರು ಬರ್ಪುಂದುಲೆಯ ದಾಯಡಂದು ಗೊತ್ತಿ ಒಂಜೆ ಕಣ್ಣು ಕೋಡಿ ಸ್ಟಾರ್ಟ್ ಆಯ್ತಾನೆ ಎಂಕ್ ಓ ದೇವಾ ಓ ಅರ್ಚಿನ ಲೈವ್ ಒಂದುಂಡಾ ಅಂದರ್ಶಿ ಓ ಎನ್ನ ಕಣ್ಣದ ಹೇಗಿಂಚಾತ ನಂದು ಗೊತ್ತಾ ಒಂದಿಚ್ಚಿ ಓನಿತ ಪತ್ತೆ ಮೀನು ಬೋಡಿತ್ತಿನ ಏನಡ ಪಲ್ನೆ ಸುರತ್ ಕಾಲ ಓಕೆ ಬೇಗ ಬಿದ್ದಾಡುವೆ ಬೇಗ ಪಿದಾಡು ಮೀನ್ದ ಕಜಿಪುಂಡು ಯಾಕಡೆ ಮಧ್ಯಾಹ್ನ ಮಂತೀನಿ ಮಲ್ಲ ತೆತ್ತಿದ ಮೀನು ಟೇಸ್ಟ್ ಉಂಡು ಕೆಜಿಗೆ 300 ರೂಪಾಯಿ ಮಾತ್ರ ಪೋಯಿ ಬರ್ಪೆ ಅಯ್ಯ ಕ್ರಿಕೆಟ್ ಮಾತ ಗೊಬ್ಬರ ಹೋಗ್ಬುನು ಕಡಲ ಚೇಕಲು ಅಮ್ಮರೇ ಹಾಯ್ ಅಮ್ಮ ಅರಿ ಹಾಯ್ ಹಾಯ್ ರಾಜು ಪಾಟೀಲ್ ಹಾಯ್ ಅವು ಎಂಕ್ ಬೋಡು ಬೂತಾಯಿ ಉಂಡು ಬೂತಾಯಿ ಎತ್ಲ ಉಂಡು ಲೈವ್ ಉಂಡು ಅರ್ಶಿನ ಅಂದಂದು ದೀತಲಾಲ್ ಎಂಕೊಂತ ಮೀನು ಕೋರು ಮಗ ಅಲ್ಲ ಕಡಲೆಪ್ಪೆ ಜೋಕುಲು ಟೋಲ್ ಸಡ್ಡ ಮೀನು ಬೋಡಿಗೆ ಒಂತೆ ಕೊರ್ಲ ಮಾರಾಯ ಪಾಪ ಓಕೆ ಟೇಕ್ ಗುಡ್ ನೈಟ್ ಅಕ್ಕ ಓಕೆ ಜಯಂತ್ ಕುಮಾರ್ ಚಾನೆಲ್ ಕನೆಕ್ಟ್ ಆಲೆ ಜಯಂತ್ ಜನಿಟ್ ಯಾನ್ ಜಯಂತಿ ಓದುನು ಮಾರ ಕಡ್ದಿಂಚಿ ಆವ ಬಲ ಗೋನಿ ಪತ್ತೊಂದು ಬಲ ಓ ಶಾಂತ ಯಾಲ್ನ ಮೂಲ್ಯ ಮಗ ಶಾಂತಿಯ ಮೂಲ್ಯ ಮಗ ಹಲ ಟೋಲ್ ಸಡ್ಡ ಮೂಲ್ಯಗೆ ಗೋನಿದಾಯಿಗೆ ಮೀನು ಪತ್ತಾರೆಗೆ ಮೇಡಮ್ ಯಾವ ಊರು ನಿಮ್ಮದು ನಮ್ಮದು ಸುರತ್ಕಲ್ ಕನ್ನಡ ನೀರು ಬರ್ಬಂದಿಲ್ಲ ನಮ್ಮ ಸುರತ್ಕಲ್ ಆಯ್ತಾ ಮ್ಯಾಂಗ್ಳೂರು ಸುರತ್ಕಲ್ ಅವು ಬೆಲೆ ಪರಬ ಕೋರ್ಕ ಎಂಕ್ ತೊಟ್ಟೆಡ ಮಸ್ತ್ ಬರ್ಚಿ ಒಂದಂತೆ ಕೋರು ಹಾಕ್ಲಿ ತೊಟ್ಟೆಡ ಕೋರು ಗೋನಿ ಬರ್ಚಿ ಅಂಜಲ್ ಪತ್ತೊಂದು ಪೋರೆ ಅಂಜಲ್ ಪತ್ತ ಪೋರೆ ಗೋನಿ ಬೋಡ ಒಂಜಿ ರಡ್ಡ ಅಂಜಲ್ ಕೋರ್ನೆಲ್ಲ ಯಾ ಉಂಟು ನಮ್ಮಕ್ಕೆ ಒಂಜಿ ವರ್ಗತ ವಾವ್ ಒಂಜಿ ಅವು ದಾದ ಗೊತ್ತಡ ಒಮ್ಮೆ ದಾದ ಮಾರಯ್ಯ ಬಾಸ್ ಯಾವ ಕಾಸ್ತುಲ ಬರ್ಪುನಿ NITకి ಸುರತ್ಕಲ್ ಅವಲೆ ಅಲ್ಲೇ ಅಂಜಲ ತಿಂದು ಬೋಡಿಂಡು ಬೂತಾಯಿ ಬೋಡು ಅಂಜಲ್ ಬುರ್ಚಿಗೆ ಬೂತಾಯಿ ಬೋಡಿಗೆ ಮೇಡಮ್ ನೀವು ಪ್ಲೀಸ್ ಬ್ಲೂ ಫಿಲ್ಮ್ ನಿನ್ನ ಅಮ್ಮನನ್ನು ಸಹ ಕಲಿಸ್ತೀಯಾ ಯಾರ ಹತ್ರ ಹೇಳುದ ನಾಯಿ ನೀನು ಯಾರ ಹತ್ರ ಹೇಳುದ ಬೋಳಿ ಮಗ ನೀನು ಯಾರ ನೀನು ಯಾಕೆ ನಿನ್ನ ಅಮ್ಮನ ಕಲಿಸು ಅದು ಕಟ್ಟು ಅಕ್ಕ ನಾನು ಕುಡ್ಲ ತೆಗೆದು ಸಬ್ಸ್ಕ್ರೈಬ್ ಆಯ್ನ ಅಕ್ಕ ನಾನು ಕುಡ್ಲ ತೆಗೆದು ಸಬ್ಸ್ಕ್ರೈಬ್ ಆಯ್ನ ಓ ಕುಡ್ಲನಾ ಬ್ಯಾಡ್ ಕಮೆಂಟ್ ಮಾಡಬೇಡಿ ಆಕ್ಲ ಅಮ್ಮನಕ್ಲೇನೆ ಲೇಪುನ ಇಲ್ಲದಕ್ಲೆ ಮಾನಿಯವರ ಬತ್ತಿತ್ತೆ ಎಂಚ ಹೈಡ್ ರಿಮೋ ಅಪ್ಪುಡೊಂದು ಗೊತ್ತಿಜ್ಜೆ ಎಂಕ್ ಯಾ ಮನ್ಪು ಜಾಕಲೇನು ಹೈಡಿಡೆ ಬಾಡು ದಾಸಿಪ್ಪಂದಿನ ಮತ್ತ ಹಾಯ್ ಹೈಡ್ ಬಂತೀನಿ ಮಾರ್ರೆ ಸಯ್ಯಾಡೇಟೆ ಕಾರ
ಅದು ಇಂಚಿನప్పుడు ಒಂದು ಅಕಲೆ ಗಿಂಚ ಮಾತ ಮಂತ ಒಂದು ಅದಕ್ಕೆ ಬೋರ್ಡು ದಿಂಚ ಮಲ್ಪೇರುಂದೆ ಗೊತ್ತಾಪುಜಿ ಮಾರೆ ಇಲ್ಲಡು ಅಮ್ಮ ಉಂಡು ಮೆಗ್ದಿಂಡು ಆ ಇಲ್ಲಡು ಒಂಜಿ ಪೊನ್ನುಲು ಇಪ್ಪುನಕಲೆ ಇಲ್ಲದಕ್ಕೂ ಇಂಚ ಮನ್ಪೇರೆ ಏರಾಂಡಲ ಮನ್ಪೇರ ಬೋರ್ಡ್ ಪಂದೆ ಮನ್ಪುನ ತಂದು ಪುರ ಕರ್ಮ ಅಂದ ಮೆಂಟಲ್ ಅತ್ತ ಆಯ್ತು ಇಕ್ಕೊಡೆ ಗಟ್ಟದ ಕೆಲದಕ್ಕಲು ಉರ್ಕರು ಜಾಸ್ತಿ ಅಂದು ಐಕುಲು ಅಂಚೇನೆ ಆಯ್ಕಲಿಗೆ ಓಲ್ಲ ತಿಕ್ಕುಜಿ ಬಯ್ಯದ ಪೊರ್ತುಗು ಯಾನ ನೈಟ್ ಬತ್ತನ ಐಕ್ಲ ಸೈಪೇರು ಬಂಡದ್ದು ಇಂಚ ಬರ್ಪಿನಿ ಎನ್ನ ಊರು ಸುಳ್ಯಕ್ಕ ಓ ಸುಳ್ಯನಾ ಸುಳ್ಯದ ಬೇವಸಿಗೆ ಪೂರ ಬಾಸೆಜ್ಜಿಗೆ ವನಿತಾ ಯೋ ದೇವರೇ ಕೆಂಚೆ ಏರು ಇತ್ತೆ ಬಲ್ಲ ಅಂದಿಯ ಸಂತೆ ಬ್ಲೂ ಫಿಲ್ಮ್ ಅನ್ಪೊಡಿಗೆ ಐಕೆ ಇನ್ನು ಅಪ್ಪೆಲ್ಲೇ ತುಂಬ ಮಾರ ಏನಂದಾದಲ್ಲೇ ಪುನೊಂದು ಮದ ಈ ಕುಡ್ಲದಾಗ್ಲಿಂದ ಕೈಕಲು ಸಾವು ತಿಕ್ಕೋಡು ಮಗನ ಕುಲಿಯದ್ರು ಮಗ ಕರ್ತು ಬಾಳು ನಿನ್ನ ಅಜ್ಜಿ ಬೇಡಿ ಅವು ವರ್ಷಿಯ ನಿನ್ನ ಅಜ್ಜಿ ಬೇಡಿ ಇತ್ತದಾದ ಇರ್ನ ಅಂದು ಬತ್ತಾಲ್ ಎನ್ನ ಕಣ್ಣು ನೀರು ಬರ್ಪುನಿ ಎನಕ್ಕೆ ದಾದ ಮರ್ದುಂಡ ಬಲ್ನ ಸುರೂಟು ದೆತ್ತ ಲೆಫ್ಟ್ ಕನ್ನಡ ಖಾಲಿ ಒಂಜಿ ಕನ್ನಡ ನೀರು ಬರೋದುಂಡು ನೆಕ್ಕದಿಂಚಿ ಬರೋದುಂಡು ಅಬ್ಬಾ ಬತ್ತಲ್ ಗೊತ್ತುಂಡು ನಿನ್ನಜ್ಜಿ ಬೇಡಿ ಓ ಬೇಡಿ ಗೊತ್ತಾಂಡ ಇಂಕ್ ಆಲೆ ಅಕ್ಕ ಎಂಚೋಲ್ಲಾರು ಇಲ್ಲ ಪೂರ ಕೇಂಡೆ ಪಲ್ಲೆ ಓಕೆ ಪನ್ಪೆ ಅಮ್ಮ ಪೂರ ಹುಷಾರುಳ್ಳೇರು ಮಾತೆಲ್ಲ ಹುಷಾರುಳ್ಳೇರು ಕಣ್ಣು ನೀರು ಬರ್ಪುನು ಕಣ್ಣೀರು ಬರ್ಪುನು ಓ ದೊಡ್ಡ ಇರ್ನ ಬೇಡಿ ಉಂಡು ಮುಲ್ಪ ದೆತ್ತು ಬಿಡು ದೊಡ್ಡನ ಬಿಡಿ ಕೊರಚಿ ಈತ್ನೆಟ ವೈರಸ್ ಪೋಂಡು ಇತ್ತ ಬಿಡಿಯಾಂಡ ಎನ್ನ ಕಣ್ಣು ದಾದೆ ಹರ್ಷಿ ಬೇಡಿನ ಪತ್ತಾಗಾಗೆ ಎನ್ನ ಬೇಡಿ ದಕ್ಕದು ಪೋತು ನವ್ವೇ ಹರ್ಷಿ ಅಲ್ಲೇ ತಿಕ್ಕಿದ್ರು ದೊಡ್ಡ ಹೀರು ಸೆಲ್ಫಿ ದೆಪ್ಪುನ ಸೆಲ್ಫಿ ದೆಪ್ಪುನ ಓ ಅಂದ ಟ್ರೋಲ್ಸನ ತುಯ್ಯಾನ ಭಾರಿ ಸೆಲ್ಫಿ ದೇತದ್ದು ಭಾರಿ ಶೋಕುದ ಪಾರ್ದೇರು ಏರವು ಈ ದೊಡ್ಡನನ ಎನ್ನ ಬೇಯ್ದಾಗು ನಂದು ಬೇಡಿಕೊರ್ರು ಬಂದು ಓಕೆ ಅಕ್ಕ ಟೇಕ್ ಕೇರ್ ಗುಡ್ ನೈಟ್ ಓಕೆ ಜನಿತ ಕುಮಾರ ಹಾಯ್ ರವೀಂದ್ರ ನಿನ್ನ ಅಜ್ಜಿ ಕುಡು ಯಾನ ಕಡೆ ಅಂಚನೆ ಬಾರ್ದೆ ಅಜ್ಜಿ ಬೇಡಿ ನಿನ್ನ ಅಜ್ಜಿ ಕುಡು ಬಾರ್ದೆ ಸಾಧ್ಯ ತಿಳ್ತೊಂದಿಲ್ಲ ವನಿತಕ್ಕ ದೊಡ್ಡನ ಅಜ್ಜಿ ಬೇಡಿಗೆ ಅವು ಉಮೇಶ್ ಸೈತೀನಿ ಸಾವುದಾರ್ ಅವನು ಐಡು ಮಂದಿನಿ ಅವನು 5 ಮಂದಿ ತಕ್ಕದಿನ ಪಾಡಂಜು ಮಗದ ಅದಕ್ಕೆ ఆయన మండికి దిగోడు ఇతను ఏనా ఐటు పూర పెద్దమయ్యా ఆయన లైవుడు ఉండత మాత పెద్దమ్మ అంతే ఇంకెడాపచి అయికే పోపుచి ఆయన ನನ್ನ ಸಬ್ ಮಂತೆಡ ಮನ್ಪಡ ಮಲ್ಲೆಜಿ ಇಂಕ ಒಂಜಿ ಸಪ್ಪೊಂಡ ಎಲ್ಲ ರಡ್ಡು ಬರು ಮಲ್ಲೆಜಿ ಇಂಕಲ್ಲ ಮೋನ ಚೈನಲ್ಲತ ಆಯ್ನ ನನ್ನಲ್ಲ ಬರೋಡೆ ಐನುದೇ ಅತ್ತಜಿ ಅವು ಪೂರ ಪನ್ಪುಜಿ ಮಗ ಐಟು ಯಾನು ಓವು ಪಂದು ಐಟು ಓವು ಒಂದು ಪಂಡ್ರೆ ಎಂಗ್ಲೆ ಗೊತ್ತಾತನು ದೊಡ್ಡ ಅಂದ ಐಡು ತೂತೆ ಐಡು ತೂತೆಗೆ ಉಮೇಶನ ಇತ್ತ ಜಾಸ್ತಿ ಆಪುಂಡು ಮರ್ಲು ಪಾತೆರ್ನ ಅಂದು ಮಸ್ತ್ ಪಾತೆರ ಪಂಡ ಪೆದಮೆ ಪಾತೆರಂದು ಪೆಂಕೆಡ್ಡ ಆಪುಜಿ ಆಯ್ಗ ಇತ್ತೆ ಮಾತ್ರ ಅಜ್ಜಿ ಪಾತೆರ್ನಿಕ್ ಅಜ್ಜಿ ಅಂಚ ಪಾತೆರ್ ನಿಂಚ ಪಾತೆರ್ ಆಯ್ ಬತ್ತದು ನಿನ್ನ ತಿಗಲೆ ದೊಂಕ್ವೆ ಕಡಪೆ ಮತ್ತ ಪನ್ಪೆ ಬೇವ ನಮ್ಮದಯ ಏನು ಎದುರು ಸೆಲ್ಫಿ ಇದೆತ್ತಿರ ಇದು 25 ವರ್ಷ ದೊಡ್ಡ ಅರ್ಷಿ ನಿನ್ನಜ್ಜಿ ಬಿಡಿ ಮುಲ್ತುಲ ಯಾನ್ ಪಂಡತ ಗಿಫ್ಟ್ ಒಂಜಿ ಓಪನ್ ಆತಂಡು ಕೋಡೆ ಕಾಯಿನ್ ಮಾತ ಕಾಸ್ತಲ ಅಜ್ಜ ಅಂದವು ಇಂಚನೆ ಕಡಪುರ್ನ ದಾದನ ಗೊತ್ತಿಜ್ಜಿ ಆ ಕಡಲಾಪೆ ಜೋಕುಲು ಜಕ್ಕರ್ ದಿಂಚಿ ಒಂಜಿ 500 ಮುಟ್ಟದ ಎತ್ತಿರು ಮಾರದ ಮುಂಚಿ ಸಮೋಸ ಜ್ಯೂಸ್ ಅವು ಒಂದು
దాదందు గొత్తిజ్జి కాసిపోకుండా ఇచ్చి అందు గొత్తిజ్జావు ఇటు అటు కాసిపోకుండా ఆర్సి యాన్ గిఫ్ట్ కొరుపుజి అండ్ కాసి అత్త ఇటు కాసిపోకుండా ఆ గిఫ్ట్కు కాసిపోకుండా ನೈಸ್ ಲೈವ್ ನಿನ್ನ ಅಜ್ಜಿ ಕುಡು ಐಡು ಕುಲ್ಲುಡ್ಚಿ ಕೆಳಗೆ ಬನ್ನಿ ಜನರೇ ಮೀನು ಮನಸ್ಸುಂಡು ಬಲೆ ಅಂದು ಬೂತಾಯಿ ಉಂಡು ಅಮ್ಮ ದಾದನ ಅಪ್ಪ ದಾದನ ಗೊತ್ತಿಜ್ಜಿ ಕಡಲ ಪೆಜೋಕುಳ್ಳ ಕೇಂಡೆ ಅಲ್ಲ ತುಲ ಲಸ್ಸಿ ಬರ್ರಿ ಅರ್ಷಿ ಸೆಂಟ್ ಮ್ಯಾಂಗೋ ಲಸ್ಸಿ ತೂಲಯ ಏತಂದು ಗೊತ್ತಿಜ್ಜಿ ಕಾಸು ಏತ್ ಪೋಪುಂಡು ಮಾರೆ ಈ ಪೂರ ಹೆಂಗೆ ಪಾಡುವನ ಐತಿನ ಕಡಲ ಅಜ್ಜಿಬೇಡಿಗೆ ಅಲ್ಲ ಬರ್ತೀನಿ ಪ್ರಜ್ಜು ಸಮೋಸ ತಿನ್ನು ಪಾನಿಪುರಿ ತಿನ್ನು ಅಲ್ಲ ಅಕ್ಷದ ಎತ್ತೀನಿ ಪಾನಿಪುರಿ ಬೇಡ ಪಾನಿಪುರಿ ಕೊರಿ ಅಲ್ಲ ತಾಲು ಪಾನಿಪುರಿ ಪಜ್ಜುಗ ಅಕ್ಕ ಈರು ಅಮ್ಮನ ಲೈವಿಗೂ ಬೈದಿಜ್ಜಿ ರಡ್ಡು ಮೂಜಿ ದಿನ ಅಂಡಿ ಸಂತ ಬರೋಡು ಪಂಡ ನಾನು ಇತ್ತಿಜ್ಜಿ ಅಂತ ಪಿದೈ ಪೋದಿತ್ತೆ ಬರೋಡು ಅಲ್ಲ ಸಮೋಸ ದಾನೆ ಮಗ ಪಜ್ಜು ಸಮೋಸ ಬೇಡ ദാ സലീം ദാദാ ദാദ എന്തലേ എന്തില്ലല്ലോ മോൻ എന്ದ್ರು ಹಾಯ್ ಹಚ್ಚು ಸೆಂಡ್ ಸಮೋಸ ಮೂಲ್ದಾದೆ ಸಮೋಸ ಏಯ್ ದೊಡ್ಡ ಬಾರಿ ಪೊರ್ಲುಲ್ಲೆರು ಫೋಟೋ ಒಂಜಿ ಏರು ದೊಡ್ಡ ಈರು ಅಚ್ಚು ಒಂದು ಯಾನೆ ಅಚ್ಚು ಎಲ್ಲ ಮೂಲು ಅರ್ಶಿ ನಿನ್ನಜ್ಜಿ ಕುಡುಂಡಾತ ಬೇಡಿ ಅರ್ಚಾವು ಮಾತಕ್ಲೆಗ್ ಮುಲ್ಪದೆ ಅಡ್ಡ ಬೂರಿಯೆ ಅರ್ಚಿನ ಕುಡುಗೆ ಬೂರು ರಕ್ಕನ್ ಲೈಕ್ ಹಚ್ಚು ಲಕ್ಕಲೆ ಹಚ್ಚು ಬೂರಚ್ಚು ದೊಂಕೊಂದ ಪೋವೇರು ಆತು ಸಬೆಂಡು ಅಚ್ಚು ಆತು ಸಬೆಂಡು ದೊಂಕೊಂದು ಪೋವೇರು ಬಕ್ಕ ಪನ್ನೊಚ್ಚೆಂಡ ಹಾಯ್ ಪ್ರಜ್ಜು ಕಡಲಜ್ಜಿಬೇಡಿ ಸಮೋಸೇರಿ ಕೊರ್ನಿ ಆಕ್ಚು ಸಮೋಸೇರಿ ಪ್ರಜ್ಜುಗ ಪಜ್ಜು ಸಮೋಸ ತಿನ್ನು ಜ್ಯೂಸ್ ಬೋಡ ಮ್ಯಾಂಗೋ ಲಸ್ಸಿ ಪೂರ ಉಂಟು ಪೂರ ತಿನ್ ಪಡ ತಿನ್ನು ಜನ ಯಾಂಬಕ್ಕ ತಿಂತಲ್ಲ ಮುಗಿ ಬಕ್ಕ ಎಂತೇನು ಅನಸುನ್ ಪೂಜಿ ಡಯಟ್ ಉಡ್ಡುಲ್ಲೆ ಸರಿ ತಿಂಕ ಅಂದುಲ್ಲೆ ಪಜ್ಜು ಕ್ಯಾ ಚಾಯೆ ಮಲ್ಲ ಸಮೋಸ ಚಾಯೆ ಅರ್ಶಿನ ಬೇಡಿ ಪೋಂಡ ಅಂದು ಈ ಸರ್ತಿ ಆಚಿನ ಬೇಡಿ ಪೋಂಡು ಹುಲಿ ಭಾರತ ಮಲ್ಲ ಎಲಿ ಒಮ್ಮಿಗೆ ಬಾಗೆ ಹೆಜ್ಜಿ ಏನೆಲ್ಲ ಮಲ್ಪಾರೆ ಅವೇ ಆಯ ನಿಜ ಈರು ಏರಂದು ತೂತನ ಬುರ್ತಾಯೆ ಇತ್ತೆ ಪಜ್ಜುಲ್ಲಾಲ್ ಹಾಯ್ ಜನ್ನ ಮುಲ್ತುಲ ಸಮೋಸ ನಿಕ್ ಬೋಡ ಮುಂಚಿ ಬೋಡ ಮುಜೆ ನೈ ಚಾಹಿಯೆ ಏ ತೋಡ ಕಾಲೋ ಓ ಪಾನಿಪುರಿಯೇ ಮುಂಚಿ ಮಲಮಲ್ಲ ಕೆಂಪು ಖಾರ ಮುಂಚಿಯೇ ಪಜ್ಜು ಲೈಕ್ ಡನ್ ಗುಡ್ ಈವ್ನಿಂಗ್ ಮ್ಯಾಮ್ ಹಾಯ್ ಗುಡ್ ಈವ್ನಿಂಗ್ ಸುದರ್ಶನ್ ಪ್ರಜ್ಜು ನಿಗುಲು ಮುಂಚಿತಿಲ್ಲೆ ಪ್ರಜ್ಜು ಕೂರು ಅಲ್ಲಿ ಖಾರ ತಿನ್ಪಲ್ಲ ಗೆಡ್ಡೆ ಹಬ್ಬನ್ ಗೆಲಿ ಮುಂಚಿ ಈರೆ ತಿನ್ಲೆ ಎಲಿ ಲೈಕ್ ಕೊಡಿ ಎಂತದ ಕ್ಯಾರೆ ತು ಏಸೆ ಬಾತ್ ಕರ್ತೆ ಓ ಬಾ ಮಲಮಲ್ಲ ಮುಂಚಿಯೇನಾ ಏ ಕೆಂಪು ಮುಂಚಿ ತೋಡ ಉಪ್ಪು ಖಾರ ಸೂಪರ್ ಹೋತಾಯ ಕೋರಿ ಪ್ರಜ್ಜು ದಾನೆ ಅಲ್ಲ ಪಾನಿಪುರಿ ತಿನ್ನಂಚಂಡ ಬೀ ಸರ್ತಿ ಕೊರ್ದು ಖಾಲಿ ಆಪುಡ ಅಂದಲ್ಪ ಶಾಂತಕ್ಕ ಡಂಕನಕ್ಕ ಅಲ್ಲ ಲಸ್ಸಿ ಬಾರು ಬತ್ತಿನಕ್ಲೆ ಇಲ್ಲ ಏ ಇನಿ ಮಾತ್ರ ಬತ್ತಿನಕ್ಲೆ ಗಮ್ಮತ್ತು ತಿನ್ನರುಂಡವ ನೆಟೆ ಅಕ್ಲೆ ದತ್ತಂಡ್ರ ಯಾನ್ ಚರ್ಮುರಿ ಬರ ಮಾಡ್ರದೀತೆ ಅಲ್ಪ ಪೂರ ದೇತ ಪೋಲೆ ಅತಿಯೇ ಅತೇ ಪಾತೇರುನು ಹಿಂದಿ ಯಾನಿಂಡು ಹಿಂದಿ ಬಾತೇನು ಹಾಯ್ ಡಿಯರ್ ಆಹಾ ಮಹಾದೇವ ಸ್ವಾಮಿ ಕ್ಯಾರೆ ಕೋರ್ದಕ ಕಾರುಂಡ ಎಂಕ್ ಬೋಡು ಮುಂಚಿ ಕಜ್ಜು ಅವು ಮುಂಚೆ ಅತ್ತು ಕಾಯ್ತಿದ್ದಿನ ಮುಂಚಿ हमको हिंदी नहीं आता है ये हिंदी बात करो हिंदी थोड़ा आता है भारत माता की जय आपको थोड़ा आता है मेरे को बहुत आता है मैं सब पाते रहता है
ಜೈ ಬೆಡಿ ಬುಡ್ ಬೆಡಿ ಬುಡಡೆ ದೊಡ್ಡ ಜೈ ಪನ್ನಗ ಒಂಜಿ ಬೆಡಿ ಡಮ್ಮ ಬಿಡು ಐಟ್ ಬೆಡಿಂಡ ಬಿಡ್ಲೆ ಅಚ್ಚ ಪೋಯಿನಾ ಅಲ್ಲ ವನ್ನಿತ್ತದಿಲ್ಲ ತಿಳ್ಕೊನು ನೀರು ಮಾರಿಮುತ್ತು ಒಬ್ಬ ದೇವರೇ ಮಾರಿಮುತ್ತಾಗಯ ಪ್ರಜ್ವಲತುಲ ಏತು ಬಗೆತ ತಿಂಡಿಂಡು ಹೆಲೋ ಹಾಯ್ ಮಾರಿಮುತ್ತು ಈಗಲ್ಲ ಮಾರಿ ಎತ್ತವಾ ಮಾರಿಮುತ್ತು ಗುಲಾಬಿ ಎಲ್ಲ ತಂದಿದ್ದಾರೆ ಅರ್ಚನ ಬೇಡಿ ಬುಡಾಂಡು ಮಾರಿಮುತ್ತು ಎಂತದ ತುಮಾರ ಆಂಟಿ ಆಗಾಯ ಎಲಿ ಕ್ಯಾರೆ ಎಲಿ ಮೇ ಪಿಲಿಯೇ क्या ये चंदा पनीर आ गया लाइफ पे वो क्या रे मेरे लाइफ पे नहीं आता है वो लाइफ में नहीं आता है वो क्या गड़ी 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 लाइक डन मारे मुत्तु थैंक यू डुम अಲ್ಲ ಮಾರಿ ಮುತ್ತು ಅಂದು ಬರ್ತನೆ ಹಂಗ ಲೈವ್ ಪೂರ ಬರ್ಪೇರು ತೂ ಎಲಿ ಏ ಕ್ಯಾರೆ ಎಲಿ ಬುಲ್ಲೆ ಕನೆಯೇ ಈ ಮಲ್ಲ ಪಿಲಿಯೇ ಕುಡ್ಲಕ ಪಿಲಿ ಮಾರಿ ಮುತ್ತು ನಾನಲ್ಲ ಸೈಜಲ್ಲ ತಾದಿ ಐಕು ತುಳು ಬರ್ಪುಜಿಯೇ ಅವು ಬುಜ್ಜಿ ಬದುಕುದುಂಡು ಒಬ್ಬ ಸೈಪಿನಪ್ಪ ನಮ್ಮ ಸೈಯೋಡು ಮಾಡಲಿಕ್ಕೇನು ಕೆಲಸ ಇಲ್ವಾ ಆಂಟಿ ಏ ಮಂಗ ನಿನಗೆ ಯಾಕೆ ಕೆಲಸ ಇದ್ರೆ ನೀನು ಮಾಡ ತಕ್ಕನು ಪರಪನ ಯಾಪ ಪುಡಾರ ಪರಪನ ಪುಡವಜ್ಜಿ ಈ ಸರ್ತಿ ಹೆಂಗೆ ದಾಯಿಗಿಂಚ ಕಣ್ಣು ನೀರು ಬರ್ಪುಂದು ಗೊತ್ತು ಜಾಯಿಗೆ ಮಾಡ್ಲಿಕ್ಕೇನು ಕೆಲಸ ಇಲ್ಲ ಆಯನ ಅಮ್ಮ ನಿಲ್ಲಡು ಬತ್ತುಕುಲ್ದೆ ಯಾನು ಅದ ಆಯನ ಅಮ್ಮೇರು ನಿಲ್ಲಡು ಬತ್ತುಕುಲ್ದೆ ಮಾರಿ ಮತ್ತೆ ಈಗೆಲ್ಲ ಇವಾಗ ಪಜ್ಜೆ ಎಂತದ ಮಾಡಿದ್ದು ನೀನು ಯಾಕೆಯಾ ಇವತ್ತೇನು ಎಲ್ಲರಿಗೆ ಮರಳು ಸುರಾಗಿದೆಯವಾ ನನ್ನ ಲೈವ್ಗೆ ಬರಲಿಕ್ಕೆ ಬಂದು ಮರಳು ಥರ ಮಾತಾಡ್ತಾರೆ ಗೆಬ್ಬುಗಿಡ್ಬೇಕದು ಮಾರಿ ಬಿತ್ತು ಹಾಯ್ ಪಜ್ಜು ಅಗಳ ಪಜ್ಜು ಅನಸಾಂಡ ಅವು ಪೂರ ವ್ಯವಸ್ಯ ಏರ ಸೈತು ಬೋತಿನ ಪ್ರಜ್ಜು ಊಟ ಆಯ್ತಾ ಹರ್ಷಿತಾ ಇಲ್ಲಿ ಅರೆ ಯಾರ್ ಹಾಯ್ ಮಾರಿ ಮುತ್ತು ಈ ಜನದ ಆದೆಯ ಅಯ್ಯಜ್ಜಿ ಏತು ದೆಪ್ಪ ಮಾರ ಹಾಟ್ ಉಂಡಾಯ್ಟ ಆಟ್ಗೆ ಏತಂದು ಗೊತ್ತಿಜ್ಜಿ ಆಯ್ ಕಾಸು ಇಂಚನೆ ಖಾಲಿ ಮನ್ಪು 1 ರೂಪಾಯಿ ಪೋಪುಂಡ ಅಂದತ ಏತ್ ಪೋಪುಂಡಿ ಆಯ್ಕ ಊಟ ಆಗಿಲ್ಲ ವನಿತಕ್ಕ ಇನ್ನ ಊಟ ಆಯ್ತಾ ಅರೆ ಪ್ರಜ್ಜು ಊಟ ಓ ಮಾರಿಮುತ್ತು ನೀನು ಕಿಟ್ಟಿ ಪಿಕ್ಚರಲ್ಲಿ ನೀನು ದರ್ಶನ್ಗೆ ಯಾಕೆ ಹೊಡೆದದ್ದು ಹೌದಾ ಮಾರಿಮುತ್ತು ಯಾಕೆ ಹೊಡೆದದ್ದು ದರ್ಶನ ನಮ್ಮ ಟ್ರೋಲ್ಸ್ ಅಡ್ಡ ಅಜ್ಜಿಗೆ ಅವರು ಫ್ಯಾನ್ ಆಯ್ತಾ ಅರೆ ಯಾರ್ ಇಲ್ಲ ಪ್ರಜ್ಜು ಸುಮ್ಮನೆ ಅಕ್ಕ ಅದು ದರ್ಶನ್ಗೆ ಯಾಕೆ ಸುಮ್ಮನೆ ಹೊಡಿತಾರಾ ಸಾಯಿಸ್ಲಿಕ್ಕೆ ಹೋಗಿದ್ರಲ್ಲ ಊಟ ಆಗಿಲ್ಲ ಮಾರಿ ನಿಮ್ದಾಯ್ತಾ ಎಂತದ ಮಾರಿ ನಿನ್ನದು ಎಂತವ ನೀನು ಮಾತಾಡೋದು ಬಗಲಿಸು ನೀನು ಮಾರಿ ಇಲ್ಲಿ ಎಲ್ಲ ಕುಸಲಿಗೆ ಆಯ್ತಾ ನೀವು ಅದನ್ನು ಬೇಜಾರು ಮಾಡ್ಬಾರ್ದು ನಾವು ಕುಸಲಲ್ಲಿ ಮಾತಾಡೋದು ಎನ್ನ ಕಣ್ಣಿಗೆ ಇಂಚಿನ ಆತನೊಂದು ಗೊತ್ತಿಜ್ಜಿ ಮಾರ ಸಂತೆ ಕಣ್ಣು ನೀರು ಬಪ್ಪಿಂದ ಹಿಡಿದು ಗೊತ್ತಿಜ್ಜಿ ಹಾಂ ಆಯಿತು ಮೇಕೆ ಮಾಂಸ ತಿಂದಿ ನೀವು ಮೇಕೆ ಮಾಂಸ ತಿಂದ್ರಾ ಓ ಮಟನಾ ಹಾಯ್ ಪೊಂಜಮೆ ಮೂರ್ತೀಸ್ ಇಲ್ಲ ಲೈಕ್ ಡನ್ ಥ್ಯಾಂಕ್ ಯು ಇಬೇ ಎಂತದ ಏಡಿದು ಮಾಂಸ ನೀನು ತಿನ್ನೋದಿಲ್ವಾ ಎಬೆ ಅಂತ ನಾನು ತಿಂತೇನೆ ಮೂರ್ತಿ ಹಾಯ್ ಉಮ್ಮ ಹಾಂ ಎಂತದ ಅವೇ ಜನ ಇಂಚಾತೀನಿ ಮಾರಿ ಮಲ್ಲ ತಿಂದು ಲೈಕ್ ಡನ್ಗೆ ಮೂರ್ತಿ ಉಮ್ಮ ಅದೆಂತ ಉಮ್ಮ ಭಾರತ್ ಮಾತಾ ಕಿ ಜೈ ಮೂರ್ತಿ ಉಮ್ಮ ಅದು ಮೂರ್ತಿ ಉಮ್ಮಲ್ಲ ಅದು ಬಾಪ ಮಾರಿ ಬತ್ತಿದ್ರು ಮೂರ್ತಿ ಲವ್ ಯು ಏರಿ ಒಂದು ಹೆಂಗೆ ಗೊತ್ತಿಜ್ಜಿ ಮೂರ್ತಿ ಇರ್ನಾಳ್ತಿರ್ದೆ ಕಂದಿ ನಾವು ಏತಿಯ ಹೊರ ಉಂಟು ಬಾರ ರಮಸ್ತಿಗೆ ಏರಿಯ ಗೊತ್ತಿಜ್ಜಿ ಮೂರ್ತಿ ನಾವು ಏರು ಬತ್ತಬೈದಿನಿ ಏರು ನೂರ್ತಿ ಅಂದರೆ ಇಷ್ಟ ನನಗೆ ಮೂರ್ತಿ ಅಂದರೆ ಇಷ್ಟನಾ ಓ ಹಾಗೆ ಬಾಬು ಆಚಾರ್ ಹಾಯ್ ಅಕ್ಕ ಶಾಂತ ಹೌದಾದಯ ಮೂರ್ತಿ ನಾನು ಜೋಡಿ ಓ ಮೂರ್ತಿ ಮತ್ತೆ ನೀವು ಜೋಡಿನಾ
ನೀರು ಗೊತ್ತಿದ್ಯಾ ಶಾಂತಕ್ಕ? ಓ ಶಾಂತ, ಹಿಂಗೆ ಕೊಂಚ ಕೊಂಚ ಡಾಯ್ಲಕ್ ಭಾರಿ ಅರವಿಂದ್ ಬಾಳರ್ನ. ಹಾಯ್ ವನಿತಕ್ಕ, ಪ್ರಜ್ಜು ಎಂತದ ಯಾರದು ಪ್ರಜ್ಜು ಅಂಡವ ಅವ ಏರಿಯೇ ಮೂರ್ತಿ ಪ್ರಜ್ಜು ಆಂಡವನಸ್ ಸೆಂಟ್ ಸಮೋಸ ಬಟ್ರೆ ಯಾವ ಮಾರಯ್ಯ ಏತ್ ಕಾಸು పోపుండ ಈಗ ಸುರುಕು ಬನ್ನಿ ಪಕ್ಕದ ಪಕ್ಕ ಎಂಡಕೇನೊಚ್ಚಿ ಯಾನ್ ಈತ ಪಾಡ್ದೆ ಕಾಸ್ಕೋರೊಂದು ಶಾಂತಕ್ಕ. ಅದೆಂತ ಶಾಂತಕ್ಕ, ಶಾಂತಕ್ಕ ಚೆನ್ನಾಗಿದ್ಯಾ? ಮಂಚದ ಮೇಲೆ ಮಲಗಿದೆಯಾ? ವನಸಾತ್ ರಜತನ್ನ ಇರ್ನ ಆಂಡೆ ವನಸಾತ್ ದಾದೆ ನಿನ್ನ ಪಾನಿಪುರಿ ಕೊರ್ಪಿರಿ ಬಾತಿರೆಗ್ಲ ಮರ್ಲ ಪೊರ್ಲು ಮರ್ಲ ಪೊರ್ಲ ಏರಿಗೆ ಗೊತ್ತು ರಾಜೇಶ್ ಕುಂದಾರ್ ಈರೇಪ ನೋಡು ಅವೇ ಹೆಂಗ ಗೊತ್ತಿಜ್ಜಿ ಆತಜ್ಜಿ ಒಂದು ಗೊತ್ತಿತ್ತಿನಾಕುಲೇವೇ ಇಜ್ಜಿ ನಾವೋಡು ಮರಿನು ತಕ್ಕೋಡಾಪುಡು ಇಜ್ಜಿಯ ಏನು ಓ ಮಾರಿ ದಾನೆ ಜೋರ ಸೆಂಟ್ ಸ್ಪ್ರೈಕಸ್ ದಾದೆಯೋ ಶಾಂತಕ್ಕ ಗೆಳ ಮಾರಿ ಎಂತ ಹೇಳಿದ ನೀನು ಶಾಂತನಿಗೆ? ಓ ಸಾರಿ ಲೈಕ್ ಡನ್ ಈತಟ ಬತ್ತದು ಡಿಕ್ಕ ದಾನೆ ಲೈಕ್ ಕೊರ್ರೆ ಇದ್ದ ಮುಟ್ಟ ಕುಲ್ದೆ ಅಲ್ಲ ಮುದ್ರ ಬರ್ತನು ಮುದ್ರ ಮನ್ಪು ಅಕ್ಷತಾ ಬಟ್ರೆನೆ ಫ್ರೆಂಡ್ ಅಂದ ಅಂದ ಸೆಂಟ್ ನನ್ನ ಬರು ಕಮ್ಮೆನ ಬನ್ನ ಗೊತ್ತಾಪುಂಡು. ಅಕ್ಷತಾ ಹೇಗಿದ್ಯಾ? ಎಂತವಾ ಓ ಬೋರಿ ಯಾರದು? ಮರ್ಲ ಮರ್ಲ ಸರಿ ಬೇಡಿ ಬಗಲು ಅಕ್ಷತಾ ಪಾಗಲ್ ಏನಾ तुम्हारी पागल है ना तू मरला कौन पागल है किसको मरले ಹುಷಾರಿಲ್ಲವಾ ಬೋರಿ ಹುಷಾರಿಲ್ಲವಾ ಬೋರಿ ಇದ್ಯಾರು ನಿತಿನ್ ಕುಮಾರ್ ಹಾಯ್ ಅಕ್ಕ ಹಾಯ್ ಹಾಯ್ ಎಂಚೋಲ್ಲರು ಹೇಗಿದ್ದೀರಾ ಕೈಸೇವು ನಾನು ಮಾರಿಮುತ್ತು ಲೇಡಿ ಡಾನ್ ಎಂತ ನೀವು ಎಲ್ಲಿ ಡಾನು ಇಲ್ಲಿ ಬಂದು ನಾವು ಮಂಗಳೂರಲ್ಲಿ ನಾವು ಡಾನು ಎಷ್ಟು ಡಾನ್ಗಳಿದ್ದಾರೆ ಗೊತ್ತುಂಟಾ ಏರ್ ಮಾರಿ ಅಲ್ಲ ಮಾರಿಮುತ್ತು ಮಾರಿಮುತ್ತು ಯಾವ ಊರು ಮಂಗಳೂರು ಆಯ್ತಾ ಸುರತ್ಕಲ್ ಮ್ಯಾಂಗ್ಳೂರು ಮಾರ್ಲು ಮಾರಿಮುತ್ತು ಲೇಡಿ ಡಾನ್ ಪ್ರಜ್ಜು ದರ್ಪನಿಕ್ ಮೆರ್ನಾ ಹಿಂದಿ ಕ್ಯಾನರಾ ಪುಚಿ ಹೆಚ್ಚಿದೆಯಾ ಹಿಂದಿ ಬೋಡು ಅಚ್ಚು ಕಲ್ಪೊಡಿಯ ಜೋಕುಲು ಮಾತು ಪುನಃ ಕಲ್ಪೊಡು ಎಲ್ಲ ಒಂಜಿ ದೆತ್ತಕಂಡ ನೀರು ಬರ್ಪಿಂದುಂಡು ಆಪುಜಿದ ಅದಂದು ಗೊತ್ತು ಜಂಕ್ ಅಪ್ಪ ದೇವ ಅರ್ಸಿ ತೀತಿ ತೈ ತೈ ತೀತಿ ತೈ ತೈ ಅಲ್ದಾದ್ಮೇಲೆ ಪುಣ್ಯ ಬೆಂಗಳೂರಿನಲ್ಲಿ ನಾನು ಡಾನ್ ಬೆಂಗಳೂರಲ್ಲಿ ನೀವು ಡಾನ್ ಆದರೆ ಇಡೀ ಏರಿಯಾಕ್ಕೆ ನಾನೇ ಡಾನ್ ಇಡೀ ಕರ್ನಾಟಕಕ್ಕೆ ನಾನು ಡಾನು ಬೆಂಗಳೂರಲ್ಲಿ ನೀವು ಡಾನ್ ಆದರೆ ಕರ್ನಾಟಕಕ್ಕೆ ನಾನು ಡಾನ್ ನಿನ್ನ ಅಜ್ಜಿಬೇಡಿ ಬರ್ತರು ನಮ್ಮದು ಮೈಸೂರು ಓ ಮೈಸೂರು ಅವರ ನೀವು ಓಕೆ ಅಚ್ಚಕ ಓ ಚಕ ಅವತ್ತಿನತ ಈಗೆಲ್ಲ ಬೋರಿ ಗಿರಿ ಗಿರಿ ದಾಟಿ ಬರಬಾರ್ದು ಈಗೆಲ್ಲ ದಾಟಿ ಬರಬಾರ್ದತ್ತೆ ಅಂದೇರು ಬೊತ್ತಲ್ ಮಧು ಹೆಲೋ ಕಾಫಿ ಆಯ್ತಾ ಮೇಡಮ್ ನಂದು ಕಾಫಿ ಆಗಿ ಇನ್ನು ಊಟಕ್ಕೆ ರೆಡಿ ಮಾಡ್ತಾ ಇದ್ದೇನೆ ನೀವೊಂದು ಲೈಕ್ ಕೊಟ್ಟರೆ ಒಳ್ಳೇದಿತ್ತು ಆಯ್ತಾ ಹೊಸತು ಬಂದವರು ಚಾನಲ್ಗೆ ಜಾಯಿನ್ ಆಗಿ ಮತ್ತೆ ಒಂದು ಲೈಕ್ ಕೊಡಿ ಆಯ್ತಾ ಮೋಲೊಂಜು ಉಬಿ ನೀರು ಪಾತ ಅಂತ ತಿಳಿಪಾರೆ मर जावा अलया ये क्या है मैं हिंदी बात करने का प्रज्जू के साथ प्रज्जू मैं तुम्हारे साथ मैं हिंदी में बात करती हूँ अच्छा पुचका ಬೊಂಬೈಗೆ ಆಂಡಾನು ಅಂದ್ಯಾ ಆತ ಬೆಂಗಳೂರ್ದು ಮಲ್ಲ ಬೊಂಬೈ ಆತ ಬೊಂಬೈಗೆ ಇಡೋನು ಅವು ಎಲ್ಲಿ ಡಾನ್ ಈಗಳ ಮಾರಿ ನೀನು ಶಾಂತ ಹೇಳಿದಾಗ ಕೇಳಬೇಕು ಯಾಕೆಂದ್ರೆ ಅದು ದೊಡ್ಡ ಡಾನ್ ಆಯ್ತಾ ಅಚ್ಚಕ ಪುಚ್ಚಕಾಗೆ ಮುದ್ದು ಮಧು ಪೆಜೆ ಮಾಡಿಗೂ ಯಾನ್ ಡಾನ್ ಯಾನ್ ಸುರತ್ ಕಲ್ಕುಟ್ಲ ಇಡೀ ಯಾನ್ ಡಾನ್ ಹಾಯ್ ಮುದ್ದು ಮಧು ಬ್ರೋನದು ಓ ಬೇಡಿ ಹಾಯ್ ಇಲ್ಲಿ ಒಂದು ಬೆಡಿ ಹಿಡ್ಕೊಂಡು ತಿರುಗ್ತಾ ಉಂಟು ಜಾಗ್ರತೆ ಮಾಡಿ ಆಯ್ತಾ ಯಾರಿಗೆ ಬೀಳ್ತದೆ ಅಂತ ಗೊತ್ತಿಲ್ಲ
డాన్ దెత్తది బ్యాగ్ పాడ్రుండు ఏరే నేను ఎన్న పాడ్రావది అమల్లొల్లే ఆవు ఆవు మాత దిక్కులే ಮಧು ಹಾಯ್ ಹೌ ಆರ್ ಯು ಹೌ ಆರ್ ಯು ಮಾರಿ ಮಾರಿ ಮುತ್ತು ಹರ್ಷಿತಾ ತುಮಾರ ಹಿದ್ದಿಗೆ ನಮಸ್ಕಾರ ಬಡಾ ನಮಸ್ಕಾರ क्या है तू मल्ला मल्ला नमस्कार डालते हैं एल्ली नमस्कार डाल दो हिंदी है ना हिंदी में ऐसी बम्बई के लोग साथ में ऐसे बात करती हूँ मैं शांता का साथ ऐसे बात करती हूँ है ना शांता उड़ीपी एन्नने डॉन ಬರು ಅಮ್ಮಟ್ಟ ಕೊರಂಟ ನಿನ್ನ ಕುಡ್ಲ ಪಂಡಿವಕ ಉಡುಪಿಲ ಎನ್ನನೆ ಅಂಚೆಜ್ಜವ ಅಂಚೆಜ್ಜಿ ಕುಡ್ಲ ಪಂಡ ಉಡುಪಿಲ ಎನ್ನ ಬತ್ತಂಡ ಉಡುಪಿಲ ಯಾನ್ ತಿರ್ಗುವೆ ಉಡುಪಿಗ್ಲ ನಮ್ಮ ಪೋಪ ಆಮೇಲೆ ಐಶ್ವರ್ಯ ಬಂದ್ಲು ಲಲ್ಲ ಇಲ್ಲ ಇಲ್ಲ ರಜು ಯಾನು ಕೊಟ್ಟು ಕೊಡ್ಕೊಯ್ದು ಜಪ್ಪೋಡ ಅಂಚಾಯ್ದ ಏನಕ್ಕೆ ಅಚ್ಚು ಡಾನ್ ಡಾನ್ ಗಂಗಮ್ಮ ರಾಜೇಶ್ ಕುಂದಾರ್ ಯಾರು ಡಾನು ನಾನೇ ಡಾನ್ ಚೋಟ ನಮಸ್ಕಾರ ಎಲ್ಲಿಯ ನಮಸ್ಕಾರ ಮಾರಿ ಓಡಿ ಹೋಯಿ ಮಾರಿ ಪಾತೆದ್ದು ಬಲ್ತೇನ ಅಂದ್ವಾ ನಮ್ಮದ ಮಾರಿ ಎಂದು ಗೊತ್ತಾಪುಜಿ ರಾಜೇಶ್ ಕುಂದಾರ್ ಒಂದು ಲೈಕ್ ಕೊಟ್ಟು ಸಹಕರಿಸಬೇಕಾಗಿ ವಿನಂತಿ ಆಯ್ತಾ ಮಾಡಿರ ಒಂದು ಯಾರು ಸಬ್ಸ್ಕ್ರೈಬ್ ಕಮ್ಮಿ ಇದ್ರೆ ಮಾಡಿ ಆಯ್ತಾ ಇಲ್ಲಿ ಚಾನಲ್ ಉಂಟು ಪ್ರಜ್ಜು ಯಾವ್ಯೋ ಯಾವ್ಯೋ ದಾದಯ ಯಾವಿಯೋ ಯಾಯೋ ಈ ಯಾವ್ದ ಯಾಯ್ಯೋ ಅಚ್ಚಕ ಇಲ್ಲ ಯಾಲ್ಲ ಡಾನ್ ಉಡುಪಿ ನಿಕ್ಲಿಗೆ ಮಲ್ಲ ಡಾನ್ ಯಾನ್ ಚಿನ್ನ ಹತ್ತಿರ ಬೈಕ್ ಇಲ್ಲ ಮೇಡಮ್ ಎಂತ ಚಿನ್ನ ಹತ್ತಿರವಾ ಎಂತ ಬೈಕು ನನ್ನ ಹತ್ರ ಕಾರ್ ಉಂಟು ಬೈಕ್ ಯಾಕೆ मारीमुत्तु ए मारीमुत्तु किधर है आओ आओ तू बेंगलुरु का डॉन है ना इधर कर्नाटक में एक डॉन रहता है वही ಭಾರತಿ ಕುಡ್ಲ ಬೀರ್ವಾಸ್ ಒಂದೇ ಡಾನ್ ಇರೋದು ಆಯ್ತಾ 2-3 ಡಾನ್ ಬರ್ಲಿಕ್ಕಿಲ್ಲ ಮೊಲ್ನದಾದ ಬಿಸ್ಕಿಟ್ ಅಂತೀನ ಪ್ರಜ್ಜು ನಿನ್ನ ಅಜ್ಜಿ ಬೇಡಿ ಬಿಸ್ಕಿಟ್ ಅಂತಂತಲ್ಲ ತಿನ್ನೊಂಚೂರು ಸುರುಕೆ ಅನ್ನ ಕಣ್ಣು ದಾದ ಅದನ್ನು ಬಲ್ಲೆ ನೀರು ದಾನೆ ಬರ್ತೀನಿ ಅಮ್ಮ ಕಣ್ಣು ನೀರು ಬರ್ಪಿಂದಾಯೆ ಒಂಚು ಕಾಣಿಡುದು ಎತ್ತ ಕಾಣಿಡುದು ಪಿನ ಮೊಬೈಲ್ ಯಾನು 2 ಕಾಣಿಡುದು ಪೇ ಅಂದು ಎಂಕಲೆಡ ಟ್ರೈನ್ ಉಂಡು ಎಂಕಲ್ಡ ಮಲ್ಲ ಟ್ರೈನ್ ಉಂಡವಾ मैडम आपका नाम मेरा नाम चैनल का नाम कुडला बिरवास मेरा अप्पा अम्मा तोटिल पाड़ने का टाइम में मेरा नाम दिया भारती है हमको तोटिल पाड़िए ना उस टाइम दिया मेरे को भारती बोल के नाम दिया आप कैसे बुलाते हैं मेरे को ಬೆಲ್ಲಿದ ಉಂಗುರ ಬೈಕ್ ಬೆಲ್ಲಿದ ಉಡುಗೆನ ಬೈಕ್ ಎಂಕಲೆನ ನಾಲೈ ಎಂಕ್ಲೆಡ ನಾಲೈ ಉಂಡು ಸಾಂತಕ ಐದು ಮಲ್ಲ ಟ್ರೈನ್ ಬೋಡ ಅಂದು ಕಾರ್ಕಳಡು ಹಿಂದಿಡು ಪಾತೆರುನು ಕಾರ್ಕಳದಾರು ಹಿಂದಿಡು ಪಾತೆರುನು ಏರವು ಎನ್ನೆದುರು ಏನು ಹಿಂದಿ ಪಾತೆರುನು ಓ ಅಪ್ಪು ಸೆಟ್ಟಿನ क्या है आपको सेठ मेरा कान में तो बहुत नीर आता है ये क्या है मेरा ऐसे बाबू तो ये पज्जो है ना मेरा कन्न को कन्न डाल दिया मैं उस दिन बोला था पज्जो कन्न मत डालो ये कन्न डाल दिया रे तुम्हारा अज्जी बेड़ी क्या रे तू अम्मड़ के रेड नेरड दिक्कु शांता अपोजिट क्या है तुम्हारा अज्जी बेड़ी कू इंदा अक्का ओ ಕೂಕು ಎಂದ ಅಕ್ಕ ಎಂದಿಲ್ಲಲ್ಲ ಏ ಕಡಲ ಮಗ ಕ್ಯಾ ಬೋಲ್ತಿ ತೂ ಏ ಕ್ಯಾ ಬೋಲ್ತಿ ತೂ ಅಮ್ಮ ಇಡೀ ದಿನ ಮೊಬೈಲ್ ತುಲ ಅವೇನೆ ಬಂದಿನಿ ಇಡೀ ದಿನ ಮೊಬೈಲ್ ತುಲ ಅವಿದಾದಾಗೆ ಹರ್ಷಿ ಸ್ವಪ್ನ ಸುಂದರಿ ಆಗ ಯಾರೇ ಓ
ఎంచి హిందీ మేరనా శాంతక్క పుట్టు నాడొచ్చి హాయ్ ప్రజు हाय अज्जू भारती नहीं यार ये नाम दिया नहीं है भारती नाम दिया मेरे को तोटिल बांटता है ना उस दिन मेरे को अम्मा है ना तोटिल में डाल के मेरे को भारती अच्छा है ना नाम वही नाम दिया मेरे को वो अपा माँ मेरा अप अम्मा दिया अक्का वो शांता हाय स्वप्नಕ್ಕ ಹಾಗೆ ಅಲ್ಲೊಂದು ಶಾಲೆ ಕೊಡಪನಾಡು ಜಿಂಜಾಲೆ ನೀರು ಅಂಚನೆ ಆಪುಂಡಿತ್ತೆ आपका गाँव किधर है मेरा गाँव अपेदे बित्तिल में नहीं जाने का इपेदे बित्तिल में आओ एक बड़ा बेली डाला है बेली के इपेदे बित्तिल में मेरा घर बेली का अपेदा बित्तिल किसको घर मालूम नहीं है अचूस तुम्हारा कन्नु ಕೊಂದ್ರೆ ಎಗ್ಗು ದೂರ ಪಾಡುಂಡ ಅಂದಿ ಅಂದ ಈ ಕಂಡು ಬಾರ್ದಿನಿ ಮುರಾಣಿ ಇರ್ನ ಇರ್ ಸರಿ ಆತಾರೆ ಇರ ಮೊನ್ನೆ ಸರಿ ಆತೀನಿ ನಿಂದು ಏರು ಗಾವು ಭೂಮಿ ಏರ್ ಗಾವು ಭೂಮಿ ಹಾಯ್ ಸ್ವಪ್ನಕ್ಕ ಹಾಯ್ ಶಾಂತಕ್ಕ ಹಾಯ್ ಕ್ಯಾ ಬೋಲ್ತಿ ತು ಏ ಸುನ್ ಸುನಾ ಆತಿ का अंडाला ಸ್ವಪ್ನಕ್ಕ ಹಿಂದಿ ಹಿಂದಿ ಸಾಯ್ತೇನೆ ಪಾಪ ಮನಿಪೊಚ್ಚ ಗೊತ್ತಾಪಿನಾಗಲೇ ಗೊತ್ತೇ ಜನಗಳು ಆಮೇಲೆ ಹಿಂದಿ ಬಾತಿರೋದು ನಾ ಪನೊಚ್ಚದಾಲ ಆಯ್ ಸ್ವಪ್ನ ಸಿಸ್ ಸ್ವಪ್ನ ಕಾಯ್ ಮೇರ ನಾಮು ಅಜ್ಜಿ ಬೇಡಿಯೇ ಸೀಸ್ ಬಾಯಿಗೆ ಬತ್ತಿನ ಬೋಲ್ತಾ ತು ತೊಟ್ಟಿಲು ತೊಟ್ಟಿಲು ಯಾರಡ ದಾದೆ ನಿನ್ನ ಪೋಲೆ ಇರಗದಾನೆ ನಂಜಿ ಅಂದ ರಾಜೇಶ್ ಶೆಟ್ಟಿ ಹಾಯ್ ಲೈಕ್ ಕೊರ್ಲೆ ಮಾರೆ ಓ ರಾಜೇಶ್ ಶೆಟ್ಟಿ ತೂ ಕ್ಯಾರೆ ಏಕ್ ಲೈಕ್ ದೇದು ಬೆಡಿ ಯಾರಿದು ಬೆಡಿದ್ರೆ ಗೊತ್ತಿಲ್ಲಲ್ಲ ನೀವು ಜಾಸ್ತಿ ಮಾತಾಡಿದ್ರೆ ಬೆಡಿ ಬೀಳ್ತದೆ ಎಂಚಿನ ಪ್ರಜ್ಜು ನಿನ್ನ ಅಲ್ಲ ಅಂಚೆನೆ ವನಿತಾ ಎನ್ನೊಟ್ಟು ಸೇರ್ದು ಸಹವಾಸ ದೋಸ ಪನ್ಪೆರ ತಂಚ ಹಿಂದಿ ಪೋಯಕ್ಕ ಹಿಂದಿ ಕಲ್ತಿನ ಪೋಯ ಲಕ್ಕಗೆ ಒಂಜಿಲ ಸಮಯ ಇಜ್ಜಿ ಮುಲ್ಪ ಪೂರ ಪೋತಿದ್ದಾನೆ ಪುನಃ ಕನ್ನಡದಲ್ಲಿ ಮಾತಾಡಿ ಕನ್ನಡ ಬರ್ತದೆ ಹಾಗಾದರೆ ಗೊತ್ತಾಯ್ತಾ ಹಿಂದಿಯಲ್ಲಿ ಮಾತಾಡಿದ್ರೆ ಆಗ್ತದೆ ಅಂತೇಳಿ ಈಗ ಮಾತಾಡಿ ಈಗ ನಾನು ಸ್ಪಷ್ಟದಲ್ಲಿ ಕನ್ನಡದಲ್ಲಿ ಮಾತಾಡ್ತೇನೆ ಕನ್ನಡದಲ್ಲಿ ಪ್ರೀತ ಒಂಬೆಚ್ಚಾಂಡು ಉರ್ಚಿದ್ದಾಂಡು ಬೆಡಿಗೆ ಬೆಂಕಿ ಕೊಡಿ ಏ ಪ್ರೀತಮ್ ಈಗ ಕನ್ನಡ ಬೇಕಾ ಹಿಂದಿ ಬೇಕಾ ಬೇಡವಾ ಮಾತಾಡ ನಾನು ಚಂದ ಮಾಡಿ ಕನ್ನಡ ಮಾತಾಡ್ತೇನೆ ಆಯಿತಾ ನಿಮಗೆ ಸರಿಯಾಗಿ ಹೇಳಿರ್ತೇನೆ ನಾನು ಕಳಿಸ್ತೇನೆ ಹಿಂದಿ ಬಿಡ್ತೇನೆ ಹಾಯ್ ಅಕ್ಷಯ್ ಕುಮಾರ್ ಬರ್ತೇನೆ ಬಿಚ್ಚಾರದ ಆರಾಣ ಹಿಂದಿ ಬಾತಿರ್ವೇರು ಫಲಿತಕ್ಕ ಎನ್ನ ಹಿಂದಿ ಬತ್ತದ ಅಂಚ ಹೈ ಎನ್ನ ಅಚ್ಚಾಯ್ ಎಂಚೋಲರಿಯ ಬಾ ಯಾರು ಸೌಖ್ಯ ಸ್ವಪ್ನಕ್ಕಲ್ಲ ಐನು ಬೆಡಿ ದಕ್ಕದಲ್ಲ ಅದು ಬೆಡಿ ಅರಿಸಿ ಪಾತೆರೋ ಚಲ್ಲ ಬೆಡಿ ದಕ್ಕವಲ್ಲ ಹಾಯ್ ಮೇಡಮ್ ನಮಸ್ತೆ ಎಂಚ ಉಳ್ಳರು ಅಶ್ವಥ್ ಪೂಜಾರಿ ಯಾನು ಮಸ್ತ್ ಹುಷಾರುಲ್ಲ ಈರೆಂಚ ಉಳ್ಳರು ಸೌಖ್ಯ ಎಂಗ್ಳು ಪೂರ ಸೌಖ್ಯ ಸಾರುಲ್ಲ ಆಂಡ ಇತ್ತೆ ಗೊತ್ತಿಜ್ಜಿ ಎಂಕು ಡಾಕ್ಟರ್ ಅಂದ ಕನ್ನಡ ನೀರು ಬರ್ಪುಡು ದಾದಂದು ಗೊತ್ತಿಜ್ಜಿ ಎಂಗ್ಳು ಅಕ್ಷಯ್ ಮೇ ಡಾಕ್ಟರ್ ಉಳ್ಳಿತ್ತು ಬರೋಡು ಎಂಗು ಡಾಕ್ಟರ್ ಅಚ್ಚಕ್ಕ ಇತ್ತ ನಾಡೊಂದು ಬೇಡಿ ಬುಡ್ಪಿನಿಗೆ ಬಿಡು ವನಿತಕ್ಕ ಇರೆಗೊಂಜಿ ಬಿಡಿ ಅಲ್ಲ ಪ್ರಜ್ಜುಗೆ ತೈರ್ ಆಜ್ಬೇಡಿ ಪ್ರಜ್ಜು ಬೇಡಿ ಜಾಗ್ರತೆ ಪುಡವ ಮಾರ ಬೇಡಿ ಬರಿಕದಿಲ್ಲ ಅಜ್ಜಿ ಬೇಡಿ ಬರಿಟದಿಲ್ಲ ಸಪ್ತಕ್ಕ ಶಟ್ ಪುಟ್ ಡುಡುಮ್ ಆಲ್ವಾ ಮದೀನಿಯಾ ಶಾರ್ಟ್ ಬೊಂಬೈಗೆ ಎತ್ತುಬಿಡು ಕಾರ್ಲಾಡು ಪರಶುರಾಮೆ ಅರ್ಧ ಉಲ್ಲೆ ಇರ್ಲ ಅರ್ಧನೇನಾ ಕಾರ್ಲಾಡು ಪರಶುರಾಮೆ ಅರ್ಧ ಇದ್ದಲ್ಲಿ ಇರ್ಲ ಅರ್ಧನೇನಾ ಇಜ್ಜಿ ಮೂಲು ಫುಲ್ ಉಂಡಿಯೇ ಮೂಲು ಫುಲ್ಲು ಎಂಗ್ಲೆ ಪರಶುರಾಮೆ ದಕ್ಕದೀನಿ ಪೂರ ಮಲ್ಲ ಕೊಡಲಿ ಎಲ್ಲಿ ಕೊಡಲೆತ್ತು ಕುಡ್ಲಾರ ಸುರತ್ಕಲ್ ಕಡಲಿಗೆ ದಕ್ಕದೀನಿ ತುಳುಟು ಪಾತೆರ್ಲಿ ಯಾ ಹಬ್ಬದ ಯಾವಾರ ಪೂರ ಭಾಷೆ ಬರ್ಪುಂಡು ಅತ್ತೆ ಅಂಚಡ ಈ ರಾವಲಿ ಮಾರ 20 100 ರೂಪಾಯಿದ ನೋಟು
ಪ್ರಜ್ಜು ಬೆಡಿನ ತಡೆವು मलपगाना क्या रे तू क्या बात करता है बगल रे तीरुंड कांडे बगल दाय गया ರಾಜೇಶ್ ದಾಯಿಗೂ ಫುಲ್ಲು ಕೆಟ್ಟಿನ ಬೋಡ ಕೆಟ್ಟನೆ ಬೋಡ ಎಂತದ ನೀನು ಎಂತ ಮಾತಾಡೋದಾ ಟೀಕೆ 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 ಡಾಕ್ಟರ್ ಬರ್ಪುಜೇರಿ ಅಂದಲ್ಲ ಬತ್ತು ಪೋಂಡಾರೆಗ್ ನೈಟ್ ಶಿಫ್ಟ್ಗೆ 7 ದಿನ ಅಂದ ಬರಂದ ಅಂಚನ ಎಡ್ಡೆ ಹ್ಯಾಂಡ್ ಚೀರೆಗೆ ಅಂಚೆನೆ ಆವೋಡು ಬಂಡೆ ಅಡ್ಡೆ ಹ್ಯಾಂಡ್ ಜುನಲ್ಲ ಕಣ್ಣು ತುಲ ಯರ್ಸಿ ನೀರು ಬರ್ಪಿನಿ ಕಣ್ಣುಗು ಚೂರು ಮುಂಚಿದ ಪೊಡಿ ಪಾಡ್ದೆ ಕಣ್ಣು पाडिंग यू एंड सरी आता है तुम्हारा कन्न मेरा कन्न में तुम मुंचित पोड़ी डालने को बोलता है ना हाँ तुम मुंचित पोड़ी डालने को बोलता है ना मेरा कन्न में देखो देखो मेरा कन्न में मैं कल में मेरा कन्न को बहुत सुंदर बनाता है ಏಯ್ ಅಕ್ಷತಾ ಬೆಡಿಯಕ್ಕ ಬಿಡಬೇಕಾ ಓ ದೇವಾ దాదయ్య ఓ దేవా పూర ముళ్ళు లేరు అజ్జిగుడు ముళ్ళుండు బెడి బుడు బుడోడా బుడు ఉండా దేవా ಇಲ್ಲ ಕುಲೆ ಉಂಟಾ ಇಲ್ಲಿ माल ये क्या रे पज्जू तू बोलता है बाई में माल पिएंगे हमको माल पिएंगे प्रीतम अज्जी बेड़ी डुम डुम तड़ाव तड़ाव बुड़दल बुल पड़ची यंक बुल्क पर बरपुड़ मारे मंगे दीपत्त गोरिला मातोश पांडा ए क्या है कड्डला मगे गोरिला बोलता बरपेरा गोरिला पता बतिन काडू बोदा है मंगे दीप ओए इसके लिए बोलो किसको बोला है मैं मंगे तू क्या है गोंगे मैं गोरिला है तू क्या है मुझे कड़ल मगे पूरे के लाइव पोपे अंद एंगल लाइव बत्तीरा मस्त खुशी अंचेने लाइक कोर्तीने जाता प्रीतम कारकड़ा तुम्हारा कन्न देत दीले सगाले जे मेरा कन्न देत नीर दुले पार दीता है बाद में ये बरता है ना मैसेज कौन ओदता है तू ओद के बोलता है अच्छा हे प्रीतम लाइव बट्टले दादया कन्न में बेड़ी चूड़ू क्या रे तू ऐसे बोलता है ये कारकल में मेरा अज्जी है ಕಾಕಡಲ್ಲ ಅಜ್ಜಿಂದಿಗೆ ಈ ಬಜ್ಜುನ ಕೊನೋದು ಬೊಲ್ಲಡು ಬುಡ್ಲೆ ಅಂದ ಮನೆ ತಕ ದೆತ್ತು ಬೀಜ ದಕ್ಕಲೇನು तू एली है ये इतना बड़ा किधर एली मिलता है तेरे को इतना बड़ा पिली होता है एली किधर होता है एली तू है तू एली है शांत तेलिपुनु ओ कड़ल मगे देखो भारती पुंजो का कन्न में बेड़िदक्ता है बस कर अलाउ तुला स्टॉप गया ओहो प्रदीपू तू आ गया आओ बेटा तू आओ तू किधर गया था कल सब मैं देखा तुमको मैं देख के मैं बोला था वो किधर है प्रदीप नहीं है वो इधर अज्जी बेड़ी तुमको बेड़ी डालता है निन्ना अज्जी कुडू वनिता का क्या रे बज्जू वनिता कू प्रदीप का अज्जी बेड़ी है प्रदीप आ गया रे क्या रे प्रदीप का कन्न मिट्टू हो गया क्या हो गया प्रदीप कड़ला मगा तू क्या है वो बॉम्बे को कोटियन अर्चना वो कुड़े प्रदीप को एक बेड़ी डालते हैं प्रदीप को एक बेड़ी डालते हैं उसको एक बेड़ी डालो किधर डालता है तू बेड़ी किधर डालता है
क्या रे कड़ला मगे, क्या बास है, बस कर, बस कर, बस कर। कौन बस करता है? कड़ला मगे का मंडे को एक बेड़ी दखता है। पुटाडो प्रदीप, जा जा, प्रदीप जा जा, कबूतर जा जा जा, कबूतर जा जा, ಇದು ಕಬೂತರ ಆ प्रदीप का कन बेड़ी दखता है। कान अज्जी बेड़ी को नक्के करेगा। हाँ, अज्जी बेड़ी को नक्के कर गए। प्रजु तेल प्रजु का और अर्शी अज्जी कुड है। उमेश बत्ते, ये उमेश बत्ते, ये मेरे कान में नीर आता है, क्यों नीर आता है तो मालूम नहीं। प्रदीप, ये मक्कर नहीं कर तुम्हारा, तुम्बा मंडे को बेड़ी दगता है, तुम्हारा मंडे को बेड़ी दगता है। कडल मगे है, अज्जी बेड़ी है। उमेशा को एक बेड़ी दक्को दक्को, तू दक्को, मैं ऑलरेडी मर गया। वो तू मर गया, अभी क्या आया रे तू? ये कौन है? प्रदीप नहीं है, मरने के बाद आ गया। पज्जन बेड़ी पुडांडी, हमारा बेड़ी नहीं है। आरसी, आरसी का बेड़ी है। ಎಲ್ಲರಿಗೂ ನಮಸ್ಕಾರ. ಆಧಾರದ ಸ್ವಾಗತದೊಂದಿಗೆ ಉಮೇಶ್ ಅವರನ್ನು ನಾವು ಸ್ವಾಗತಿಸುತ್ತೇವೆ. ಏ ಪ್ರದೀಪ್ ಕುಲೆ, ए प्रदीप, तुम्हारा अज्जी तुमको ढूंढ के आया, उसको अभी बेटी नहीं है। बेटी को वो अर्शी है ना, अर्शी खंडता है बेटी को। अरे यार, तुम्हारा एक कान है। क्या रे, क्या बोलने का मेरा कान को? तुम खन डाल दिया ना कान को। मैं कुले है, मेरा कान में पानी आता है रे, क्या करने का है? ये इधर एक पल्ली आ गया है। ये पल्ली कौन है? वाह, पल्ली आ गया रे, पल्ली को देखो, ये पल्ली है। ये कौन है? प्रज्जू है। उमेशा ना, नमस्कार, बाय। अज्जी, अज्जी का बेड़ी अर्शी అక్క, అమ్మ ఎంచో వెళ్ళారు. వనిత అమ్మ అయితే హుషారుండియా తొందరేచి నెట్వర్క్ ఇజ్జియక్ అందా కొడి ఇటుకుళ్ళు నెట్వర్క్ ద కంబడు ఏ पल्ली को भाई को डाल, पल्ली मेरे गोडे में है। ये देखो, मेरा अंचे आता है वो पल्ली, इधर आने का जागृत है। ये पल्ली को बॉयल कर डाल, पल्ली को चटनी करो। बाबू आचार, कौन है ये बाबू आचार? ಇಲ್ಲಿ ನೆರೆದಿರುವ ಎಲ್ಲ ನನ್ನ ಅಭಿಮಾನಿಗಳಿಗೆ ಸ್ವಾಗತ. ನೆಟ್ವರ್ಕ್ ಇಜ್ಜಿರ ಮೊಬೈಲ್ ಬಂದು ಮಲ್ತು ಜಪ್ಪೊಲಿ ಅಂದ ಅತ್ತೆ ಯಾ ಬನ್ನಿ ಕಂಬಡ್ ಬಿತ್ತುಕುಲ್ಲು ಬನ್ನಿ ನಾನು. ಏ ಗಂಗಾ ಕುಮಾರ, ನಿನ್ನ ಅಮ್ಮನನ್ನು ಕರ್ಕೊಂಡು ಹೋಗ್ಲಿಕ್ಕೆ ಮಾರ್ಲಿಕ್ಕೆ ಉಂಟು ಈಗ. ನಾನು ನಿಮ್ಮ ಅಮ್ಮ, ನನ್ನ ಮತ್ತೆ ಅಕ್ಕ, ನಾನು ತಂಗಿ ಮಕ್ಕಳೆಲ್ಲ ಇದ್ರೆ ಹೆಣ್ಣು ಮಕ್ಕಳನ್ನೆಲ್ಲ ವ್ಯಾವರಿಸಿ ಬಾರ ನಿನ್ನ ತಗೊಂಡು. ಒಂದು कौन है पोसा आईडी, पोसा अज्जी सबको बीड़ी डालता है। निन्ना अडक ನಿನ್ನ ಅದಕ್ಕೆ ಮುಂಚಿದ ಪುಡಿ ಹಾಕಿ ರಾಗಿ ಬಾ ನಾಯ್ದ ಮಗ ಬ್ಯಾವರ್ಸಿ ಅಜ್ಜಿಗೆ ಬೇಡಿ ಓಲುಂಡ ಹೊರತೋ ಜಲ ಬೇಡಿ ನೆಂಕು ತೂವೋಡು ಎಲ್ಲಂಜಿ ತೂಲ ಅವ ಅವ ಎನ್ನ ಕಣ್ಣೀರು ಬರೋದಂತ ಬಾರ ಎಲ್ಲಂಜಿ ತೂವಲಿ ಅಲ್ಲ ಈ ಮಾಸ ಅಂದು ಬಾರ मूल ऊसंटे किधर है? मेरे को वासन आता है ऊसंटे को वासन आता है रे आरसी ಅದಕ್ಕೆ बेड़ी धक्के तुम्हारा मल्ला बेड़ी है ना। क्या रे प्रज्जू, ये मरल करता है प्रज्जू, मल्ला बेड़ी देखता है वो। बैंगो लस्सी कुडिया बेड़ी तो जावे रे दೊಡ್ಡ ಅಲ್ಲೇ ಪೋಡ. ಓ ಅಜ್ಜಿ
ಬೆಡಿ ತೋಜ ದೊಡ್ಡಲ್ಲೇ ಪಡ ಬಲೆ ಬಲೆ ಉಮೇಶ ಬೆಡಿ ತೋಜ ಹುಡುಗ ಉಮೇಶ ಬೆಡಿ ಹುಡುಗ देवरे ये कौन है ये प्रदीप मेरा गिफ्ट ले लो समोसा देते कोरें कोंजी वो कड़ला मगे क्या रे ಮೇಷಾಗ ಬೆಡಿದಾಕಲೆ ಹಾಗೆ ಅವು ಬೇರೆ ನಮ್ಮ ಮೈಸಾಸುರನ್ನೇ ಬನ್ನಾಗ ತಕೊಡು महिषासुर भाई आता है ना उस टाइम वो बेड़ी दखता है हम लोग का गांव में यक्षगान होता है ना गुड मॉर्निंग अक्का गुड मॉर्निंग गुड मॉर्निंग प्रजू निक पात्र साखर लस्सी भर ले प्रदीप लस्सी लस्सी पी लो तुमको क्या चाहिए पानी पूरी चाहिए मेरे मैं उधर मारने के लिए उधर रखा है तू निकल जा डंकनक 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 ಮಂಜುನ ಲೈಕ್ ಡನ್ ಥ್ಯಾಂಕ್ ಯು ಎಂಕ್ ಕಿರೀಟ ತಿಕ್ಕಡ ಚಾದೆತ್ತು ಕೊರ್ಪೆ ಅಂಚೆ ಇಜ್ಜಿ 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 ದೆಪ್ಪೊಡೆ ಅರ್ಸಿ ಅಜ್ಜಿನ ಲೆತ್ತನ ಕಡ್ಪೆ ತುಲ ಈ ಕಡ್ಪೊಡು ಮಗ ಈ ಕಡ್ಪೊಡೆ ಈ ಕಡ್ಪೊಡು ಈ ಕಾಡು ಪುನಃ ಅದಾದ ಪಜಿರ್ ಒಂದು ತಪ್ಪು ಪೂರ ಕರ್ತದು ಜಾಸ್ತನ ಬಂದು ತೀತನ ಮಸ್ತ್ ಮಂದಿ ತೀತನ ಉಮೇಶ ಏತ್ ಕರ್ತದ मेरे को चाय दे दो उधर में रखा है जाओ वो मैं गिफ्ट है ना उसमें चाय है एक चाय निकल को पर मेरा साक नहीं है ना मैं स्ट्रांग है कड़ल मगे आरसी कुडु ಕರ್ತನ ಕುಲ್ಲರ್ ಅಂದ ಮಾರ ಮದುವೆ ಉಂಡುಗೆ बका आवला जाइला बंद में शटपट डडम डडम ये पटाखी है ना इधर मला मला पटाखी है ना उसको छोड़ दो गाली बेटा अज्जी को है ना अभी अज्जी का बेटी वो अज्जी का बेटी है ना वो मेरा ट्रोल साडा का बेटी को निकाल के ये पकड़ता है कटपेरे दादा नाइया अत्त अत्त तप्पु तप्पु ಪಜೀರು ಕಡ್ಪೇರೆ ಪೋಯಿ ಮಾತೆರ್ಲ ಪಜೀರು ಕಡ್ಪೇರೆ ಪೋಯಿ ಎನ್ನ ಹೊಸ ಪದ್ಯ ಬೆಡಿದಕ್ಕ ಕಡ್ಪೇರೆ ಬರ್ನಾಗ ಬೆಡಿದಕ್ಕೆ ಕಡ್ಪೇರೆ ಬರ್ನಾಗ ಹಾಯ್ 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 ಓಯ್ ಓಯ್ हाँ पातो पति क्या रे ये इसको पति कौन है तुम्हारा पति हाँ क्या पद्य है मेरा क्या क्या पद्य होता है मैं क्या पद्य भाग बोलता है हाय क्या रे तुम्हारा सुई तुम मोल्ला दादे बरसना इधर देखो रे मेरा खन्न देखो खन्नु इतना कितना सुंदर का खन्ने ऐसी री इंस्टाग्राम पूरा वायरल मंत दी डबे बर्फ ಸುಗ್ಗಿ ಕೊಯ್ಯರ போய் ಓ ಸುಗ್ಗಿ ಕೊಯ್ಯರ ಭಯ್ಯ ಪಜಿರ್ ಕೊಯ್ಯರತ್ತಾ ಹಿಂಗೆ ತಾನೇ ಗೊತ್ತು ಯಾರು ಪಜಿರ್ ಕೊಯ್ಕ ಬಂದೇನಿದ್ದೀನಿ ಸುಗ್ಗಿ ಬರ್ತಿರ್ ಕೊಯ್ಕ ಮೂಲ ಪಜಿರ್ ಜಾಸ್ತಿ ಆತನಿ ಬರ್ಜು ಪಜಿರ್ ಮಸ್ತ್ ಆತನು ಐಕ್ ಈ ಸರ್ತಿ ಸುಗ್ಗಿ ಕ್ಯಾನ್ಸಲ್ ಪಜಿರ್ ಕೊಯ್ಯರ ಹೋಯ್ ಪಜಿರಿ ಕೊಯ್ಯರೆ ಪೋಯಿ ಮಾತೆರ್ಲ ಪಜಿರ್ ಕೊಯ್ಯರೆ ಪೋಯಿ ಕಟ್ಟಿ ಮುತ್ತಾಲೆ ಬತ್ತಿ ಪಿಲಿಕೆ अशोक बत्तीर आओ अशोका उमेश अन्ना क्या है उमेशा एन्न खाना नीर तुला प्रदीप ब्रो क्या रे तुम्हारा पुट्ट पद्या ये इसको तू पुट्ट पद्य बोलता है वो ये अच्छा पद्य है ऐसे बोलता है पद्या को पजीरी कहिए पोई मातेर कोट्टू पिक्कासु पत्ती ಕೊಟ್ಟು ಮುಟ್ಟ ಕತ್ತಿ ಮುಟ್ಟಲತ್ತು ಕೊಟ್ಟು ಪಿಕ್ಕಾಸು ಪತ್ತಿ ಕೈಟೊಂಜಿ ಬಟ್ಟಿ ಪತ್ತೊಂದು ಪೋಲಿ ಮಾತೆರ್ಲ ಪಜಿರಿ ಕೊಯ್ಯರೆ ಪೋಯಿ ಬ್ರೋ ಚಾಂಡೆ ఏ చా ఉండు బుడా దెత్తనోళ్ళు ఎన్న ఫేస్ లైవ్ ఇత్తుంది పాప అరిచి మోనే పడుతుంది తలవులు ఎట్లా వేసేదిగా చాయ్ ఎక్కడుండి ఎక్కడిది ఓవులు ఓయ్ సైతు చేరు నిక్కులు మాత అయ్యో దేవరే
ಪುಜಿನಿ ಅವನಟ್ಟಿ ಸಂತೆ ಚಾನ್ ತುಮಾರ ಮಂಡೆಗು ತಮ್ಮೆ ಇತ್ತೆ ದೀಪ ಇದು ಎಂತದ ಇಲ್ಲಿ ಇದುಂಟ ಊಸಂಟೆ ಉಂಟಲ್ಲ ಎಂತ ಮಾಡುದು ಇಲ್ಲಿ ಒಂದು ಊಸಂಟೆ ಅಂದ್ರೆ ಗೊತ್ತುಂಟ ನಿಮಗೆ ಅದು ವಾಸನದೊಂದು ಬರ್ತದಲ್ಲ ಅದು ಬ್ಲಾಗ್ ಮನ್ಪಲೆ ಏ ವನಿತಾ ಯಾನೊಂಜಿ ಟ್ರೈಪೋರ್ಡ್ಗು ಅರ್ಧ ಪಾರ್ದೆ ಮೀಶೋಡು ಆರ್ಡ್ರ್ ಕೊಡ್ತೆ ರಡ್ಡು ದಿನೊಟ್ಟು ಬರು ಅವು ಕೈಟ್ ಬತ್ತನ ಟ್ರೈಪೋರ್ಡ್ ಉದ್ದದ ಅವು ಎಂಡ ಉಪ್ಪುನ ಮಲ್ಲ ಅಲ್ಪ ನಿತ್ತಿನ ಒಲೆದು ಇದು ಎತ್ತರ ಮುಟ್ಟ ರೌಂಡ್ ಲೈಟ್ ಅವು ಬರ್ಚಿ ಆ ಟ್ರೈಪೋರ್ಡ್ ಮಲ್ದೆ ಬರ್ಪುಂಡು ಬತ್ತಿ ಬೊಕ್ಕ ಫುಲ್ ಇಂಚ ಬತ್ತೊಂದು ಹಾಯ್ ಗಾಯ್ಸ್ ಎಂಚೋಲರ್ ಮಾತ ಅಂಚೆನೆ ನನ್ನ ಬೊಕ್ಕ ಮಲ್ಪುಗ ಬೈದೇರಿ ಸಾವು ಯಾನು ಈರು ತಿನ್ನಕ್ಕೆ ತಿನ್ನಕ್ಕೆ ತೆಕ್ಕದು ಕುಲ್ಲಿನಿ ಮಾತ ಸೈತೇರ್ಕಿ ಬಜ್ಜು ಸಿಸ್ ಮೀನು ಪತ್ತರೆ ಪೋಯಿ ಬಲೆಪುರ ಅವೊಂಜಿ ಪದ್ಯ ಮಾಡ್ಬೇಕ ಮೀನು ಪತ್ತರೆ ಪೋಯಿ ಮಾತೆರ್ಲ ಮೀನು ಪತ್ತರೆ ಪೋಯಿ ಅವಕ್ಕಿದಾದ ಬಲೆಯನ್ನು ಪತ್ತಲೆ ಪೂಜು ಲಗಾಡಿಕೆಯ ಪದ್ಯಕ್ಕ ಲಗಾಡಿಕೆಯ ಕತ್ತಲೆದಾನೆ ಕತ್ತಲೆ ಕರೆಂಟ್ ಇಜ್ಜಿ ಸಾವೇ ನರಕ್ಕಯ್ಯೇ ಅನ್ನು ಮನಸ್ಸು ಮಲ್ಪುನಾಗ ಎನ್ನ ಬಟ್ಟಲಿಗೆ ಬೂರಿನಿ ನರಕ ಅಂದು ವಾಸನೆಯ ಊಸಂಟೆ ನರಕ ಅಶೋಕನ್ನ ನಮಸ್ಕಾರ ಬಾಯಿ ವಾವ್ ಕರ್ಕುರೆ ಆಲ್ದಿನ್ ಪಾಲ್ ಓ ಹೌದಾ ನಿನ್ನ ಅಮ್ಮನನ್ನು ನನ್ನ ಅಪ್ಪನೊಟ್ಟಿಗೆ ಬಂದಿದ್ದಾರೆ ಆವಾಗಲ್ವಾ ನೀನು ನೋಡಿದ್ದು ಹೌದಾ ಬ್ಯಾಬರ್ಸಿ ಅಲ್ಕಟ್ಟು ಅವಿನ ಪೂರ ಹೈಡ್ ಮನ್ಪಲೆ ಟೈಮ್ ಮಾಡ್ಕೊರ್ಸಿ ದೆತ್ತಕ್ಕಲೇವು ಹೈಡ್ ಮನ್ಪಲೆ ಬರ್ರ ಬಲ್ಲೆ ಗಾಲಪಾಡ್ಗ ಫುಲ್ ಹೈಡ್ ಕೊರ್ಲೆ ಅವೇನು ಇನ್ವರ್ಟರ್ ಇಜ್ಜಿ ಅಜ್ಜಿಬೇಡಿ ಸೈತ ಪೋತಿನ ಅಡ್ಡ ಬೇಲು ಮಾತ ಮಣ್ಣು ತಿಂದು ಪಾಯರೆ ಹಲ್ಕಾಟಲು ಸಾದಿಡು ಉಂತ ಬಲ್ಲು ಬಾರ್ದು ನೆಲ್ಪಾವಡು ಏರವು ಸಾಯ್ಬೆ ಸಾವಯೇ ಹಲ್ಕಟ್ಟು ಯಾವಾಗ ಓ ಮಾಡಿದ್ದು ಬ್ಯಾವರ್ಸಿ ನಿನ್ನ ಅಮ್ಮನ ಇರಬೇಕು ಹಲ್ಕಟ್ಟಿ ಅವು ಫೈಸ್ ಏರಾಯ ಬ್ಯಾವರ್ಸಿ ಅವು ದೆತ್ತಕ್ಕವೇನು ಹಲ್ಕಟ್ಟು ಪುರ ఆయన అప్పేని లెత్తంపోతే అప్పేని ఇచ్చిన ఆయన మెగ్దిన్ ఇచ్చిన పల్లిని లెత్తంపోదు మంతిದ್ದೀನಿ ಹಲ್ಕಟ್ಟು ನಾಯ್ದಮ್ಮಗೆ రెండెమ్మಗೆ ಫೈರಸ್ಗೆ ಹಲ್ಕಟ್ಟು ಬೋಲ್ಟು ಸೈತೆ ಬ್ಯಾವರ್ಸಿ ಸುಗಮಗ ನಿನ್ನ ಮನೆಯವರನ್ನು ಕಲಿಸು ಬ್ಯಾವರ್ಸಿ ಪಕ್ಕಡೆ ಐಕಲ್ ಮಾತ ಮರ್ಲಗಟ್ಟ ಬರ್ಪಿನ ಬ್ಯಾವರ್ಸಿ ಇಲ್ಲ ಐಕಲ್ ಇಲ್ಲದಕ್ಕಲೆ ನೇರ್ನೊಟ್ಟು ಕಡುಪುರ್ದು ಮೂಲು ಅಕಡೆಗೆ ಅಪ್ಪೆ ಮೀನು ಮಾತ ಕಡುಪುರ್ನು ಗಲ್ಲಿ ಕಡುಪುರ್ದೆ ಅವಳು ಕೊಟ್ಟು ನಾಳೆ ಕಟ್ಟದು ಪೋಡ ನಾಲ್ಕು ಕಟ್ಟನ ಬ್ಯಾವರ್ಸಿ ದೆಪ್ಪೊಡಿತ್ತು ನೈಟ್ ఆయన ಪೂರ ಇಟ್ಟೆ ನೆಟ್ ಪಿನ್ ಮಂತದ್ವೆ ಸೈತ್ ಬೋತಿನೇ ಅಪ್ಪೆ ನೀರೇನೊಟ್ಟು ಕಡುಪುರ್ನು ಬುರ್ಕಬಾರ್ದು ಕಡುಪುರ್ನು ಅಂಚಿ ಬುರ್ಕದಲ್ಲೇ ದಾದ ಬಂತ್ರಲ್ಲ ಗೊತ್ತಾಪು ಜಯಗೆ ಸಾಯಿಬಾಗ ಮೊಕ್ಲು ವರಿ ಮನ್ಪುನು ತಿಕ್ಕಿನಕ್ಲಿಗೆ ನೇರ್ಪಡೆಗೆ ಏನು ಪವನಾಯ್ ಡೆತ್ ಬಾರ್ದಿನ ಪುರ ಆ ಒಂಜೊಂದು ಶೋಕದ ಲೈವ್ ಪೋಂದು ಪುನಗ ಅಕ್ಲಿಗೆ ಹೊರರ ದಾದರ ಸುರಾಪಿನಿ ಹಾಲ್ಕಾಟಲು ಪುರ ಪಾಪ ಆನು ಒಂದು 13 ವರ್ಷದ ಪೊನ್ನನು 30 ಜನ ರೇಪ್ ಅಂತದ ಐಂದಿನ ಕುಲ್ಲದೇರು ಐತೊಟ್ಟಿಗೆ ಮೊಕಲ್ನ ಮೇಲ್ನದೆತ್ತು ಕರ್ತದೋಡು ಹಲ್ಕಟ್ಟನು ಕುಡಂಬೇಕು ಶಾಸ್ತ್ರಗೆ ಸಾವ್ದ ಶಾಸ್ತ್ರ ಏನ ಪುನಕ್ ಸಾವ್ದ ಮಾತ ಸಾಯಿಪಿ ನಾಯ್ಕಲ್ ಬರ ಉಮೇಶನ್ನ ಮಾತ ಐನೆ ಬರ್ಪಿನಿ ಆರಂಚೆನೆ ಆಯೆ ದುಮ್ಮಣ್ಣ ಬತ್ತನೆ ತೆಜ್ಜಿ ಹಾಯ್ ಮೇಡಮ್ ಹಾಯ್ ಇತ್ತೆ ಕೆಂಪು ಮೊನ್ನೆ ಮಲ್ಪೆ ತೂಲೆ ಮಾತೇರ್ಲ
ನಿನ್ನ ಅಮ್ಮ ಅಕ್ಕ ತಂಗಿ ಹೆಂಡತಿನ ಕರ್ಕೊಂಡು ಬಾ ಬೇವರ್ಸಿ ಸುಲಭಗನೆ ಆಯ್ ಐಡುಳ್ಳೆ ಮಾರ ಸಾವು ಅಲ್ಕಟ್ಟು ಇನ್ನು ಕನ್ನಡ ನೀರ ಅಲ್ಲ ಅಲ್ಲ ಮುಟೋ ಬೆಟ್ಟ ಯಾವ ಅದೇ ಅವೆಂತೂ ವರಾಪುಜಿ ಅವೆಂತೂ ವರಾಪುಜಿಗೆ ಇತ್ತ ರಂಗಪ್ಪ ಓಲೆಯ ಅರ್ಜಿ ಈ ಜನದ ಆದಾಯ ಮುಂಚೆ ಬೇರೆ ಕಡುಪುರ್ನು ಅಷ್ಟಕ್ಕೆ ಮುಂಚೆ ಬೇಡ ಖಾರ ಖಾರದ ಹೋಗ್ಬೋಡಿರಿ ಚರ್ಮುರಿ ಬೋಡ ಜ್ಯೂಸ್ ಬೋಡ ಗಾಳಿ ಬರ್ಪಿಂತುಲ್ಲ ಮಾರ ಶಕ್ ಹಾಯ್ ಮೇಡಮ್ ಸೂಪರ್ ಮುಂಚಿತಿಲ್ನೆ ಪೂರ ರಂಗಪ್ಪೆ ಪರಾರಿಯಾಗಿದ್ದಾರೆ ಅಕ್ಲಿಗ್ ಬುರ್ಕ ಪಾಡ್ಯಾರೆ ಬುರ್ಕ ಚೆಲ ಗೊತ್ತುಂಡತೆ ಸಾವಕಲ್ಲ ಅಲ್ಕಟ್ಟು ನಾಯಿಲಿನ್ ಅಕಲಿಲ್ಲದ ಅಪ್ಪೇನು ಬರಿತಾಯ್ ಅಂಕಲ್ ನಟ್ಟು ಕಡುಪುರ್ನು ಮೆಗ್ದಿನ ನಾನೇರ್ ನಟ್ಟು ಕಡುಪುರ್ನು ಪಲಿನ ನಾನಟ್ಟು ಬುಡಿದಿನ 10 ಜನ ತಟ್ಟು ಕಡುಪುರ್ದು ಮೊಕಲು ಬೇರೆ ಮನ್ಪುನಾಕುಲು ಐಕುಲು ಅಂಚೆನೆ ಕೇನು ಹಾಯಮ್ಮ ವನಸಾಂಡ ವನಸಾಂಡ್ ಇಜ್ಜಿ ಆತಿಜ್ಜಿ ನಾನು ಅವಳು ಲೇಟ್ ಉಂಡು ಓ ಗಿರ್ಗಿರು ಗಂಡದಲ್ ಮಂದಾಯ್ ಹೆಚ್ಚಿರೇವಲ ಓ ಗಿರ್ಗಿರ್ ಮಂದಲ್ ಬಡ್ಡಲ್ ಪ್ರಜ್ ಗೋರಿಲಾಗೆ ನಾನು ನಿಮ್ಮ ದೀಪಕ್ ನನ್ನ ಸಣ್ಣ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ನನ್ನ ಚಾನಲ್ ಹೆಸರು ಸಮೋಸ ಇದುವೇ ನನ್ನ ಚಾನಲ್ ಭಾರತಕ್ಕ ನನ್ನ ಪಕ್ಕದ ಮನೆಯ ಐಶ್ವರ್ಯ ಯಾರ ಸಮೋಸಲ್ಲ ಪುಣ್ಬಕ ಹೆಂಚಿನ ಹೆಬಿ ಅಲೆ ಬರ್ತೀನಿ ಆಗುದಿಲ್ಲ ಎಂತ ಇಲ್ಲಿ ಬಂದು ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಲೈಕ್ ಕೊಡ ಏ ದೀಪು ಮೋಸ ಹೋಗ ಆಗುದೇ ಇಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಇಲ್ಲಿ ಬಂದು ಹೇಳಲಿಕ್ಕಿಲ್ಲ ಆಯ್ತಾ ದೀಪು ನನ್ನ ಮನೆಯ ಪಕ್ಕದಲ್ಲಿ ಎಂತ ಅಪದ ಬೇಲಿಯಲ್ಲಿ ನೀನಿರುದವ ಹೌದವ ದೀಪು ನೀನು ವಾ ನೋಡ ಹೋಗ ಈರು ಬುಲ್ಪುಗು ಬಲೆ ತೋಜುಜರ್ ಹಲೋ ನಮಸ್ತೆ ಸುರತ್ಕಲ್ ಪ್ರವೀಣ್ ಸನೀಲ್ ಹಾಯ್ ನಮಸ್ತೆ ಕೊಟ್ಟೆ ಎಂತ ಕೊಟ್ಟೆ ಲೈಕ್ ಕೊಡಿ ಪ್ಲೀಸ್ ಕೊಟ್ಟಿದ್ದಾರೆ ಅಚ್ಚೂಸು ಕಡಲ ಬಗ್ಗೆ ಉಂಡು ಅಲ್ಪ ಕಡಲ ಬಗ್ಗೆ ಸಮೋಸ ಬಕ ಪೂರ ಕೊರೊಂದುಂಡು ಏನು ಕತ್ತಲ್ಡು ಕುಲ್ದೇನ ನನ್ನ ಪಗೆಲ್ಡು ಬರ್ಪವ ಮೇಷನ್ನ ಪೋಯೆ ತರ್ಮಸರು ದಾಳುಂಡೆ ತರ್ಮಸ್ ಯಾನ್ ಮಾರಿ ಆಸಿ ಅಚ್ಚು ತರ್ಮಸ ಅಕ್ಕ ಮಾರಿ ಇಂಕ ನಿನ್ನ ಕಾಟ ತಡೇಜಿ ತರ್ಮಸ್ತಿ ಒಂದು ಯಾನ್ ದಾದ ಮನ್ಪುನು ತರ್ಮಸ ಸವಸನೆ ಬೊರ್ಚಿಂದಿ ದಕ್ಕೆ ಹಂಚಿ ಬೆಡಿ ಅಚ್ಚುಗೆ ಯಾನ್ ಎಕ್ಕಡು ಬೈದೆ ಅಜ್ಜಿ ಸೂಂಟಿ ಇರ್ನ ದೀಪು ಕೂಲೆ ಪಜ್ಜು ತರ್ಮಸುಡು ಚಾ ಉಂಡು ತರ್ಮಸುಡು ಚಾ ಇಜ್ಜಿ ಯಾನ್ ಮಾರ್ದೆಯ ಇವಲ್ ಬತ್ತೆ ತರ್ಮಸ್ ಕಣ್ಣು ಪಾಡೋಲ್ಲ ಅಂತ ದೆತ್ತಕ್ಕಿನಿ ಆಯನ್ ಏ ಬೆಡಿ ಕಾರ್ದ ಅಡಿಕ್ ಗರ್ನಲ್ ಏರುಂಡು ಅಲ್ಲಿ ಬೆಡಿ ಬತ್ತ ತಿರ್ಗೊಂದಿಲ್ಲ ಅಲ್ಲಿ ಈ ಜನ ಸುರು ಮಲ್ತೇರು ಉಬ್ಬಿನವರ ಹಾಲು ಅಂಚೆನೆ ಐಕಿ ಬನ್ನಿ ಬನ್ನಗೊಂಡತೆ ದೀಪು ಬಾಯಿಗೆ ಒಂದು ಕಟ್ಟವ 12 ಕಟ್ಟು ಬಾಯಿಗೆ ಇಂಚ 12 ಕಟ್ಟು ಅರಟ್ಟುಜಿ ಚೆಕ್ ಮಿಸ್ ಯು ತರ್ಮಸ್ ಅವ ಬತ್ತು ಪೋಂಡ ಓ ಬತ್ತು ಬೈನಿ ಅವ ಬತ್ತು ಪೋಂಡ ಕಡೆ ಗಮ್ಮತ್ತಿತ್ತು ಕೆಲವಿತ್ತೇನು ಉಮೇಶ್ ಉಲ್ಲೇರು ಉಮೇಶ್ ಯಾರೋ ಗೀಚಿ ಹೋದ ನನ್ನಾಣೆ ಬರಹ ಎನ್ನ ಅಜ್ಜಿ ಶುಂಠಿ ಅಂಡ ಅಕ್ಷತನ ಅಜ್ಜಿನ ಕಾಯ ಮುಂಚಿ ಯಾನ್ ಭೂತಾಯಿಗೆ ಬಾರ್ದೇನಿ ಭೂತಾಯಿಗೆ ಕಾಯ ಮುಂಚಿ ಶುಂಠಿ ಪೂರ ಬಾರ್ದೆ ಗುದುದು ಎಡ್ಡಾತನ ಕಜಿಪು ಕೆಬಿಕದಿ ನಿದಪ್ಪು ತದೆಪ್ಪುವೆ ನಿಕ್ಕಬೇಡಿ ಅಜ್ಜಿ ಜರ ಅಜ್ಜಿ ಬತ್ತಿತ್ತೇರು ಪೋಯರು ಇನ್ನು ಊರಮ್ಮ ಎನ್ನ ಊರು ಸುರತ್ಕಲಿ ಮಿರ್ಚಿ ಅಜ್ಜಿ ಬ್ಯಾರಿ ಓಲ್ಲಿ ಸೈತೇನ ಆಯನ್ ಹೊತ್ತು ಅಡೆ ಕೋಂತೇರು ಅಬುರು ಕೊನೆಯರ ಏನು AXYZ ಅಜ್ಜಿ ಸೈದೇರು ಮಾರ್ರೆ ಸಾಯ್ಬೇರೆ ಕಡೆ ಕೊಯ್ನತ ಆಯನ ಕೋಂತೇನು ಆಯನ ಪಲ್ಲಿದ ಬಿರೋ ಬಂದು ಕೋಂತೀನಿ
పల్లెద పిరవుగా ఆయన అప్పెల్ని అమ్మెల్ని అయితే ఆయన కుటుంబ దాఖలు సైతేరు పండుదు మేము మూలు బతి పెరిచి కట్టు ఏర్ల పండేరా ఆయన కుటుంబ దాఖలు మత కడుపుర్రేగు ప్రదీప్ బ్రో అజ్జిన్ లేపోడా प्रदी आए अज्जी ले पे ना बर्पजे आंड है वनस आंड आंड मेरा वनस हो गया तुम्हारा क्या है वनस में कुड़ा एरिया बत्ती नहीं एरिया श्री बत्ती ना कुड़ा यान ओदी जी मार रहा साथे एरिया अलग बंद मत मींदा साहे वेरना प्रजाड़ी के वाड़ी ना दत्ता केराल येर इगला अंकल ಅಂಕಲ್ ಬಂದು ಹೋದ್ರಲ್ಲ ಈಗ ಅಶೋಕನ್ನ ಸುದ್ದಿ ಮಲ್ಪರಜ್ಜಿ ಅಂದಿಯ ತೂಪುನಿ ನೀರುಂದು ಒಂದು ಹೂವು ಹಿಂದಿ ಒಂದು ಎಂಕಲ್ಲ ಕನ್ನಡ ಹಿಂದಿ ಕನ್ನಡ ತುಳು ಹಿಂದಿ ಮಿಕ್ಸ್ ನಮಸ್ತೆ ಪ್ರಶಾಂತ್ ನಮಸ್ತೆ ಅಂಕಲ್ ಒಂತ ಪಾಡೊಂದು ಬರ್ತೀನಿ ಅಂದ ದಿದ್ದಕ್ಕ್ಯಾರ ಪಾಡೆ ಅಂಕಲ್ ಕೊಂಚ ಆಂಟಿನ ಪಾಡು ಮಾರೆ ಮುಲ್ಪ ಆಂಟಿ ಇಜ್ಜಿ ಮುಲ್ಗಿಸ್ ಮುಲ್ಪೂರ ಹೆಂಗದ ಕುಲುಪುನು ನಂಗೆ ಬತ್ತಂಡ್ರಜ್ಜಿ ಅವ ಐಡುಂಡು ಪಾಡಂಚಿ ಮುಂದೇರು ಭುಜಂಗ ಬತ್ತೇರು ಹಾಯ್ ಪ್ರದೀಗ್ ಚಾ ಕೋರಿ ಎಲ್ಲ ಏ ಅಲ್ಲಿ ಉಂಡಿ ದೆತ್ತನೆ ಅಲ್ಪ ಪಾರ್ದು ಈತೆಯಾನು ಪೋ ದೆತ್ತನೆ ಅಲ್ಪ ಉಂಡು ಏ ಪ್ರದೀಪ್ ದೆತ್ತನೆ ಅಲ್ಪ ಒಂಜಿ ಚಾ ಉಂಡು ದೆತ್ತನು ಸೈವೇರ ಬೇವರ್ಸಿಲ್ಲ ಮಾತ ಅರೆಗೊಂತ ಜಾಸ್ತಿ ಅಂಡು ಬತ್ತೀನಿ ಆರು ಒಡೆಗ ಪೋಪಿನ ಟರ್ನ್ ಹಾಕಿನ ಮಾರ್ರೆ ಮೂಲೊಂಜಿ ಕುಲ್ಲೆರ ಸೈಯ ಬುಡ್ಪುಜನ ಉಮಿಲೊಂಜಿ ಉಮಿಲತ್ತಿಯ ಸಂತೆ ಪಿಜಿನ್ ಕರ್ಮದ ಪಜ್ಜು ಗೆಡ್ಡೆ ಬೇಲೆ ಉಂಡು ಈ ಅಲ್ಪ ನಿಂತವ ದ್ವಾರಪಾಲಕ ನೀನು ಅಲ್ಲಿ ಏನಿಲ್ಲ ಆಯ್ತಾ ಯಾರಾದ್ರೂ ಬಂದು ತೆಗ್ದಿರಿ ಸೈಡು ಅದಕ್ಕೆ ಬ್ಲಾಗ್ ಮಂಡೆಡ್ ಚಾದಿ ಓಡ ಒಂದೇ ಕಾ ಚಲಿಬಾ ಬೆಂಗಳೂರು देखो बेंगलुरु साहूकार मालिक जे अंदर बुलाया ये क्या रे तुम्हारा भाषा प्रज्जु भले समाधान प्रज्जु बाले समाधान मल्तಲ್ಲ ಪಿಜಿನಿಗೆ ಮರ್ದು ಬಾಡ್ಲೆ ಪಿಜಿನಿಗೆ ಮರ್ದು ಪಾಡೋಡು ಪ್ರಜ್ಜು ನೀರು ಬರಲೆ ಅಲೆ ನಂಜಿ ಬರಿಟ್ಟು ಕುಲ್ಲಾಲೆ ತುಳು ಬರ್ಪುಂಡ ಮ್ಯಾಂಗ್ಳೂರು ಇಜ್ಜಿಯೇ ಬರ್ಪುಜಿ ಸೈತೆ ನಮಿ ಮತ್ತಿತ್ತೆ ಕಟ್ ಈರು ಬಂದಾಗ ಇಜ್ಜ ಮಾರ್ರೆ ಪಜ್ಜು ಗುಂಜಿ ಬೇಡಿ ಬಾರದಕ್ಕ ಈರು ಓಲ್ ಕಲ್ತೀನಿ ಯಾನು ಕಲ್ತಿನ ಬಂಡ ಯಾನು ಮಲ್ಲ ಒಂಜಿ ಶಾಲೆ ಓ ಓ ಕತೆ ಕೇಂತಾಯ್ತು ಮೇರ ಕತೆ ಶಾಲೆ ಕತೆ ಕೇಂತಾಯೆ नेके केने का कते बोलने इंटरेस्ट है तुम्हारा पज्जु काजी दादा दादा मिक्स बोल दे रहा ದೊಡ್ಡ ಗೊಂಚು ಬಿಡಿ ಪಜ್ಜಗೆ ನೀರು ಗೊಂಡ ಉಬ್ಬಿ ದೊಡ್ಡ ದೊಡ್ಡ ಬಂದರು ಮೇಸನ ಉಲ್ಲೇರ ಐಡಿಡು ಮೀನಿ ಅಲ್ಲೇ ಇತ್ತೆ ಬಲ್ಲೆ ಕಡ್ಪೇರೆ ಅಂದ ಕಡೆ ಅಜ್ಜಿನ ಕಡ್ಪೇವೆ ದೊಡ್ಡ ಕೂ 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 ಬರ್ಚಿ ಎರೇಗ್ಲ ಇಂಟ್ರೆಸ್ಟ್ ಇಚ್ಚಿ ಕೋಟ್ಯಾನ್ ಅಲ್ಲ ಬಿಸದಿ ಬತ್ತಾತೀನಿ ಎಲ್ಲಜ್ಜಿ ಕಣ್ಣು ನೀರು ಬರ್ಪಿನ ಆಯ್ಜು ಮಾರ್ರೆ ಮುಲ್ ಸಂತೆ ಏರಾ ಕಣ್ಣು ಬರ್ದಿರು ಆಯ್ಲು ಕಣ್ಣಿಗೆ ಕಣ್ಣು ದೀತೀರು ಸಂತೆಲು ಬಿಸದಿ ಬರ್ತೀನಿ ತುಲ पलने स्टोरी अक्का मैं एक दिन साले में जाता था बस में जाता था वो बस में क्या है हम लोग खास नहीं है बस जाने का हम लोग इधर में जाके पिरा में जपता था बस में पैसा नहीं है मैं हिंदी शाले में कल्पता था ಒಂಜಿ ಪೀರಿಯಡ್ हिंदी पाठ था वो हिंदी आयरदे ಸರಿಯಾದ ಉಂಡು ಇನ್ನಿಲ್ಲ ಮಿಸ್ ಆಯೆ ದಾಯಗ ಚುಸು ಮತ್ತೆ ಪಚ್ಚು ಟೆಲಿಫೋನ್ ಇರೋಲು ಸೈಪಿರಿ ದೊಡ್ಡ ಇದೇ ಗಡಿ ಬಿಡಿ ತಕೊಂಡು ಪಾಡೋಡ ಪರಬಿತ್ತ ಬತ್ತಿರ ಅಂದು ಪರಬನ ಬೇಡಿ ಪುಡಾಟ ಪ್ರದಿ ಕೂಬಲೆ ಬಾಲ ಓಲೆ ಪ್ರದಿ ವರ್ಮಗಂಟದ ರೈಲ್ ಪೋಂಡಿ ಇತ್ತೆ ಪೋಯಿನ ಆತ್ರೆ ಎನ್ನು ಕಣ್ಣು ತೂಲೆ ಅಂದ ಯಾ
ಮೇರ ಕಣ್ಣು ಮೇಲೆ ನಿಲಿಕ್ಕೆ ನೀರೇ ನಿಲ್ಕಿ ನೀರಾಯ ದೊಡ್ಡನ ದೊಡ್ಡ ದೊಡ್ಡ ಆತ ಪುಂಡಿ ಮಿನಂಚಿ ಬಲೆಯ ದೊಡ್ಡ ಕನ್ನದಾದಾಯಿನಿ ಗೊತ್ತಿಜ್ಜ ಅಶೋಕ್ ಕಣ್ಣು ಏನು ಇರೇನು ತೂತೆ ಇದು ಬೋಳರ್ ಕುಡ್ಲಾಡಿ ತಿನ್ನ ದುಂಬು ಯಾನು ಬೋಳರ್ ಕುಡ್ಲಾಡಿ ತಿನ್ನತ್ತು ಎಂಕುಲು ಕುಡ್ಲಾಡಿ ಎಪ್ಪುನು ಮೂಲು ಸುರತ್ ಕಳ್ಳಪ್ಪುಡು ಎಂಕುಲು ಬೋಳರ್ ಬೈಜ ಬೋಲಾಡ್ ಬೋಳುಡು ಎಂಕಲ್ನ ಫ್ಯಾಮಿಲಿ ಉಳ್ಳೇರು ಬೋಳುಡು ಫ್ಯಾಮಿಲಿ ಉಳ್ಳೇರು ಜಾಸ್ತಿ ಮೊಬೈಲ್ ತೂರ್ಚಕ್ಕ ಇಜ್ಜಿಯ ಶಾಂತ ಊಲ್ ತೂಪೆ ಇನಿಯ ಒಂಚೂರು ಎಕ್ಕಡು ದಾದು ಆಯ್ಕೆ ಅಮ್ಮ ಪನ್ನತ್ತ ನೆತ್ತಿಗೆ ಎನ್ನದಿಲ್ಲ ಅಂತ ಬೋರ್ವೆಲ್ ಮಲ್ಪಲಿ ಕನ್ನಡ ನೀರುಂಡಿಗೆ ಅಂದು ಪುಡ್ಡಿ ಪುಂಡಿ ಬರ್ಚಿ ಪೊನ್ನೆ ಶಾಂತಕ್ಕ ಉಂಡಾರ ಯಾನು ಏನು ಪೊನ್ನು ತುವೇರೆ ಬೈದೆ ದುಂಬು ಎಬೇ ನಾನು ಪೊನ್ನು ತೀಯರು ಬೈದಿ ಹೆಂಗೆ ಪೊನ್ನು ತೀಯರು ಏರ್ಲ ಬೈದಿನಿ ಹೆಜ್ಜೆ ಮಾರ್ರೆ ಹೆಂಗೆ ಏರ್ಲ ಬೈಚೇರಿ ಹೆಂಗೆ ಒಂಜೆ ಬೈದಿನಿ ಬೇತೆ ಪೊನ್ನು ತೀಯರು ಹೆಂಗೆ ಆನೆ ಬೈಜಿ ಮಾರಯ ಏರಿ ಅಂದು ಪಕ್ಕಡೆ ಪಕ್ಕಡೆ ಪೊನ್ನಚಿ ಮಾರಯ ಇಜ್ಜೆ ಅಶೋಕ್ ಬ್ರೋ ಓಡೇಗು ನೆತ್ತಿಗ ನಮಸ್ತೆ ಭಾರತ ಓ ನಿಶಾಂತ್ ಬಾಪ ಅಚ್ಚದ ಅಚ್ಚು ಪಿಲಿತ ಕಣ್ಣು ದೆಪ್ಪೋರ ಎಂಕ ಅಚ್ಚು ಕಣ್ಣು ಬಾಡ್ನಿ ಅಚ್ಚತ್ತು ಮೋಲು ಪ್ರಜ್ಜು ಕಣ್ಣು ಬಾಡ್ನಿ ಅಲ್ಲ ಯಾವ ಏರಿಯಾ ಎಂಕ ತುಂಬ ಪೊನ್ನು ತೇರ ಬೈದಿನಿಗೆ ಮೇ ಓಲಿತ್ತಯ್ಯ ಮಗೆ ಯಾನಂತೂ ಅಪಗ ತೂತಿನೇ ಬೇತೆ ಯಾನ್ ಇತ್ತೆ ಎಂಚೊಲ್ಲೆ ಯಾನ್ ಇತ್ತದಲ್ಲ ಕೈಜ್ಜಿ ದುಂಬು ಮಾರೆ ಓ ಆನ್ ತುಪ್ಪಿನ ಬೆಲೆ ಇಡಿ ಎದುರು ಬೆಲ ಕಣ್ಣುಗೊಂತೆ ಚಾತ ಪಾಡ್ಲೆ ಸಕ್ಕರೆಲ್ಲ ಪಾಡ್ಲೆ ಅಶೋಕನ್ನ ಕಣ್ಣು ಚಾಪುಟ್ಟು ನಮ್ಮ ನಿಸಂತ ಯಾನ್ ಬೈದೆ ಇರೇನ ಲೆಕ್ಕನೇ ಅತ ಇರ್ನ ಸಿಸ್ಟರ್ ತುವೇರೆಗು ಇಜ್ಜಿ ಮಾರ ಓಲ್ ಬಲ್ನೆ ಓಲ್ ತೂಯರ ಬದಿ ನಿಂಗೆ ಓಲ್ ಇತ್ತ ಒಲ್ಪದಿತ್ತು ಮತ್ತಿನಿಂದು ಡೋಲು ಬಜ್ಜೆ ನಮ್ದು ಡೋಲು ಬಾಜೆ ಸಾಂಗ್ ಡೋಲ್ ಬಜೆ ಅಂದು ಬರಬು ಅಪ್ಪು ಸೆಟ್ರೆನಾ ಅಚ್ಚು ಚಂದ ಪಾಡ್ರೇಗು ಕೊರಡು ಅಂದು ಪ್ರಜ್ಜು ಪೋದೆ ಜೆಪ್ಪು ಅಲ್ಲಿಗೆ ಆಪುಜಿ ದಾದನ ನಿಶಾಂತ್ ನೋಡ ಸಾಬೂನ್ ತಕೊಂಡು ಬಂದದ್ದು ನಿಶಾಂತ್ ಕೊಡು ನಿಶಾಂತ್ ಸಾಬೂನ್ ತಕೊಂಡು ಬಂದ ಉಲ್ಲು ಬನಾಯ ಮಜಾಯ ಡಂಕನಕ್ಕ ಪ್ರಜ್ಜು ಭಾರಿ ಸಾಂಗ್ ದಾದನ ಅಲ್ಲದ್ದು ಬಲ್ತ ಮೆಟ್ಲಕ್ಕದಳಿನಿ ಅಚಕನ್ನ ಪ್ರಜ್ಜು ಜೋ ಬೆಲ್ಲೆ ಅಲ್ಲ ನಿಶಾಂತ್ ರೆಡ್ ಚಿಲ್ಲಿದೆ ತೊನ್ನಿ ಅಲ್ಲ ಸಾಬೂನ್ ಮೀಲ ಪ್ರಜ್ಜು ಮೀಲ ಪಾಪ ದಿತ್ತಿರದಾಲ ಪ್ರಯನ ಪ್ರಜ್ಜು ನಮಸ್ತೆ ವನಿತಾ ಸಿಸ್ಟರ್ ನೈ ಅಚ್ಚಕ್ಕ ಕ್ಯಾರೆ ನೈ ತುಮಕೋ ಎಂತ ಅಕ್ಕ ಇದು ಸಾಬೂನು ಅದು ಇದು ಲೈಬಾಯ್ ಊಟ ಆಯ್ತಾ ನಿಶಾಂತ್ ಪಜ್ಜು ಬೇಗ ಜಪ್ಪಡ್ಸಿ ಈಗ ನನ್ನ ಕಣ್ಣಲ್ಲಿ ಬೊಲ್ಲ ಬರ್ತದೆ ಇವತ್ತು ಮಳೆ ಇಲ್ಲ ಮಾರಾಯ ಅದಕ್ಕೆ ನನಗೆ ಕಣ್ಣಲ್ಲಿ ಏರಿಯಂಬೆ ಯಾನು ಬೈದೆ ಯಾನು ತೂತೆ ಬೊಕ ಇರು ಅಪ್ಪಗ ಚೂರು ತೋರ ಇತ್ತಾರೆ ಪಂದು ಕ್ಯಾನ್ಸಲ್ ಮಾಡ್ತೀನಿ ಎಬೇ ಕರ್ಮ ಈ ಜಂತ ಆ ಜನ ತೂತಿನೇ ಇಜ್ಜಿ ಮಂಡೆ ಸರಿ ಚಂದಿನ ಯಾನ್ ತೋರ ಇತ್ತೆ ಗಿಟ್ಟ ಸಪುರಾಯಿನ ಅಲಕ್ಕ ಅಂದ ಬಂಜಿಗೆ ಇಜ್ಜಂದು ಬಚ್ಚಿನ ಯಾನಿತ್ತೆ ಮಗ್ಗ ಏರಿಯಹಿ ಅಶೋಕ್ ಚಕ್ರವರ್ತಿಗೆ ಜೈ ಇಲ್ಲಿ ನಕ್ಷತ್ರ ಬಂತು ನೋಡ ಬಾನಿನಲ್ಲಿ ಮೂಡಿ ಬಂದ ಚಂದಮ್ಮ ಕತ್ತಲಲ್ಲಿ ಜಾರಿ ಹೋದ ಚಂದ್ರಮ್ಮ ಅಶೋಕ ಬಾಯಿ ನಂದು ಊಟ ಆಯ್ತಕ್ಕ ನಿಮ್ದು ಊಟ ಆಯ್ತಕ್ಕ ವನಿತಕ್ಕ ಸ್ಟಾರ್ ಎಲ್ಲ ನೆಹಿ ಅಶೋಕಣ್ಣ ಅಲ್ಲ ಅಚ್ಚು ಅವಳು ಅಕ್ಷು ರಂಗಪ್ಪೆ ಸ್ಟೆಪ್ ಹುಡುಕಲು ಒಂದು ಬೈಪ ಒಂದುಂಡು ಒಂದು ಏಪದ ಸ್ಟೋರಿಗೆ
ಯಾಪದನ ಹೆಂಗೆ ನೇರ್ಲು ತೀರ ಬೈದಿನಿ ಜುವಾನ ಮುಂದಾನ ಹೆಂಗೆ ಗೊತ್ತಾ ಬುಜ್ಜಿ ಪ್ರಜ್ಜು ಬಲ್ತ್ ಕಟ್ಟದು ಪಾಡಚ್ಚು ಮನೆ ತಕ್ಕ 1990 ಅಪಘಾತ ಗಾಂಧೀಜಿ ಪುನಗನ ಬೇ ಎಲ್ಲ ಎಲ್ಲ ನಿಶಾಂತ್ ಇಲ್ಲ ನಿಶಾಂತ್ ಯಾವುದಕ್ಕ ಹೊಸ ಆಪ್ಷನ್ ಬಂದಿದೆ ಅದೇ ಗಿಫ್ಟ್ ಇದಾ ಈಗ ನೀನು ಒತ್ತಿದೆಯಲ್ಲ ಅದೇ ಗಿಫ್ಟಿದು ಹಾ ಮೊಲೆಗೆ ದಾದ ನಾತಲಿಯಾ ಪ್ರಜ್ಜುಗೆ ದಾದ ಆತಲು ಪ್ರಜ್ಜು ಬೇಡಿ ಬಿಡ್ಲ ಗಟ್ಟಿದ ಅಲ್ಲಿ ಬಟಾಟೆ ತಿಂದು ಜಾಲು ಕಿನ್ನಿ ಮೆಲ್ಲ ಪುಂಡಿ ಕರಂಚು ಅಲ್ಲವೇ ಪುಂಡಿ ಕರಂಚುಗೆ ಪ್ರಜ್ಜು ಲಾಟರಿ ಬತ್ತನ ದಾದ ನವಿ ಬಾರಿ ಕುಸಿಟುಲ್ಲಲ್ಲ ಅಲ್ಲು ಎಲ್ಲ ಕಣ್ಣು ಬೇನ ಬರ್ಪುಣ ಹೆಂಗೆ ಕಣ್ಣು ಬೇನ ಬರ್ಪುಣ ಕಣ್ಣು ತೂಲೆ ಎನ್ನ ಸರ್ ನಿಕ್ಲೆಗಲ ಬೇನ ಅವಡು ತೋಜುದ ಕಣ್ಣು ಎಂತ ತೂಲಗೆ ಕಣ್ಣು ये क्या रे मेरा खन मला मल्ला था अभी एल्ली हो गया निशांत पानी पूरी खाता है तू निशांत पानी पूरी है शट पुट डुडुम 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 ये क्या रे पल्ली मेरा आता है पल्ली को मर ले ये क्या रे पज्जु तू पुंडी तिंद बेड़ी बुडले इज्जी अशोकನ इज्जी अशोक चक्रवर्ती पज्जू बोले तिंताना बोले कन्नु था अभी ये कन्नु हो गया मेरा ये समोसा खाओ तू समोसा खा पज्जू निक अर्ची आवಡು ಜಪ್ಪಾರೆ ಅಂದ್ ಬೊಟ್ಟು ಬೊಡು ಅಲ್ಲಿ ಕಂಕಣ ಬಾರದು ಬೊಟ್ಟಲೆ ನಿದ್ದೆ ಬಾಡಲೆಗು ಅದೊಂದು ಗೊತ್ತಿಜಿ ಮಾರೆಯ ಕಣ್ಣು ಈ ನಮ್ಮನೆ ನೀರು ಬರೋಣ ಕಾರಣ ಎಂತ ಜ್ಯೋತಿಷರಿದ್ದಾರೆ ಯಾರು ಎಲ್ಲಿಯಾದರೂ ಸ್ವಲ್ಪ ಕೇಳಿ ನೋಡಿ ನನ್ನ ಬಗ್ಗೆ ಕಣ್ಣಿಗೆ ಯಾರ ಪೊಯ್ಯದಕ್ಕಿದ್ದಾರೆ ವನಿತಾ ಬೋಲೆ ಬುಡ್ಚಿ डेंजर नहीं वनिता का ये तू वो पहला तरीका आया है प्रज्जू इसलिए वो ये से लागता है लाग के बाद बात करता है प्रज्जू गोरिल्ला है ये देखो तुम्हारा फोटो प्रज्जू का ये तुम मास्क डाल के तेलिपने का है तू क्या तेलिपता है मास्क डालो तेलिपने का वो भी नीर वो एदुर का आंजो का मोने में रहता है अर्शी बच्चे तुप्पल अन्न अर्शी ಒಂಚೂರು ಬಚ್ಚೆ ಎಡತಲು ಒಯ್ದು ತುಪ್ಪ ಬಚ್ಚೆ ಎಡತುಲ ಎನ್ನ ಕನ್ನಡ ನೀರು ಹಾಪಿನೇನು ಹಾಯ್ ಅಕ್ಕ ಶರತ್ ಎಂಚುಲ್ಲಾರು ಯಾನ್ ಮಸ್ತ್ ಹುಷಾರುಲ್ಲ ದಾದ ಮನ್ಪುನ್ तू ಕಡಲ ಮಗೆ ತೂಗೆ ಅಬ್ಬಾ ದೇವರೇ ಪ್ರಜ್ಜು ಬಿನ್ನಿರಟ್ಟೊಂದು ಎನ್ನ ಮೇಳ ಆತನ ಅಶೋಕ್ ಕೊಂಚ ಬರಿ ಕುಂತಿಲ್ಲ ಅಲ್ಲಿ ಇಬ್ಬಿನೇ ಮುಸುಂಡಿಗೆ ಬರಿತಾಯಿರು ಇರ್ನ ಅಚ್ಚು తెలిపును కడలప్పే జోకులు ఏ కడలప్పే పోపన లాగారు వచ్చి పుడుతురుకు పజ్జును బోటులు ఎడతపోదు ಪಜ್ಜುನು ಬೋಟು ಉಂಟದ್ದು ಪಿರ್ತನೋಕು ನಿನ್ನ ಅಜ್ಜಿ ಬೇಡಿ ಬತ್ತನು ಎಂಜಿ ಬೊಡಿಯಾವು ಹೊರದಕ್ಕೆ ಹೋದ್ರಟ್ಟಾವು ಏ ಹಿ ಅಚ್ಚು ಲಕ್ಕೆಗೆ ಒಂಜಿ ಬೇಡಿ ದಕ್ಕದು ಬತ್ತೀನಿ ಉಮ್ಮಿ ಬತ್ತನ ಉಮ್ಮಿರ್ ಪೋಂಡು ಬೈಜ್ಜಿ ಮೋಲ್ದಾದ ಕಂತೀನಿ ಪ್ರಜ್ಜು ಸಮೋಸನಾ ಏ ಪ್ರದೀಪ್ ಚಾದೆ ತೋರೊಂಜಿ ಮಾತಿರಲೊಂಜಿ ಕೋರು ಇಜ್ಜಿ ನಂಗೆ ಪಾನಿಪುರಿ ಗುರಿ ಎತ್ತು ಕೋರು ಪ್ರಜ್ಜು ಬಲ ಬೋಟು ಪೋಯ್ ದೆತ್ತು ತಿತ್ತು ಪಾಡಲೇನು ಉಮ್ಮಿ ಬತ್ತದ ಪೋಂಡು ಈರು ಓಡಿ ಅಮ್ಮಡಿ ಹೋದಿನಿ ಪುದರಿಯಪ್ಪ ಚೇಂಜ್ ಆಯರೆ ಅಲ್ಲ ಪಾನಿಪುರಿ ತಿನ್ನು ಹಾಲು ತಿಗಿದು ಬಿಡ್ದಲ್ಲ ಪಾಡ ಆಚಕನ್ನ ಕೊಂಚಿ ಬೇಡಿ ಅಲ್ಲ ಲಸ್ಸಿ ಬರು ಬತ್ತಿನಕ್ಲೆ ಮತ್ತೆ ಲಸ್ಸಿ ಗೋರು ಅಜ್ಜಿ ಉಲ್ಲೇರ ಅಲ್ಲೇ ಅಜ್ಜಿ ಇರ್ನ ಪುಲ್ಲಿ ಬತ್ತೆ ಬೈರಸ್ ಬತ್ತ ಹೋತಿನಿ ಇತ್ತೆ ಬೈರಸ್ ಇಜ್ಜಿಯಾ ಪ್ರದಿ ಬೈರಸ್ ಇಜ್ಜಿ ಇತ್ತೆ ಬೆಡಿ ಇಜ್ಜಿಗೆ ಅಜ್ಜಿನ ಮೋಲ್ ಬತ್ತ ಹೋತ ಅರ್ಸಿ ಇತ್ತೆ 12 ಮದದು ಹೋತು ಬೆಡಿತಾ ಅಲ್ಲ ಬೋಟ್ ಬತ್ತೀನಿ ಸಮೋಸ ಬತ್ತನು ಮ್ಯಾಂಗೋ ಲಸ್ಸಿ ಬತ್ತನು ದೊಡ್ಡ
ನಾ ಜಾ ದೊಡ್ಡ ಜಾ ಜಾ ಅಜ್ಜಿ ಬೇಡಿ ಇತ್ತೆ ಪುಡಾಂಡು ಬರ್ಸೋಗು ನನ್ನ ಚಂಡೆ ಆತನ ಬೇಡಿ ಗೋಲ್ಗಪ್ಪ ಹೇಳಿ ಗೋಲ್ಗಪ್ಪ ಬೇಕಾ ಉಮ್ಮಿ ಪೋಂಡಾತೆ ಉಮ್ಮಿ ಪೋಂಡ ಆತೆ ಪೋಂಡು ఆయన ಮೆಗ್ಗೆ ಪ್ರದೀಪ್ ಇಲ್ಲೇ ಯಾವಾಗ ఆయన ಮೆಗ್ಗೆ ಪ್ರದೀಪ್ ಇಲ್ಲೆಗೆ ಪ್ರದೀಪ್ ಚೂರುಂತು ಮಾರಾಯ ಪಾತೆರಡು ಪಂಚೋಟ್ರಾಸಿ ಗೊಬ್ಬೆ ಬಾಡೋಡ್ಸಿ ಮುಗ್ಗು ಸುಂದರ್ತ ಬಾಡ್ಲೆ ಅಲ್ಲ ದೊಡ್ಡ ಓ ದೊಡ್ಡ ಬಾ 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 ಪ್ರಜ್ಜು ಅಲ್ಲಿಗೆ ಬಾರ್ಪಾರ್ದು ಲೆಪ್ಪ್ಯ ಬಾರ್ಪಾರ್ದು ಲೆಪ್ಪು ಬರ್ಪಲಾಲ್ ಅಶೋಕನ್ನ ಚಕ್ರವರ್ತಿಗೆ ಜೈ ಪ್ರದಿ ಕೂಕು ಮಿಯಾವ್ ಮಿಯಾವ್ ಅಲೇ ಅರ್ಷಿ ನಿಕ ಇಲ್ಲದ ಪುಚ್ಚ ಬರ್ತೇನೆ ಗಂಟೆ ಪುಚ್ಚವ ಅದು ಒಂದು ಪುಚ್ಚದ ಅಪ್ಪ ಬರ್ತೀನಿ ನಿನ್ನೆರಡು ಪುಚ್ಚ ಉಂಡದ ಆಯ್ತಾ ಪಪ್ಪ ಬರ್ತೀನಿ ತುಲ ಮ್ಯಾ ಮ್ಯಾ ಬರೊಂದು ಕಡಲೆ ಮಗೆ ಗೋ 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 ಅಶೋಕನ್ನ ಕಾತೊಂದು ಪೇರು ಏರೇನು ಕಡಲೆ ಮಗೆ ಹೋಗೆ ಯಾನು ನಕ್ಕುರು ಪಾಡ್ದೆ ಗಾಲಗ್ ಗಾಲ ನಕ್ಕುರು ಪಾಡ್ದೆಗೆ ಪಜ್ಜು ಗಂಜಿ ಮಲ್ಲ ಬೇಡಿದಿಲ್ಲ ಅಂದು ಪಜ್ಜು ಗಂಜಿ ಮಲ್ಲ ಬೇಡಿದಿಲ್ಲ ಅರ್ಸಿ ಅಲ್ಲ ಪಿರೋಡು ಅಂಗಿ ಕಟ್ಟು ಬಲಿಪೋಡು ಬೇಡಿ ಬತ್ತೊಂದಾಲು ಏ ಬೇಡಿ ಬತ್ತೊಂದು ಬೀಡ್ದಂಗಡಿ ಪೋ ಬೀಡಿ ಕೊಡ್ದಲ್ಲ ಬೀಡಿದ ಸಾಯ್ಬೇರು ಕಾಪೇರು ಪ್ರಜ್ಜು ಬೋ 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 ಯಾಕಡೆ ಪಪ್ಪ ಬರ್ತೀನಿ ಮುಜಿತ್ತದ್ದು ಪ್ರದಿ ಓಂಡು ಮಗ ಎನ್ನ ಸೋಂಪನ ಕೋಮನ ಪ್ರಜ್ಜಿಗೆ ಬಿಡಿ ಬರ್ಚಿ ಗರ್ದಲ ಅಲ ತುಲ ಸೋಂಪನ ಕೋಮನ ಹೊತ್ತೊಂದು ಓಡಿ ಬರ್ತದೆ ಪ್ರದಿ ಕೊರು ಈ ಅಜ್ಜಿಗೆ ಒಂದು ಸಮೋಸ ತೆತ್ತು ಕೊರು ಅಜ್ಜಿಗೆ ಸಮೋಸ ಬೋಡ ಸಮೋಸ ಬೋಡ ಕಡಲ ಮಗೆ ಹಾಂ ಬೇ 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 ಕೋಮನ ಬತ್ತುಂಡು ಅಶೋಕಣ್ಣ ಪಾಪ ಪ್ರಜ್ಜು ಬುಲಿಪುಂತುಲಾಗೆ ಕಣ್ಣು ಪುರ ನೀರು ಜಿಂಜಿದನಲ್ಲ ನೆನ್ನೆತ್ತೆ ಸಮುದ್ರ ಆಪುಣ ಅಂದು ಕನ್ನಡು ಪ್ರದಿ ಮುರನಿ ಸೋಪನ ಕೋಮನ ಪಜ್ಜಿಗೂ ಕೊಡ್ತೀನ ಕೋಮನ ಇಜ್ಜಂದೆ ಆ ಜನ ಗೋಲಿ ಗಾಲಿ ಪ್ರಜ್ಜುಗೊಂತಲಿಗೆ ಅಜ್ಜಿ ಪ್ರಜ್ಜುಗೊಂತಲಿಗೆ ಹಾಜಿರ್ದೀತಿ ನೇನು ದುಡ್ಡುಗೆ ಓಡೆ ರಾಪಿನ ಅಜ್ಜಿ ಹೌದು ಅದೇ ಕುಂಟುದು ತುಂಡು ಅದೀತಿ ನೀರು ಪ್ರದಿ ಅತ್ತವ ಕುಂಟುದು ತುಂಡು ಅದೀತಿನ ಅಲ್ಪ ರಾವರೆ ಬಲ್ಲು ಎತ್ತು ಕಟ್ಟಿ ಮರಾಠ ಕಟ್ಟಿ ಮರಕ್ಕೆ ಕಟ್ಲೆ ದೊಡ್ಡ ಪ್ರದೀಪ್ ಲೆತ್ತೊಂದು ಪೋಲೆ ಎಂಕ್ ನೆರ್ಪಿನಿ ಇಲ್ಲಡ ಕುಲ್ಲಾಲೆ ಅಜ್ಜಿ ಯಾಕಡೆ ಪ್ರದೀಪ್ ದೊಡ್ಡ ಮಿಸ್ಸಿಯು ಬಂದಿನತೆ ಐಕೆ ಬರ್ತೀನಿ ಪ್ರದೀಪ್ ತುಲ ನಿನ್ನ ಅಜ್ಜಿಗೆ ಏತು ಮೋಕೆ ತುಲ ಈ ಪಂಡಾಂಡೈಕೆ ಅಜ್ಜಿಗೂ ಅಶೋಕನ್ನ ಪ್ರದೀಕೇನುಂಡು ಇತ್ತೇನೆ ಅಜ್ಜಿ ನಂದೆ ಕಡು ಹೊಟ್ಟೆ ಹೊಟ್ಟೆ ಕೋಮನ ಕೊರ್ಲೆ ಏರೆಗೆ ನಿಕ್ಕಲ ಓಡ ದೊಡ್ಡದ ಕೋಮನ ದೊಡ್ಡ ಮಿಸ್ಯು ಪನಂದಿತ್ತೇರು ಭಾರಿ ಇತ್ತೆ ಬೋಡ ಪ್ರದೀಪು ಅಜ್ಜಿ ಅವು ಪೂರ ಬುಡ್ಚ ಅಂದು ಪೋತಿನ ಪೊಸತ್ ಕಂತುಗೋರು ಇಜಿನ ಪ್ರದೀಪ್ ಓಡಿಗೆ ಇಲ್ಲಾಗ ಕೋಮನದೊಳಗತ್ತೆ ಪ್ರದೀಪ್ ಓಡು ಇಜಿನ ಅಯ್ಯಬ್ಬ ದೇವ ಯೋಜಿ ಕಾರ್ಲಾ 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 ದೇರ್ಲ ಪಜ್ಜು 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 ಅಜ್ಜಿ ಅವು ಪೂರ ಬುಡ್ಚಂದು ಪೋಯ್ನ ಪ್ರಜ್ಜು ದೊಡ್ಡ ಪ್ರದೀಪ್ನ ಚಡ್ಡಿಕೆಯಲ್ಲೇ ಸೋಂಪನ ಕೋಮನ ಪರತಾಯ್ಜ ಅಂದು ಅಶೋಕನ ಚಕ್ರವರ್ತಿಗೆ ಜೈ ಯಾವೇನು ಪೂರ ಪನದ ಬಲ್ಲಿ ದೊಡ್ಡರ ಪ್ರದೀಪ್ಗೆ ಜೈ ದೊಡ್ಡ ಎಮೋಷ್ನಲ್ ಆಪಿರ್ಬೇಕು ಅಂದು ಖುಷಿ ಆಪುಂಡಾರೆಗೆ ಪಜ್ಜು ನಿಕ್ ನಾಟಕ ಪ್ರಾಕ್ಟೀಸ್ ಉಂಡಾ ಅಲ್ಲಿಗೆ ಎಲ್ಲ ñುಂಡಿಗೆತ ದಾದನ எப்போ தாதாத்தினியா சந்தை இந்த கண்ணுக்கு செக்கு நரக்க இந்த கண்ணுல கேத்துரு
ಪಜ್ಜು ಅಜ್ಜಿನ ಕೋಮನ ಕೊರ್ಲ ಪಾಪಾರ್ ದೊಡ್ಡ ಗಂಜಿ ಬೇಡಿ ಮೋಲ್ ಬೇಡಿ ನೀರು ಬೈದಿನಯ ಅಸಿ ಈ ಇಡಿ ಪೂಡಿಯ ಕಾಡುಗು ಕರಡಿ ಬರ್ತಾರೆ ಅವಳು ಬೇಡಿದಿಂದ ಕರಡಿ ಬುರುಡು ಅಜ್ಜಿ ಜಾಕಿ ಆವೆ ಅಜ್ಜಿಯರಿಗೆ ಜಾಕಿ ಚಡ್ಡಿ ಅವ ಅಶೋಕನ್ನ ಸೌಂಡ್ ಬೈಜಿ ಬೆಡೀತಾ ಬರ್ಪುಂಡು ಮೆಲ್ಲ ಒಂದ ಲೇಟ್ ಅವ ಬಂದಾಗ ನಿಶಾಂತ್ ನೀನು ಓದೇವಾ ನಿಶಾಂತ ಎಲ್ಲಿಗೆ ಹೋದೆ ಎಕಡೆಯಾನು ಅಶ್ಮಿನ ಒಂಜಿ ಪದ್ಯ ತುಯ್ಯ ಮಾರ್ರೆ ಎಂಚಿನ ತುಯ್ಯ ಮನ್ಪುಡು ಬಂದಿಲ್ಲ ಪ್ರದಿ ಎಂಚಿನ ಅಂದು ಗೊತ್ತಿಜ್ಜೆ ಪದ್ಯ ತುಲ ಪನ್ಪೆ ಎಕಡೆ ಮುಂಟ ಪನ್ ಅಂದಿತ್ತೆ ನಾವು ಅಜ್ಜಿ ಚಿರತೆ ಗಿಡ ಪರ ಪೋಲೆ ಬೆಡಿ ಬತ್ತೊಂದು ದೇರು ದಾಮ್ ಪಿಲಿ ಈರು ಸವಣ ಮಲ್ಪೊರ್ಚಿಯೇ ಯಾವ ಸೌಂಡ್ ಮಂದಿಜಿ ಮಾರೆ ಅವಳೊಂಜಿ ಪದ್ಯ ಒಂಜಿ ನೆನಪತ್ತನಿ ಇಂಚಿನ ಪದ್ಯ ಅಂದು ಗೊತ್ತಾ ಒಂದಿಜ್ಜಿ ಅಸ್ಮಿ ಒಂಜಿ ಶಾರ್ಟ್ ವಿಡಿಯೋ ಬಾರ್ದಲ್ಲ ಅವೆಂತು ಯಾನ್ ಇಂಚಿನ ದಿಪ್ಪು ಅವ ಇಂಚಿನ ಪದ್ಯ ಮಾರೆ ತೂ ಒಂದಿತ್ತೆ ಏಕೆ ಗಾದ मैं कार का अंदर बैठता है मेरा कार का अंदर में बैठता है कार में उलई बैठता है उलई खारे वो मिले मेरा पिता वो मिले इसमें नहीं कार का उलई बैठता है आज सबाज अभी बोलो रे मेरे को लाइट देखने का नहीं होता है कन्न है ना कन्न को ಪ್ರದೀಪ್ ನಿನ್ನಡ ಕೊರ್ತೆಗೆ ಕೋಮಲ ಪಲ್ಲೆ ಎಂಚಿನ ಪದ್ಯ ವರ ಪಲ್ಲೆ ಅವು ಎಂಚಿನ ಪದ್ಯ ಗೊತ್ತುಂಡ ಪ್ರಜ್ಜು ಎಂಚಿನ ಮಾರ ರಶ್ಮಿ ಒಂಜಿ ಶಾರ್ಟ್ ವಿಡಿಯೋ ಬಾರ್ದಲ್ ಪ್ರದೀಪು ಒಂಜಿ ಮಾರ ಶಕ್ ಕಿದರೇ ದೇವನ್ ಅವ ದೊಡ್ಡ ಗಿಫ್ಟ್ ಕೊಡ್ತೀನತ್ತೆ ಪಿರಕ್ಕೆ ನಂದುಲ್ಲೇರು ಎಂದ ಅಜ್ಜಿ ದೇವರೇ ಅಜ್ಜಿ ದೇವರೇ ಪದ್ಯದಾದ ಮಾರೆ ಅಸ್ಮಿನಾ ಎಕಡೆ ಬಾರ್ದಿನ ಅರ್ಜೆಂಟ್ ಕೊಂಚ ಪದ್ಯ ಬಾರ್ದಲ್ಲ ಮಾರೆ ಅಲ್ಲಿ ಚೆಕ್ ಚಿನ ಪಂಡ ಗೊತ್ತಾಪುಂಡು ಹಂಚಂಡ ಅರ್ಸಿಡ ಉಂಡು ಅವೆಂಚಿನಂದು ಅಸ್ಮಿನಾ ಎಕಡೆ ಬಾಡ್ನ ಆತ್ರೆ ಪದ್ಯಾಲು अक्का आपको खाना हो गया मेरा खाना हो गया करनाल डिसोजा अल्डलज्जी बच्चिद उंडे पद्य ಬಂಜಿರುಂಡು ಬಾಯ್ಡ್ ಬರ್ಪುಜಿ ಪ್ರದೀಪ್ ಇಜಿನ ಕನ್ನಡ ಉಪ್ಪೊಡು ಇಂಚಿನ ಗೊತ್ತನ ಪದ್ಯ ಓಲ್ಡ್ ಪದ್ಯ ಯೋ ದೇವರೇ ಬೊಕ್ಕ ಅಚ್ಚುಡ ಕೇನ್ ಇಂಚು ಪದ್ಯ ಬಾರ್ರೆ ಅಸ್ಮಿತ್ ನಾ ಉಂಡು ಅಸ್ಮಿತ್ ನೈಟ್ ಪದ್ಯ ಪೊಸತ್ ಪಾಡ್ನ ಲೆಕ್ಕಡ್ ಪದ್ಯ ಪನಂದ ಬಿಡ್ಪುಜಾನ್ ಪನ್ಪೇನೆ ಗಂಡು ಬೀರಿ ಎಲ್ಲ ನಾ ಹಿಂದಿನಾಗೆ ಇಲ್ಲ ಪದ್ಯ ಉಂಟದ ಅವು ಬಾರ್ದಲ್ ತೂತೇನ ಪಜ್ಜು ಅಡೆಗೆ ತಿರ್ಗಾಯ್ನ ಅಚ್ಚು ಕೊನತೇರು ಅವೇನು ಐಕ್ ಚಿಟ್ಟೆ ಮಲ್ತು ಕೊರವು ಇಟ್ಟು ಅಲ್ಪಮ್ಮ ಪೂರ ಹೊಟ್ಟೆ ಉಂಡ ಅಲ್ಪ ಪಜ್ಜು ಅಡೆಗೆ ತಿರ್ಗಾಯ್ನ ಅಕ್ಕ ಜೌಂಜಲ್ಲೆ ಜೌಂದಲೆ ತುಕ ಬೊಕ ನಾನು ಅಡಿಕೆ ಪಾಡ್ವೇರು ಅಸೊಕನ್ನ ಗಂಡು ಬೀಡಿ ಎಲ್ಲ ನಾ ಮುಂಚಿನಾಗೆ ಇಲ್ಲ ರಾಜ ಮುದ್ದು ರಾಜ ನೂಕುವಂತ ಕೋಪ ನನ್ನ ಲೇಕಿ ಮುದ್ದು ರಾಜ ಮುದ್ದು ಪ್ರಜ್ಜು ನೂಕುವಂತ ಕೋಪ ಏಕೆ
मेरा मैं कार में। ओके बाय बाय गए। तू किधर जा रहा है? और मरे हो गया ಚಿತ್ತೆರಟ್ಟು ಪೋಂಡು ಏ ಪರ್ದತೆ ಪ್ರದೀಪ್ರು ಬೈ ಬೈ ಕೋಡೆ ಬೈ ರಾಜ ಮುದ್ದು ರಾಜ ಕಾಲೆಕ್ಕ ಸಾಂಗ್ ಏ ಸಾಂಗ್ ಕನ್ನಡ ಸಾಂಗ್ ರೇ ತುಕ ತುಕ ಗೊತ್ತು ನಕ ಮಕ ಗೊತ್ತು ನಕ ಮಕ ಗೊತ್ತು ನಕ ತುಕ ಗೊತ್ತು ನಕ ಯಾನು ತೂದು ಬತ್ತಿ ಗುಡ್ ಮಾರ್ನಿಂಗ್ ಏ ಪ್ರಜ್ಜು ತುಕ ಗೊತ್ತಾ ತುಕ ಗೊತ್ತಾ ಸಾಂಗ್ मका गोत्तु नका ए कर्नल डिसोजा तुम्हारे बिसले में निस्ता काले काले निस्ता निस्ता काले जाउंदले जो गोत्तु गोत्तु क्या काले मगिर मगिर काले अक्का कोंकणी सॉन्ग बायम्मा बायम्मा सॉन्ग नाइस ओ मेरे को नहीं आता है रे बायम्मा का सॉन्ग ओ मगा कोरगा और बलयाना ओ मगा कोरगा और बलयाना गंट गंट बहने पद्य केंटारा निकुलो ఈ కారుకుల్ దిన మారే ఎస్ ये देखो रे देखो ना ये मेरा कार है ये वार्न होता है मैं छोड़ता है कार ये मेरे फेवरेट है कार है ಎಂಕುಲು ಕತ್ತಲೆಕೋ ನಿಡುವುಲ್ಲ ಸಾದಿತ್ತು ಜಾಲೆ ಇಲ್ಲ ಗೇರ್ಬಾಡಿ ಗೇರ್ ಬಾಡ್ರೆ క్లచ్ పత్తడు ఫస్ట్ గేరు సెకండ్ గేర్ ఫస్ట్ గేరు చదంపుడు చూరు గిర్రమంపుడు ఎద్దుకోడు సెకండ్ గేర్ పాడు ఎత్తుపోడు బాక ముజ్జునాలు పడపోపని యాముడు పెన్న బ్లాగుడు ఉండిపోతే నేను ಗೀರಿತ್ತೆ ಬಾಡ್ ನೆಂಚೆ ಅಂದು ಸ್ಟಾರ್ಟ್ ಮಂದಿಜಿ ಪಕ್ಕಡ ಸ್ಟಾರ್ಟ್ ಮಂಪುಜಿ ಕೊನಪೆ ನಾನು ಕೊಂಡು ಪೊಂಡೆ നമ്മളെ ಕಾರಿದು ಗಂಡು ಬೀರಿ ಎಲ್ಲ ನಿಂದರಾಗೆ ಇಲ್ಲ ರಾಜ ಮುದ್ದು ರಾಜ ಅತ್ತೆ ಬೊಕ್ಕ ಹ್ಯಾಂಡ್ ಬ್ರೇಕ್ ಏರು ಗೆಪ್ಪೇರು ಅಜ್ಜಿ ಲೆಪ್ಪಲೆ हैंड ब्रेक कुंड मारे ये हैंड ब्रेक है ये गेर है ये मतलब तुमको क्या दिखता है वो कत्तले में पहले घर में बैठता है डोर डालता है वो है ना ये इधर डालता है अत्ते बुक्का अक्का कार काल है ये कार ಕೆಂಪು ಕಾರೆ ಐಟ್ ಪಜ್ಜುನು ಅಡಿಕೆ ಪಾಡ್ರೆ ಆಪುಂಡೆ ಆಪುನಪ್ಪ ಎಟ್ಟು ಏರೆಲ್ಲ ಪಾಡುಲಿ ಪ್ರಜ್ಜುನು ಮಾತ್ರ ಹತ್ತು ಮಾತಲ್ಲ ಬಾಳಂ ಪೋಪಿನೇ ನಾಯಿ ಬುಚ್ಚೇನು ಪುರ ಕಾರ್ ಕಾಲತ್ತು ಪ್ರದೀಪು ಕಲ್ಲಿ ಪ್ರದೀಪ್ ಕಲ್ಲಿ ಕಾರ್ ಕಲ್ಲತ್ತಿಗೆ ಪ್ರದೀಪ್ ಕಲ್ಲಿಗೆ ಎಡ್ಡೆಣ್ಣೊಂದು ಅವಸ್ಥೆ ಇದೆ ಮಾರೆ ಅಜ್ಜುನ ಕ್ಯಾರೆ ಬಜ್ಜು ನಿನ್ನಂತೆ ಯಾರಿಲ್ಲ ನಿನ್ನಂತೆ ನಾನಿಲ್ಲ ಒಮ್ಮೆ ನಿನ್ನಂದು ಕಣ್ತುಂಬ ಕಾಣುವ ಆಸೆ ಎಲ್ಲಿರುವೆ ಎಲ್ಲೋ ಬಾನಲ್ಲೋ ಇನ್ನೆಲ್ಲೋ ನಾ ಕಾಣೆ ಕಾಲರ ಕಾಲ ತುಕ ಕೈಯಂಗಲ್ಲ ಹಾ ಕೈಯಂಗಲ್ಲ ಒನಸ್ क्या है तू ओनस नहीं कहता है वो बोली माँ
ಜಾವ್ರಿ ವೈಟ್ ಮೇ 2 year ರಾಣಿ हाँ ना मैं ये खाना को जाता खाने ಬರ್ತಾ ಬರ್ತದೆ ವಾ ಪೆಟ್ರೋಲ್ ಜೈಟ್ ಅಕ್ಕ ಮೈ ಹೌಸು ಕ್ಯಾರೆಟ್ ಒಳ್ಳೆ ಅಕ್ಕ ಮೈ ಹೌಸು ಅಕ್ಕ వన్నసాండ్ ఫస్ట్ ఎండ కొర్లే కార్ అడికి ఫస్ట్ ప్రదీపులు ಪೂರ್ರಿಗೆ ತುಳ್ಳಲೇ ಬರ್ಬಿಡ ಊರೆಲ್ಲ ಬರ್ಬಿಡ ಈಗ ಏನ ಬರ್ತೀನ ಏತಿರ್ತಿರ್ಲಿಲ್ಲ ಆಜಿರುತ್ತ ಅಂದಾಜು ಅವು ಸಣ್ಣದಿಗೆ ಸಮೋಸ ಮಾತಂದ್ವೆ ಸಮೋಸ ಪಾನಿಪುರಿ ಪಕ್ಕ ಲಸ್ಸಿ ಮ್ಯಾಂಗೋದ ಟೈಮ್ ಮುಂಚಿ My house dog. अंचल अभी तुम पास आए यूं मुस्कुराए तुमने न जाने क्या कुछ कुछ होता है तुम पास आए यूं मुस्कुराए तुमने न जाने क्या कुछ कुछ हाँ जागृत है कुछ कुछ होता है अब तो मेरा दिल जागे न सोता है क्या कर रहा है कुछ कुछ होता है ಅಶೋಕಣ್ಣ ಅಜ್ಜಿ ಪಜ್ಜು ಬೆಚ್ಚಡುಳ್ಳೇರು ಅರೆಗೊಂಜಿ ಬೊಂಡಕೊರ್ಲೆ ಯಾನ್ ಪೋಪೆ ಟಟಾ ದಾನಿ ಪೊಪ್ಪುನಿ ಪಜ್ಜು ಕಾರ್ದ ಅಡಿಟು ಉಲ್ಲನ ಲಕ್ಲೆ ಸಕ್ಕಲ ಪೋಡಿದು ಬಲ್ತೀನಿ ಅಡಿക്ക് പൂർണ്ണ ಬಂದು അത് പിടിച്ചോ ಹೋಗಯ ಪೋಡಿದು ಬಲ್ತೀನಿ ಅಡಿಕ್ಕೆ पूर्ण ಬಂದು ವಾ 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 ए घंटे कितना रे ओ मत रो गया घंटा ये क्या है रे ಪಜ್ಜುಕು ಹೋಗಿ ಬನ್ನಿ ಪ್ರಜ್ಜು ಧನ್ಯವಾದಗಳು 7:30 ಗಂಟೆ ನಿಕಲಲ್ಲಿ 7:30 ಮೂರು ಗಂಟೆ ಸಚಿನ್ ಸೇವಿಗರ್ ಓ ಹಲೋ ಫ್ರಮ್ ಕಾರ್ಕಳ ಓ ಸಚಿನ್ ಕಾರ್ಕಳವಾ ನಮ್ಮದು ಮಂಗಳೂರಾ ಪ್ರಜ್ಜು ಬೊಂಡ ತರೆತ ಕೊಡಿಟು ಪಜ್ಜು ಬೊಂಡ ತಾರದ ಕೊಡಿಟು ಉಲ್ಲೆ ದೆತ್ತುಕೊರ್ಲೆ ಪಾಪ ಹಾಗೆ ಉಲ್ಲೆಯಾನು ಬೊಂಡ ಬಡ ಸಚಿನ್ ಒಂದು ಲೈಕ್ ಕೊಡಿ ಅಕ್ಕ ಜವಂಜಲೆ ಅಕ್ಕ ಜವಂಜಲೆ ಪೂರ ಜಲ್ಲೆ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂದಿನಿ ತಡ್ಯಡೆ ಕುಲ್ಲಾದೆ ನಿನ್ನ ಮಲ್ಲುಮ್ಮಂತಾನೆ ಟೆನ್ ಟೆನ್ ಪ್ರಜ್ಜು ಪೋಲ ಎಲ್ಲೆ ಕೊರ್ಕ ಪೋಲ ಮತ್ತೆ ವೆಯ್ಟ್ ಮಾಡಿದಕ್ಕೆ ಧನ್ಯವಾದಗಳು ಅಕ್ಕ ಮಾಲ್ ಇಜ್ಜಿ ಅಪ್ಪಜಿ ಅಶೋಕನ್ನ ಇತ್ತೇನೆ ಬೋರ್ಡ್ ಗ್ಯಾಲಿ ಎಲ್ಲ ಬರ ಅವ ಕೊಂಬು ಮೀಸೆದಾರು ಎನ್ನ ಮದಿಮೈ ಇತ್ತ ಅಪ್ಪಜಿ ತರ ಜಾರೊಂದು ಉಂಡು ಪೋಯ ಒನಸ್ ಮಲ್ಪೆರ ತಿಂದಿನಾತ ಹಾ ಬೊರ್ಚಿಗೆ ಬಸ್
ಬರ್ಸಲ ಅವಕೊನೇನಿ ಗಾಡಿ ಅಂದು ಬುರ್ಚಿಗೆ ಕಾರು ಹೆಂಗ್ ಡೌಟ್ ಆಯ್ತು ಪೆಟ್ರೋಲ್ ಇಜ್ಜ ಅಂದು ಐಕಿ ಬುರ್ದು ಹೋಯ್ನೆ ಇಜ್ಜನೇ ಬುರ್ದು ಬೇರೆ ಪ್ರದಿ ಮೂಗು ಮುಸುಂಡ್ದಾರ್ಪ ಇತ್ತೇನೆ ಬೊಂಡ ಎಲ್ಲ ಬೊಕ್ಕೊಂಜಿ ತಾರೆಗೆ ಬರ್ತಾ ಓ ಇಜ್ಜಿ ಯಾನ್ ಇತ್ತೇನೆ ಬೋಡು ಇತ್ತೇನೆ ಬೋಡಿಗೆ ಅಡ್ಡಾಡು ಕಂತು ಕೊರ್ಲಿ ಏರಲಿ ಕೇನಿತ್ತೆ ಹೆಂಗೊತ್ತಿಜ್ಜಿ ಆನಿಜ್ಜಿ ಗಗನದಲ್ಲಿ ಮಳೆಯ ದಿನ ಗುಡುಗಿನ ತನನ ಮಳೆಯ ದಿನ ತನ್ನಲ್ಲಿ ಹಸುವಿನ ಜನನ ಮಲೆನಾಡಿನ ಪಿಸುಮಾತಿನ ಮಾಲು ಅಕ್ಕ ಪಿಗ್ ಅಂಡ್ ಮಾಲು ನೋ ಸಾರಿ ನೋ ಪಿಗ್ ಈಟಿಂಗ್ ನೋ ಮಾಲ್ ಪೀಯಿಂಗ್ ಓಕೆ ಮಂಗ ಬೋಲೆ ದಾದಾತಂಡೆ ಪ್ರಜ್ಜು ಓಲು ಮಾತ ಕುಲ್ಲುವರ ಇದು ಸ್ಟೆಪ್ಪಡು ಗುಲಿಗಿತ್ತೆ ಲೈಟ್ ಕಣ್ಣಿಗೆ ಹಾಕನಗ ಕಣ್ಣು ಚೂರು ಬ್ಯಾನ್ ಹಾಕ್ಕೊಂಡು ಪಜ್ಜು ಇತ್ತೆ ಖಾಲಿ ಹೊಟ್ಟೆ ಬೊಂಡ ಉಂಡು ವೈಟ್ ಉಮಿಲ್ಲ ಉಂಡು ಅಲ್ಲ ಕಿರಣ್ ಡಿಸೋಜ ನೈಡ್ ಬರ್ತೀನಿ ಓಲು ಕರ್ನಲ್ ಡಿಸೋಜರ್ ದಾದಿ ನಿಕ್ ದಾದ ಪರ್ತಿನ ಜಾಸ್ತಿ ಆಯ್ತದ ಕರ್ನಲ್ ಇಲಾಖಂತ ಕೊರಿಯನ ಬಿಯಾರ್ನು ये क्या करता है रे तू पज्जू बुली पर्ची ಗರ್ನಲ್ ಪಾಡಿರಿ ಅಂದು నువ్వు ಗರ್ನಲ್ ಎದ್ದು ಗೊತ್ತಿಲ್ಲ ಕಾತನು ಮೂಲು ನೈಸಿ ಅಕ್ಕ ಮಾಲು ನೈಸಿ ಅಕ್ಕ ನೋ ಡ್ರಿಂಕಿಂಗ್ ನೋ ಓನ್ಲಿ ಸರ್ಬತ್ ಪರ್ಪಿಂಗ್ ಗಂಡು ಬೀರಿಯಲ್ಲ ಹಾಗೆ ಇಲ್ಲ ರಾಜ ಮುತ್ತು ರಾಜ ಕೋಪ ನನ್ನಲ್ಲೇಕೆ ಓ ದೇವ ಗಗನದಲ್ಲಿ ಮಳೆಯ ದಿನ ಗುಡುಗಿನ ತನನ ದಿನ ಹಸುವಿನ ಜನನ ತರಬೇನೆ ಅಪ್ಪುಂಡಕ್ಕ ಜಾಸ್ತಿ ಮೊಬೈಲ್ ತೂಡ್ಚಿ ಇತ್ತೆ ಒಂತ ಕಮ್ಮಿ ಉಂಡತ ಇತ್ತೆ ಒಂತೆ ಎಂಕ್ ತರಬೇನೆ ಕಮ್ಮಿ ಉಂಡು ಎಂಕ್ ಕೋಡೆ ಬೈಯರ್ದಿನ ಸತ್ಯ ಇನಿ ಕಾಂಡಿರ್ದಿಂಚಿ ಒಂಜಿ ಕನ್ನಡುನತ ತನ್ನಾತಿಗೆ ನೀರು ಜಪ್ಪುಂಡು ತಾದ ಪಂಡದೆ ಗೊತ್ತಾ ಒಂದಿಜ್ಜಿ ಎಂಚಿನ ಅಂದು ಗೊತ್ತಾ ಕಣ್ಣು ಒಂಥರ ಕೆಂಪಾದ ಅಜ್ಜು ಅನಸಂಡ ಅದಾದಂದೆ ಗೊತ್ತಾ ಒಂದಿಜ್ಜಿ ಎಂಕ್ ಈಚದ ಹೇಳ ಈಜನ ಎತ್ತಿಜಿ ಎಂಕ್ ಇಂಚ ಕಣ್ಣು ನೀರು ಬಾಬಾ ನೆತ್ತಿಜ್ಯಾ ಅದ ಐಕ್ಯ ಕನ್ನಡಕ ಬಾರದು ಓಡು ಒಂದು ಕಪ್ಪುದ ಕನ್ನಡಕ ಬಾರದು ಓಡು ನಾನು ಇಂಚ ಮೆಸೇಜ್ ಓದು ನಾಂಡ ಇಜ್ಜಿನ ಪುಜಿ ಬೆಳದಿಂಗಳ ಅಂಗಳದಲ್ಲಿ ನಿನ್ನ ನಡುವಿನಲ್ಲಿ ಸುಂದರಿ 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 ನನ್ನ ಸುಂದರ ಮೊರೆಯ ಒಸಿ ನೋಡುವೆಯ ಕಿನ್ನರಿ ಗಿರಿ ಕಿನ್ನರಿ ನನ್ನ ಪ್ರೇಮದ ಗಾಯನ ವಸಿ ಕೇಳುವೆಯ ಬಂತು ನಂಗು ಬಂತು ತುಂಬ ಆಸೆ ಬಂತು ಅಜ್ಜಿ ಇಜ್ಜಿ ಎಸಗನ್ನ ಇದ್ನ ಆಂಡಿ ಪ್ರಜ್ಜುನ ಪದ್ಯದಲೆಯ ತುಲೆ ಗಾನ ಕೋಗಿಲೆ ಪ್ರಜ್ಜು ನೋಡ ಆಡಿರಾ ಉಂತಲೆ ಡಾಕ್ಟ್ರೆ ಕಣ್ಣು ಕೆಂಪಾತಿದ್ದು ಒಂಜು ಕಣ್ಣು ನೀರು ಬರ್ಪುಂಡು ಕ್ಯಾಯೆ ಇಸ್ಕೋ ಕ್ಯಾ ಕರ್ತಾಯೆ ಕಣ್ಣು ಕೋ ಕ್ಯಾ ಬೋಲ್ತಾಯೆ ನೈಟ್ ಡ್ಯೂಟಿ ಇಜ್ಜಿ ಪೋಲೆ ಈ ಜನಕ್ಕೆ ನೈಟ್ ಡ್ಯೂಟಿನ ಪಂತಿನಿಗೆ ಜನ ಅರ್ಶಿ ಬರ್ಬಾರ ನೈಟಿಗೆ ಪೋಯೇருந்து
ಸುಂದರಿ ಸುಂದರಿ ಸುರ ಸುಂದರಿ ಸುಂದರಿ ನನ್ನ ಸುಂದರ ಮೊರೆಯವಸಿ ನೋಡುವೆಯ ಕಿನ್ನರಿ ಕಿನ್ನರಿ ಗಿರಿ ಕಿನ್ನರಿ ಕಿನ್ನರಿ ನನ್ನ ಪ್ರೇಮದ ಗಾಯನವಸಿ ಕೇಳುವೆಯ ಬಂತು ಬಂತು ನಂಗು ಬಂತು ತುಂಬ ತುಂಬ ಆಸೆ ಬಂತು ನೈಟ್ ಡಿಜೆ ಬೋಲೆ ಎಂಕೆಲ್ಲ ರೇಷ್ಮಾ ಶಿಟಿ ಇವಳು ಕುಲ್ಲೆ ಕತ್ತರೆಡು ದಾಯೆ ಕುಲ್ದಿನಿ ಅತ್ತ ಅಂಚಿ ಮಾತ ಕುಲ್ಲುಂಡ ಉಂಡತ್ತ ಯಾನ ಒಂಜಿ ಪನ್ಪೆನ್ನ ಕಣ್ಣು ಕೆಂಪು ಕೆಂಪು ಕೆಂಪಾತನು ಕಣ್ಣು ನೀರು ಬರೋದುಂಡು ಯಾನ್ ಡಾಕ್ಟರ್ ಇತ್ತ ಕೇಳೋಡು ಎನ್ನ ಕಣ್ಣುದಾನೆ ಕೆಂಪಾತೀನಿ ದಾದ ವಿಷಯ ಪಂಡಿತು ಕಣ್ಣು ಕೆಂಪಾತು ಮುಂಜಿ ಕನ್ನಡ ನೀರು ಬರ್ಪುನಿ ಇಂಕ ಬೊಕ ದಾಲೆಜ್ಜಿ ಮುಂಚದ ಪೊಡಿ ಪಾಡ್ಲಿ ಕಮ್ಮಿ ಆಪುಂಡು ಪಂದ್ಯತ್ತ ಯಾಕಡು ಫೋನ್ ಕಮ್ಮಿ ಯೂಸ್ ಮಲ್ಪಲೆ ಸರಿ ಆಪುಂಡು ಎಕಡ್ ದಿಂಚ ತಿನ್ನತ್ತ ಬಟ್ ಡಾಕ್ಟ್ರೇ ಅಂದು ಇತ್ತೆ ಪಜ್ಜು ಡಾಕ್ಟರ್ ಬತ್ತೆ ಅಂದು ಅಕ್ಕ ಕೊಂಕಣಿ ಸಾಂಗ್ ಅಕ್ಕ ಕೊಂಕಣಿ ಮಕನಕ ಡಾಕ್ಟರ್ ನಮಸ್ತೆ ಓ ತುಳು ಬರ್ಪುಣ ಮೇಡಮ್ ತುಳು ಬರ್ಪುಜಿ ಅಂದೆ ತುಳು ಬರ್ಪುಜಿ ರಾಮಚಂದ್ರ ಇದು ಪ್ರೇಮ ತಂತ್ರ ಮನಸ್ಸು ಕದಿರುವೆ ನನ್ನ ಮನಸ್ಸು ಕದಿರುವೆ ಮಲಯಾಳಂ ಬರ್ಪುಂಡೆ ಮಲಯಾಳಂ ಎನಕ್ಕೆ ಅರಿಯಿಲ್ಲ ನಮಸ್ತೆ ಅಶೋಕಣ್ಣ ಹೆಲೋ ವನಿತಕ್ಕ ಎಲ್ಲರಿಗೂ ಶುಭರಾತ್ರಿ ಏಕ ಗೀತ ಪಿಕ್ಚರ್ದ ಪದ್ಯ ಇಷ್ಟ ಗೀತ ಪಿಕ್ಚರ್ ಉಂಡತ ಓಲ್ಡ್ ಶಂಕರ್ನಾಗ ಮಸ್ತ್ ಇಷ್ಟ ಇಂಕ್ ಈ ಸುಂದರ ಬೆಳದಿಂಗಳ ಈ ತಂಪಿನ ಅಂಗಳದಲ್ಲಿ ನನ್ನ ನಿನ್ನ ನಡುವಿನಲಿ ಸುಂದರ ಬೆಳದಿಂಗಳ ತಂಪಿನ ಅಂಗಳದಲ್ಲಿ ಹೃದಯದ ತಾಳದಲ್ಲಿ ಮೌನವೇ ರಾಗವು ಉಸಿರೇ ಭಾವವು ನಿನ್ನ ಈ ನಗೆಯ ಸವಿಸುತ್ತಿಯಲಿ ಓ ಈ ಸುಂದರ ಬೆಳದಿಂಗಳ ತಂಪಿನ ಅಂಗಳದಲ್ಲಿ ನನ್ನ ನಿನ್ನ ನಡುವಿನಲಿ ಕಿತಾಪತಿ ಹೆಂಗಸರು ಬೈಜರ ಕಿತಾಪತಿ ಹೆಂಗಸರು ಬತ್ತು ಪೋಯ್ನಾತ ಅರ್ಗು ತುಳು ಬರ್ಪುಜಿ ಇಂಗ್ಲೀಷ್ ಬಾತೇರು ಅಂದು ಯಾರು ಇಂಗ್ಲೀಷ್ ಬಾತೇರ್ನು ಊಟ ಮಾಡಲಿಕ್ಕೆ ಬರ್ತ್ರಾ ಏ ಎಕ್ಕಲ ಬತ್ತಿರು ಮಗ್ಗ ಬತ್ತರ ಜಾಗ್ರತೆ ಊಟ ಮಾಡ್ಲಿಕ್ಕೆ ಬರ್ತ್ರಾ ನಾನು ಬರಲ ಪಜ್ಜು ಬಾರಿ ಪದ್ಯ ಪನ್ಪ ಬಾರಿ ಶೋಕುಂಡು ಪದ್ಯ ಪನ್ಪನ ಪನವ ಬಂದಾರು ಬಂದಾರು ಬಾಬಾ ಬಂದಾರು ಅಕ್ಕ ಬಾಬಾ ಬಾಬಾ ಅಲ್ಲವದು ಬಾವಾ ಪಜ್ಜುಗು ಲವ್ ಆತನು ಮೇ ಬಿ ಆತನು ಆತನು ಎನ್ನ ಫೇವ್ರೇಟ್ಗೆ ಪಜ್ಜು ಉಂಡು ಅಶೋಕನ ಪಜ್ಜು ಪಜ್ಜು ಕಮ್ಮಿದ ಮಾಲ್ ಪಾಡ್ದಿನ ಹಾಲು ಕಮ್ಮಿದ ಬಾರ್ದಿನ ಯಾನಂತ ಜಾಸ್ತಿ ಬಾರ್ದೆ ಇರ್ನ ಮಂಡೆ ಡಾಕ್ಟರ್ ಸೊ ಇಂಕ ಸೂಜಿ ಕೊರ್ಪೆ ಅಂದು ಒಂದು ದೀಲಲ್ಪ ಯಾ ಪಂಡೆ ಡಾಕ್ಟ್ರ ಬರ್ಪೆ ಮೂರೇ ಬರ್ಪೆ ಅಂದು ಈ ಬರ್ಪನ ಪ್ರಜ್ಜು ಡಾಕ್ಟ್ರ ಯಾರ 3 ಕತಿವತ್ತೊಂದು ಯಾ ಪೋದು 3 ಬರ್ಪೆ ಹೆಂಗೆ ಗೀತೆ ವಿಚಾರದ ಪದ್ಯ ಮಸ್ತ್ ಇಷ್ಟ ನೋ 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 ಕಮ್ಮಿದ ಪೂರ ಪಾಡ್ರೆ ಬಲ್ಲಿ ಬಲೆ ಮುಟ್ಟುದು ತೂಲೆ ಇರು ಇದ್ಯಾರ ಪದ್ಮನಾಭ ಕೊಟ್ಟಾರಿ ಹಾಯ್ ಏತ್ ಪದ್ಯ ಬರೋಂತದ್ದು ಮಾರ ಬರ್ಪುಜೆ ಹೆಂಗ್ ತುಳು ಪದ್ಯ ಮಾತ್ರ ಬರೋಂದಿತ್ತು ತುಂಬ ಪದ್ಯ ಬರೋಂತೆ ಮಾರ ಲೈವ್ ಭಾರಿ ಶೋಕಿತ್ತು ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗುರೆಕ್ಕೆ ಪುಟ್ಟೊಂದುಂಡುಗೆ
ಸಿಂಗರದಾಂತಿ ಬಂಗಾರ ತಿನಿಸು ತಿಕ್ಕೊಂದುಂಡುಗೆ ಪಜ್ಜು ಅಪ್ಪಗಾಂಡ ನೀರು ಕಡಿಮೆ ಪಾಡ್ದೇರಾ ಇಜ್ಜಿ ಇಜ್ಜಿ ಆನ್ ಡ್ರೈ ಡ್ರೈ ಒಯ್ತು ಬಾರ್ನಿ ಪಜ್ಜುಲ ಯಾಲ್ನ ಒಟ್ಟಿಗೆ ಪಾಟಿ ಅದು ಬರ್ತೀನಿ ಬಾರ್ಡು ಕುಚಿದು ಬರ್ತೀನಿ ಇಂಕುಲು ಡಾಕ್ಟರ್ ಅದು ಬರ್ಪೆ ಇರ್ನ 3 ದಿನ ಮಲ್ಪೆ ಡಾಕ್ಟರ್ ಹೂವಾ ಹೂವಾ ಎಂಚು ಸ್ವರ ಹೇಳ್ಸೋಕನ್ನ ಬಕ ನಮ್ಮ ಏರು ಡಾಕ್ಟ್ರೇ ಏರು ನಾವು ಯಾರ ಸೊ ಕಿಂಗ್ ಕ್ವೀನ್ పోలే పజ్జు పోయాడు గొబ్బులే పజ్జు దానే నీ 90 పాడానా వాళ్ళు పాడదాలి వనిత వాళ్ళ నుంచి ಬಂದಾಗ ಪಾಡ್ನಿ ಆಮೇಕರ ಈಮೇಕರ ಲಾಕಿ ಇರ್ಚಾಲೇಗ ಐಕ್ ಇಜ್ಜಿ ಬಾಟ್ಲಿ ದೆತ್ತೀನಿ ದಂಗಾಯಿರಿ ಇರೇಗ ಬಿ ಟಿ ಎಸ್ ದಕ್ಲೆನ ಸಾಂಗ್ ಗೊತ್ತಿಜಿ ಓವೋ ಬಿ ಟಿ ಎಸ್ ದಕ್ಕಲ್ಲ ಸಾಂಗ್ ಒಂಚೂರು ನೆಟ್ಟೆ ರೀಡ್ ಮನ್ಪ್ಲೆ ತೂಪಾನು ಮಾಧುರಿ ಪೋಯೇರು ಉಂಬೇರ್ನ ಎದುರು ಮಾಧುರಿ ಪೋಯೇರು ಎರ್ನ ಎದುರು ಇಜ್ಜಿರ ವನಸಾಂಡೆಕ ಅಕ್ಷಯ್ ಕುಮಾರ್ ಎನ್ನ ಮನಸ್ಸು ಆತಿಜಿ ಪೋಯಾ ವಾಟ್ ಪೋಯಾ ಏರ್ ಟೈಟ್ ಆತಲ್ಲ ಅಲ್ಲಿ ಸ್ಮೂತ್ ಲೈಕ್ ಬಟರ್ ಬಟರಾ ಅದೇ ಎನ್ನ ಫೇವ್ರೆಟ್ ಸಾಂಗ್ ಮಾರ್ರೆ ಓ ಡೈನಮಿಕ್ಕಾ ಡೈನಮಿಕ್ ಓ ಪದ್ಯ ಬಿ ಟಿ ಎಸ್ ಆರ್ಮಿ ಓಯ್ಯ ಪದ್ಯ ಓ ಸ್ವಿಮ್ ಪದ್ಯ ಓ ಪಲ್ನೆ ಆರ್ಮಿ ನೋ ವನಸಾಂಡೆಕ್ಕ ವನಸ ಆತಿಜಿ ವನ್ನತ ಮಾರೆ ಓ ದೀಪತ್ತ ಗಡಿಗಡಿಗೆಂಡ ಓ ಪದ್ಯ ಒಂಚೂರು ನೆಟ್ಟು ಪಾಡ್ಲಿ ದಾನೇ ಪುಣ್ಣೆ ನಿನ್ನ ಮನಸ್ಸಿಂಕ್ ತಿರಿಯಂದೆ ಪೂಂಡ ಮನಸ್ಸಿಂಕ್ ತಿರಿಯಂದೆ ಪೂಂಡ ಆರ್ಮಿ ಪದ್ಯ ಅತ್ತಿ ಅವು ನಮ್ಮ ಓ ಡಾಕ್ಟರಿಗೆ ಬೈ ಡಾಕ್ಟರಿಗೆ ಬೈ ಓ ಪದ್ಯ ರೇಷ್ಮಾ ಒಂಚೂರು ಎಂಕ್ ನೆಟ್ಟು ಪಲ್ನೇತ ಯಾನು ತೂಪೆ ಓ ಆರ್ಮಿ ಪದ್ಯದ ಬೌಡರಾ ಸಂಡೇ ಸೆ ಆತೆ ಅವ್ವ ಯಾನು ಗುರುವಾರ ಸೆ ಆತೆ ಬತ್ತಂಡು ಪೆಟ್ಟಗಮ್ಮಿ ಬೊಂಜು ಕಿತಾಪತಿ ಹೆಂಗಸರು जब से तुमसे देखा जब से तुमको यारा तुमसा कोई अच्छा हूँ मैं कोई प्यारा BTS ಚಕ್ಕ ನಾಕು ಅಂಚ ಬಂಡದಾದೆಯ ಅವು ಸಾಂಗ್ ಬಂದ ಪೇರು ಓ ಪಿಕ್ಚರ್ದ ಸಾಂಗ್ ಯಾ ಬಿ ಟಿ ಎಸ್ ಎಂಕ ಅರ್ಥ ಇಜ್ಜಿ ಹೈಟ್ ಓ ಪದ್ಯಯ ಓ ದೇವರೇ ಎಂಕ ಪದ್ಯ ಗೊತ್ತಿಜ್ಜಿ ಮಾರ್ಯಾರೆ ಇನ್ನ ಎಂಕ್ ಪನೊಡ್ಚಿ ಪಜ್ಜುನ ಓ ಪದ್ಯ ಬಿ ಟಿ ಎಸ್ ಎಂಕ ಅತ್ತ ಒಂದಿಜ್ಜಿ ದಾದ ಪಂಡದು ಎಂಕ ಅರ್ಥನೇ ಆಪಜ್ಜಿ ನಿಕುಲು ಪನ್ಪುರ ಎಂಕ್ ಗೊತ್ತೇ ಇತ್ತಂಡು ಒಂದೇ ಬಗುಲು ಅಂದು ಏನಯ್ಯ ಪಜ್ಜುಗು ಬೆಚ್ಚಾವು ಡಾಕ್ಟರ್ ಮನಿ ಪಂದೆ ಕುಲ್ಲೋಡು ಪಜ್ಜುಗು ರಡ್ಡು ಮುಟ್ಟೆ ಬೈ ಪದ್ಯ ಪಲ್ಲೆ ಮಾರ ಒಂಚೂರು ಒಂದು ಯಾನ ಒಂಚೂರು ಪೋತುನ್ಪೆ ಯಾನ್ ತೂಪೆ ಬಿ ಟಿ ಎಸ್ ಪಂಡ ದಾದ ಪಂಡದು ಎನ್ನ ಇಂಟರ್ನೆಟ್ ಬಿಲ್ ಈರು ಪೇ ಮಲ್ತರಡ ಮನಿ ಪಂದೆ ಕುಲ್ಲಾರೆ ಅವು ಮಾತ ಚಕ್ಕನಕ್ಕಲ್ನಯೇ ಸಾವು ಅಂದ ಉಮ್ಮ ಏರಿಗೆ ಗೊತ್ತು ಜವ ಆರಗೆ ಇಷ್ಟಗೆ ಮಾರೆ ಏರ ಬತ್ತೇರು ಮಾರ್ರೆ ಪದ್ಯ ಅರ್ಶಿಗ ಪಜ್ಜು ಒಲ್ಪಗು ಇನಿ ಓಡೆಗೆ ಪೋತಲಿಯಾ ಡಾಕ್ಟರೇ ಇರೇಗ ನೈಟ್ ಶಿಫ್ಟ್ ಇಚ್ಚಿಗೆತಾ ಪಜ್ಜು ಎಲ್ಲ ಕಾಲೇಜಿಗೆ ಬೋರೆಂಡು ಬರ್ಪನ ಎಂಕ್ ಎಲ್ಲ ಮಾರ್ರೆ ನೈಟು ಶಿಫ್ಟ್ ಓ ಎಲ್ಲ ನೈಟು ಶಿಫ್ಟ್ ನೀ ಅತ್ತ ಅಂಚನ ಗುಲ್ಲೆ ಪಟ್ಟಂಗ ಆ ಕಡೆ
ಗಗನವೇ ಬಾಗಿ ಮುವಿಯನು ಕೇಳಿದ ಹಾಗೆ ನಿರಲು ಕರೆದಂತೆ డాక్టర్ ఇన్న ఛాన్స్ పో అవులు నిన్న ఫ్రెండ్ లేరు అత వైట్దా ఏరియా మళ్ళీ ఓడి బరవి వా ఫ్రెండ్ నిన్న వైట్దా నంజితులాలే తెలుపుతులా ಆಂಡರ್ಶಿ ಅಮ್ಮ ಅಮ್ಮ ಓ ಅಮ್ಮ ಅವು ಎಲ್ಲಿ ಒಂಚೂರು ಮೊಬೈಲ್ ಕೊರ್ಲಾಗೆ ಎಲ್ಲಿ ಮೊಬೈಲ್ ಕೊರ್ಗೆ देखो देखो जानम हम दिल अपना तेरे लिए लाए सोच सोच दुनिया में क्यों आए तेरे लिए आए मोबाइल ಕೊಡು ಅವಲೆಂಡು ಉಂಡು अब तू हमें चाहे अब तू हमें बोले हम दो मिलेंगे उंडु बा देखो देखो जाना दिल अपना तेरे लिए सोच सोच दुनिया में क्यों आए नहीं है किधर है उधर था ना बोलो ಅಲ್ಲಿಲ್ಲ ಎಲ್ಲಿಂದು ಕಾವ್ಯ ಫೋನೆ ಎಲ್ಲಿ ಫೋನೆ बोलो बोडू इधे बताई चक्कुली बरगा देखली तीन मारने दे मैं चक्कुली खाता है ಉಲ್ಲ ಇನ್ನ ಅಜ್ಜಿನ ಲೆಪ್ಲೆ ಡಾಕ್ಟರ್ ಮುಕ್ಕುದ್ದೆ ದಾನಿಯ ಡಾಕ್ಟರ್ ಇಂಡಿಯನ್ ಐಡಲ್ಗೆ ಪೋವಲಿ ಓಡೆ ಮಾರ್ರೆ ಕರ್ತಾ ಒಂದಿಜ್ಜಿ ಬುಕ ಇಂಚಿನ ಸಾವು ಕೇನ್ ನಾಯಿ ಪಜ್ಜು ಅನ್ಸಬ್ ಮಲ್ಪೆ ತುಲ ಲೈವ್ದಾದ ಮಲ್ಪರ ಪುಂಡಿ ಬೈಪರೆಜ್ಜ ಬ್ಲ್ಯಾಕ್ ಮೇಲ್ ಡಾಕ್ಟ್ರೆ ಬೈಪದಾಂಡು ಫೋನ್ ಮುಸುಂಟುಗು ಮೂರುಂಡು ಮೆರ್ನ ಕೋನೆಡು ಇಜ್ಜಿ ಊಲುಂಡು ಎಬೇ ನಾಚಿಗೆಟ್ಟಿನಿ ಅವಳಿತ್ತೀನಿ ಅವಲಾಯಿ ಮುಂದು ಬರ್ತಿಂದಿಲ್ಲ ಆಸ್ಪತ್ರೆ ಬರ್ತೀನಿ ಹಾಯ್ ಭಾರತಕ್ಕ ಪಲ್ನ ಈ ಒಂಜಿ ಕಮ್ಮಿ ಇತ್ತ ದಾನೆ ಈತ ದಿನ ಮನಿ ಪಂದೆ ಇಪ್ಪಡು ಪಜ್ಜು ಗೊತ್ತಾಡ ಇಜ್ಜಿಂದ ಅನ್ಸಬ್ ಮಲ್ಪೆ ಏರಿಯಾ ಈರು ಬ್ಲ್ಯಾಕ್ ಮೈಲ್ ಮಲ್ಪುನು ಮನ್ಪುಜಿ ಡಾಕ್ಟರ್ ಡಾಕ್ಟರ್ ಸತ್ಯ ಎನ್ನ ಮೆಗ್ದಿಯಾವು ಅವೇನು ಸಬ್ ಮಲ್ತೀನಿ ದಾಯೆ ಅನ್ ಸಬ್ ಮಲ್ಪಿ ಮಾರಿ ವರ್ತಿ ಅಕ್ಕನ ಎನ್ನ ದುಶ್ಮನ್ ಎಂಚೂರು ಬಿಸಿ ಇತ್ತೆ ಓ ಗುಡ್ಡು ಮಣಿಪಂದಂಚಿ ಪೋಲೆವರ ಇರಡದ ಆಲಕ್ಕೆ ಎಂದಿಜಿ ಹೊಸ ಸೀರೆ ತುತ್ತು ದತ್ತ ಓಡಿ ಪೋಪ ಜಾತ್ರೆಗ ಮಣಿಪನ ಅಪಗನ್ ಸಬ್ಬರ್ಸಿ ಪ್ರಜ್ಜು ಲಕ್ಕಿತುಲ ಡಿ ಪಿ ಮಾತದೆತ್ತಿನ ಇನ್ಸ್ಟಾಡ್ ಲಾನ್ ಪೆಂಡಿಂಗ್ ಉಂಡು ಪಾಡ್ಲೆ ಇಜ್ಜಿ ಪಾಡುಜಿ ಎಂಕ್ ಕೊರ್ಲ ಕಾಸು ಈರ್ ಪಾಡ್ಲೆ ಅಶ್ವತ್ ಈ ಪೂರ ಕ್ಲೋಸ್ ಅಂಪು ಯಾನಿಕ್ ತಿಂಗಳು ಕೊರ್ಪೆ ಲಾಂದ ಉಂಡು ನಿಶಾಂತ್ ಸೆಂಟ್ ಚಿಲ್ಲಿಗೆ ಸೆಂಡ್ ಬೊರ್ಚಿ ಬಡ್ಕರ್ ಪಾಪ ದಾನಿಗೆ
ಅಂದು. ಹೇಯ್ ನಿಶಾಂತ್, ಎಂತವ ಮಾತಾಡೋದಿಲ್ಲ, ಕೋಪವ? ಅವನು ಮುಂಚಿದ ಕಾಯಿ ಎಲ್ಲ ಕೊಡ್ತಾನೆಯ ಮೇಲೆ ಆ ಜನಕ್ಕೆ ದಾದ ಆತಂಡು ಆ ಮಂಗ ಯಾನು ಪಾತೆರಜಿ ಕೋಪ ಪೋ ಬಂಡ ಐಕ್. ಓ ಪಾಪ ಮಾರ್ರೆ, ಯಾವಾಗ ಹರ್ಷಿತಾ ಒಂಜಿ ಬಾಡ್ಲೆ ಏಜ್ ಜಾಮ್ ಪಾಡುಜಿ ಪಾಡುಜಿ ಬಣ್ಣ ಪಾಡುಜಿ ಆಪು ಜನ ಆಪುಜಿ. ಇವಾಗ ಹಾಯಿ ಹೇಳೇ ಇಲ್ಲ, ಆ ಹಾಯಿ ಹೇಳೇ ಇಲ್ಲ. ಬಾಕಿಂದು ಲಾನ್ ಕೊರ್ಪು ಜಾನ್ ಮನ್ನ ಮನ್ನ. ಹಾಯ್ ಹರ್ಷಿತಾ ಇವೇ ಲೋನ್ ಮನ್ನ ಬೊಕ್ಕ ಹೊಸ ಹೊಸ ಪ್ರತಿಭೆಲು ತೂಲೆ ಪೂರ ಹೊಸ ಹೊಸ ಪ್ರತಿಭೆಲುಲ್ಲ ಏತು ಪೊರ್ತು ಜಪ್ಪುನಿ ದಾಯಗ್ ರೇಷ್ಮಾ ಶಟೀಶ್ ವೈ ಕಾಲೆ ಕ್ಯೂ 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 ಯಾನ್ ಜಪ್ಪುಜೆ ಕಾಣಬಿಟ್ಟ ಇಂಚೇನೆ ಯಾನ್ ಇಂಚೇನೆ. ಹಾಯ್ ನಿಶಾಂತ, ಊಟ ಆಯ್ತಾ ಹರ್ಷಿತಾ? ಇಲ್ಲವ ನಿಶಾಂತ್, ನಿಮ್ಮ ಆಯ್ತಾ ಊಟ? ಈಗ ಎಂತ ಪದಾರ್ಥ ನಿನಗೆ? ಕಾಲ್ ಮಾಡಿದ ಇವನ್ ಯಾರ ಮಗ? ಕಾಲ್ ಮಾಡೋದಿಲ್ಲ ಎಂತವ ಇವನೊಬ್ಬ ಗೋಂಕುರ್ ಕಪ್ಪೆ. ಮಾಡ ಕಾಲ್ ಹರ್ಷಿ ಪಜ್ಜುಗು ರಡ್ಡು ಬಂಜಿ ಗಂಜಿ ಬಾಡ್ಲೆ. ಹಾಯ್ ಹರ್ಷಿತಾ, ಹಾಗೆ ಪಜೆ ಪಾಡ್ರೆ ಉಂಡಿ ಐಕ್ ಏತು ಪೊರ್ತುಗು ಜಪ್ಪುನ್ಗೇನು ಪಜೆ ಪಾಡ್ ಜಪ್ಪಲೆ. ಓ ರೇಷ್ಮಾ, ನಂದು ಊಟ ಆಯಿತು ಹರ್ಷಿತಾ. ನಿಶಾಂತದ ಊಟ ಆಯ್ತಂತೆ ಪಾಪ. ಒಂದು ಏರ್ ಅಶ್ವಿತ್ ಆಯ್ ಲಾನ್ ಬೋಡ ಹಾಯ್ ಈಗಲ್ಲ ಆಯ್ ಅಕ್ಕ ಜವಂಜಲೆ ಅಕ್ಕ ಕಾಲೆ ಕಾಲೆ ಕಾಯ್ನ ಮಗಿರ್ ಕಾಲೆ ಯಾರು ಉಂಟು ಸತ್ಯ ನೆನಪೆಜ್ಜಲೆಗೆ ನೆನಪಿಜ್ಜಿಗುನೇರೆ ಯಾನ್ ಜೊತೆ ಒಂದಿಲ್ಲ. ಜಪ್ಪುಲೆ ಜಪ್ಪುಲೆ ಒಂಜಿ ಎಡ್ಡೆ ಗೊರಕೆ ಹಾಕ್ಲೆ ಯಾಂಬಕ್ಕ ಜಪ್ಪೆ ಅವೇ. ಇವತ್ತು ನಿಮ್ಮ ಮನೇಲಿ ಏನು ತಿಂಡಿ ಅಡಿಗೆ ಮಾಡಿದ್ರಕ್ಕ? ನಮ್ಮ ಮನೇಲಿ ಇವತ್ತು ಚಪಾತಿ ಮಾಡಿದ್ದು ಬೆಳಿಗ್ಗೆ. ಅಡಿಗೆ ಬೂತಾಯಿ ಪದಾರ್ಥನ ಇವತ್ತು ನನಗೆ ಬೂತಾಯಿ ಸಾರು ಮತ್ತೆ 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 ಏನಿಲ್ಲ ಬೂತಾಯಿ. ಓ ಫ್ಯಾನ್ ಯಾನ್ ಎ ಸಿ ಮಾಲ್ ಸಾಕ ತೂಪಿ ಮಾಲ್ಪಿ ಅರ್ಸಿದ ಲೆಪ್ಪಲೆ ಒಟ್ಟಿಗೆ ಜಪ್ಪರೆ ಮರಲಿ ರೇಗಿ ಸಾವು ಅಜ್ಜು ಮೂಗು ಮುಸದಕ್ಕೆ ಬರ್ತೀನಿ, ಮೂಗು ಊಟದಾಯ ಬರ್ತೀನಿಗೆ ಆಲ್ ಟೈಟ್ ಮಾರ್ರೆ. ಅರ್ನ ಎ ಸಿ ಹರ್ಷಿತಾ, ಅರ್ನ ಎ ಸಿಯಾ ಬಲ್ಲ ಫ್ಯಾನ್ ಇಜ್ಜಿತ್ತೆ ಪೂರ ಎ ಸಿ. ಕುಡಿಯುವುದೇ ನನ್ನ ಬಿಸ್ನೆಸ್, ಕುಡಿಯುವುದೇ ನನ್ನ ಬಿಸ್ನೆಸ್ಸು. ಯಾನು ಕಲರ್ ಯಾನು ಕೂಲರ್. ಓ ಕೂಲರ್ ನೀರು ಪಾದು ಗುಲ್ಲಾವಲಿ ಅಕ್ಕ ಮಾಲ್ ಪಿಗ್ಗ ಸಾಕ ನೆತ್ತ ಮಾಲ್ ನಿತ್ತದ ತಕ್ಕೊತ್ತಾನು ಇರ್ನದಾನೆ ಬಾರೆ ತೆಕ್ಕ ಮೋನಿ ವೆಯ್ಟಾತೀನಿ. ವಾವ್ ಅಂದ ಬಲ್ದಾತೇನಾ ಶೇ ಈ ಪ್ರಜ್ಜಂಡ ಪಂತಿನ ಹೆಜ್ಜಿ ಮಾರ ಯಾನೀತ ಬಲ್ದಾತೆ ಅಂದು ಯಾನು ಮೋನೆ ನಿಲಿಕ್ಕೆ ಮೇಕಪ್ ಆರ್ದು ಕುಲ್ದಿನಿ ಮಾರ ಸೆಕ್ ಎ ಸಿ ಹೊರ ಬೆಚ್ಚ ಗಾಲಿ ಬರ್ಪುಂಡು ಐಕೆ ಮರಲು ಸೊಲ್ಮೇಲು ನವೀನ್ ದಾಸ್ ಸೊಲ್ಮೇಲು. ಎಸ್ ಅಶ್ವಿತ್ ಇಂಚಾಂಡ ಪಜ್ಜುನು ಶಿಬಿರ ಪಾಡೋಡಾಪುಂಡು ನಿಕಲ್ ಅವಳುಂಡ ಡಾಕ್ಟರ ಎಬೇ ಕೊಂಬು ಪೋಂಡು ಮಿತ್ತು. ಇವ ಫ್ರಮ್ ಹರ್ಷಿತಾ, ಫ್ರಮ್ ಮುಲ್ಕಿ. ಕೂಲರ್ಗೆ ನೀರು ಪಾಡೋಡು ಗಡಿ ಗಡಿ ಲಕ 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 ಪಿಲಿ ಪಿಲಿ ಬಗ. ಐ ಆಮ್ ಫ್ರಮ್ ದುಬೈ. ಪಜ್ಜು ಹೆಲೋ ಹರ್ಷಿತಾ. ಓ ದೀಪು
ಅಬೀಬಿ ದುಬೈಡ್ ಅಲ್ಪ ದುಬೈಡ್ ನಮ್ಮ ಬಸ್ ಸ್ಟ್ಯಾಂಡ್ ಪಿರಾಡು ಕರ್ನಲ್ ಗರ್ನಲ್ ಖಾಲಿ ಮಾರ್ರೆ ಡಾಕ್ಟರೇ ಹೇ ಗಾಯ್ಸ್ ಹಬೀಬಿ ಕಮ್ ಟು ದುಬೈ ದುಬೈಡ್ ಸರ್ಜಾ ಕಮ್ ಕಮ್ ಅರ್ಸಿದ ಕ್ರಶ್ ಆತಂಡ ಅವೇಕ್ ಪೂರಾ ಡೀಟೇಲ್ಸ್ ಕೇಳ್ನಾ ಸೇಮ್ ಪ್ಲೇಸ್ ಓ ಅಶ್ವಿತಲ್ಲ ಡುಬೈಡ್ ಉಪ್ಪುನ ಹರ್ಷಿತ್ ಅವಲೇ ಬಸ್ ಸ್ಟ್ಯಾಂಡ್ ಪಿರವಡೆ ಡುಬೈಡ್ ಪ್ರದೀಪ್ ಇವರ ಗೋಯಾ ಐ ಆಮ್ ಸರ್ಜಾ ಡಾಕ್ಟರಿಗೂ ಗರ್ನಲ್ಲಿ ಜಾರ್ಸಿ ಡಾಕ್ಟರಿಗೂ ನಂಜಿದುಲೆಗೆ ಅಂದು ಎಂತ ಪ್ರಜ್ಜ ಅವರೇ ವಾಟ್ ಈಸ್ ಅಪ್ ಫ್ರಮ್ ವಾಟ್ ಈಸ್ ಅಪ್ ಫ್ರಮ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬಸ್ ಸ್ಟ್ಯಾಂಡ್ ಪಿರಾಡ್ ಕುಲ್ಲೆ ಮಾರನ ಇರೇನು ರಿಯಲಿ ರಿಯಲಿ ರೈಲು ಹರ್ಷಿತ್ ಜವಂಜಲ ಈಜೆ ಮೆನಿತೆ ಗ್ಯಾರಂಟಿ ಕುತ್ತ ಕೊಂಪೆ ಮುಂಕು ಮುಸುರು ದರ್ಪೆ ಡಾಕ್ಟ್ರೆ ನಂಜುಲೆಜ್ಜಿ ಬಂಜುಲೆಜ್ಜಿ ವಾಟ್ ಈಸ್ ಅಪ್ ಅಟ್ ಅವು ಪೆತ್ತ ಜವನ್ ಜಲ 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 ಉಂಡಾವ ಜಲಕ್ ದಿಕ್ಲಾ ಜಾವದು ಪ್ರದೀಪ್ ದಟ್ ಈಸ್ ಯುವರ್ ಗರ್ಲ್ ಫ್ರೆಂಡ್ ಬಾಯ್ ಫ್ರೆಂಡಾ ಗರ್ಲ್ ಫ್ರೆಂಡ್ ಭಾರತಕ್ಕ ಮೀನು ದಕ್ಕಿಡು ಅತ ಇಪ್ಪುನು ಹತ್ತು ಹತ್ತು ಕಡಲ್ಡು ಏ ಸೋತೀನಿ ಕಡಲ್ಡು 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 ಇಪ್ಪುನಿ ರಜ್ಜು ಇನಿ ಅಂಗಿ ಮೂಡು ಉಲ್ಲೇರು ಮಾತೆರಿಗಿಲ ದರ್ತದುಲ್ಲೇರು ಜಲ್ಲಿಕಲ್ಲು ಬೋಡು ಇತ್ತು ಎನ್ನ ಊರುಗು ಬಲೆ ಧರ್ಮಕ್ಕೂ ಜಲ್ಲಿಕಲ್ಲು ಕೊರ್ಪೆ ಪ್ರಜೆ ಫಸ್ಟ್ ಚೂರು ಚೂರು ಹೈಟ್ ಜಾಸ್ತಿ ಮಲ್ತೊಂದು ಬಲ ಮುಸುರು ತಿಕ್ಕಂದು ಪಜ್ಜು ಇನಿ ಭಯಂಕರ ಉಲ್ಲೇರು ಪ್ರದೀಪು ಇರೇಗ್ ದರ್ಪುಜವೇ ಗರ್ಲ್ ಫ್ರೆಂಡ್ ತೀರ್ದೇವ್ ಜಲ್ಲೆನಾ ಒಲ್ಲೆನಾ ಅಮ್ಮ ಏರೇ ಗೊತ್ತಾ ಜದ ಕಾರ್ದ अडिक सीधा प्रदीप हर्षित आपको खाना हो गया उसका खाना नहीं खाता है ದಾದ ರೇಷ್ಮಾ ತೆಮ್ಮಗು ಎಡ್ಡೆ ಮರ್ದು ಬಲ್ನೆಗೆ ತೆಮ್ಮಗು ಶುಂಠಿ ಗುದ್ದೋಡು ಆಯ್ತ ರಸನ ಅರಿಪೋಡು ಆಯ್ತು ಒಂದು ಆಯ್ಬಕ್ಕ ಅರ್ಥದ ಆಯ್ಬಕ್ಕ ಆಯ್ಕೆ ತಿಗತ್ನೇ ಪಾರ್ದು ಪರಡು ಎಡ್ಡೆ ಒಪ್ಪೊಪ್ಪುಡು ತೆಮ್ಮ ಯಾನು ಹೈಟ್ ಉಲ್ಲೆ ಡಾಕ್ಟ್ರೇ ಉಲ್ಲೆ ಇಲ್ಲೆ ಡಾಕ್ಟರ್ ಸತ್ಯ ನಿನ್ನ ಅಪ್ಪೆನಾ ಅಪ್ಪನಿಜ್ಜ ಅಪ್ಪೆಗಿಜ್ಜ ಅಪ್ಪೆ ಚಕ್ಕನ ಈಲ ಚಕ್ಕಿದ್ಯಾ ಪಲಿಪುರ ಮೆಗ್ದಿ ಪಲ್ನಾಕ್ಲೆ ಮತ್ತು ದಾಲೆಜ ಸಿಕಂಡ್ ಹಾಕುಲ నీకు పోదు ఓల రోడ్ చెప్పారా జదే కల్వేది మరలు బతుదురా నీకు ఆడాడుతుండా బేవర్సి మంతిండ్ర బైదిన తూతే బజ్జు ప్రదీప్ బుర్జరతే ఓల్డ్ ಮಂಕ್ ಬರ್ಲೆ ಏ ಸೈತ್ ಪೋತಿನ ಗೌಡ್ತಿ ಅಂದು ಬೇವರ್ಸಿ ಮನ್ ತಿಂದು ಪಯರ್ ಹಲ್ಕಟ್ ಮೊಲ್ಲ ಅಪ್ಪೆದಾದ ಚಕ್ಕೆನಾ ಸಾಮಾನಿಜ್ಜಂದಿನ ಮೊಲ್ಲ ಅಪ್ಪೆ ಬೇವರ್ಸಿ ತೆಮ್ಮಗ ಮರ್ತ್ಗೆ ಲೆಗ್ ದೀಪ್ ಗೌಡೆ ತಿಂದು ನಿನ್ನ ಅಪ್ಪ ತಂಡೆಗೆ ದೀಪೆ ಫೇಕ್ ಅಕೌಂಟ್ ಮರ್ಲಾಕ್ಲೆಗ ಅವ ಪಂಡ ಕೆಲವ್ರನ್ನ ಲೈಡ್ ಮಲ್ದ ಅಂಚ ಈರು ಏರಿಯಾಗ ನೇರನಿ ಅಲ್ಪ ಹೊರ್ತಿ ಏರ ಬತ್ತೆರತ ಮೆಸೇಜ್ ಮಂತಂದ ಹೈಡ್ ಮಂತೀರ ಅಲ್ಕಟ್ಟು ನಾಯಿಲು ಇತ್ತಿನ ಅಪ್ಪೆನ ಐಕ್ಲಿಗೆ ಅಪ್ಪೆ ಮೆಜ್ಜೆ ನಾಯಿಗೆ ಪುಟ್ಟಿದಿನ ಅಪ್ಪೆಜ್ಜಿ ನಾಯಿಗೆ ಸಾದಿದಿತ್ತು ನಟ್ನಕುಲು ನಾಯಿಗೆ ಪೋತೇರು ಗೊತ್ತಂಡ ನಾಯಿ ಪೆದ್ದಿದಿನ ಜೋಕುಲವು ಆಲ್ಕಟ್ಟು ಬ್ಯಾವರ್ಸಿಲು
ಮಾರ್ಗದ ಇಟ್ಟು ಬಸ್ ತಟಿಗೆ ಬಿಡ್ದು ಸೈಯರೆ ಹಾಸ್ಪಿಟಲ್ ಪೋಡು ಮುಲ್ಪ ಇಜ್ಜಿ ಮಾರ್ದು ಡಾಕ್ಟರ್ ಎಲ್ಲ ಮರ್ದು ಸರಿ ಪನ್ಪುಜೆರ ಮೂಲು ಇಜ್ಜಿ ಹಾಸ್ಪಿಟಲ್ ಪೋಲ வெள்ளாக்கு கொஞ்சம் போடுச்சு வெள்ளாக்கு போடுச்சு முள் டாக்டர் லேரு ಕಣ್ಣಿನ ಭಾಷೆ ಎನ್ನ ಪಾತೆರ ಎಲ್ಲ ಟ್ರೋಲ್ಡು ಪಾಡುವೆ ಟ್ರೋಲ್ಡು ಪಾಡ್ಯರಡ ಈರು ಉಪ್ಪುಜಾರು ಉಂಡರೆ ಉಂಡೆ ಟ್ರೋಲ್ ಮಂತ್ ನಾ ಇರಿನ ಹೈಡು ಮಂತ್ ಅಕ್ಕೆರ್ಲ ಗೊತ್ತು ಟ್ರೋಲ್ ಎಂಚದ ಎಪ್ಪೊಡು ಬಂಡದು ಯಾನು ಒಂದು ಪಾನ್ಪುನ ನಿಕಲು ಹೊರ ತಿರುಪುರ ಬೊಕ್ಕ ಎನ್ನ ತಿಗಲೆಗು ಬರ್ರಬಲ್ಲೆ ಅದ ಮುಟ್ಟ ಡಾಕ್ಟರ್ ಚೂರು ಯಾವ ಊರು ಮಂಗಳೂರು ಖುಷಿಯಾಂಡು ದಾದೆ ಖುಷಿ ಆಯ್ನಿ ಟ್ರೋಲ್ ಪೇಜ್ ಉಂಡು ಫಾಲೋ ಮಲ್ಪಲೆ ವೈಟ್ ಉಂಡು ಅಶ್ವತ್ ನಿನ್ನ ಟ್ರೋಲ್ ಪೇಜ್ ಯಾನೇ ಪನ್ಪೆ வெள்ளாக்கு ಬರುಳ್ಚಿ ಅಂದು ಮಾರ್ರೆ வெள்ளாக்கு ಪೋನಾಗ ಜೀವಾಡು ಪೋಪೇರು ಪಿರ ಬರ್ನಾಗ ಅಕ್ಲೇನು ಕಟ್ಟದ ಕನ ಪೇರು ಮ್ಯಾಂಗ್ಳೂರ್ ಫೀಸ್ ಎಸ್ ಇಂಡಿಯಾ ಡಾಕ್ಟರ್ ಭಾರಿ ಎಡ್ಡ ಉಳ್ಳೇರು ಅಂದು ಅಕ್ಕ ಗುಡ್ ನೈಟ್ ಓಕೆ ಬಾಯ್ ಟ್ರೋಲಿಂಗ್ ಅಂದ ಅಶ್ವಿತ್ ಓ ಚಾನಲ್ ಒಂದು ಅಶ್ವಿತ್ ಚಾನಲ್ ಒಂದುಂಡಾ ಯೂಟ್ಯೂಬ್ ಯೂಟ್ಯೂಬ್ ಚಾನಲ್ ಉಂಡಾ ಅಶ್ವಿತ್ ಅಂಚನೆ ಎನ್ನ ಚಾನಲ್ಗೆ ನೆಕ್ ಚಾನಲ್ ಕಮೆಂಟ್ ಮಾಡಿ ಮಾರಾಯ ತೂಪೇನು ಏನು ಕೆಲಸ ಹಾಂ ಕೆಲಸ ಮನೆಯಲ್ಲಿ ಕೂತ್ಕೊಂಡು ಯೂಟ್ಯೂಬ್ ಮಾಡೋದು ಡಾಕ್ಟರ್ ಅಲ್ಪ ಒಪ್ಪು ನೀವೆಲ್ಲ ಕೂಡ ಅಂದಿಗೆ ಲೈಕ್ ಮಾಡೋದಿಲ್ವಾ ಬಿಡಿ ಬಿಡಿ ನಾನು ಕೇಳೋದಿಲ್ಲ ಲೈವ್ಗೆ ಬಂದ್ರಲ್ಲ ಮಾತಾಡಿದ್ರಲ್ಲ ಸಾಕು ಆಯಿತಾ ಬೇಜಾರಿಲ್ಲ ಮಾಡಲಿಲ್ಲ ಅದೇ ನಾಳೆ 2 ಲೈಕ್ ಕೊಡಿ ನನಗೆ ಅಂದು ಟ್ರೋಲಿಂಗ್ ಅದು ಟ್ರೋಲಿಂಗ್ ಪನ್ಪರದ ಮಾರ ದಾದ ಟ್ರೋಲಿಂಗ್ ಬಂಡ ದಾದ ಮಾರೆಯ ಟ್ರೋಲಿಂಗ್ ಎನ್ನ ಚಾನಲ್ ಕಮೆಂಟ್ ಮನ್ಪು ಯಾನ್ ತೂಪೆ ಚಾನಲ್ ಉಂಡಾ ಯೂಟ್ಯೂಬ್ ಉಂಡಾ ಬಾನಲ್ಲಿ ಬದಲಾಗು ದೊಡ್ಡ ಕೆಲಸ ಏಮದು ಚಾನಲ್ ಇಜ್ಜಿದು ನಿಜ ಬಕ ಟ್ರೋಲ್ ಬನ್ಪೆ ಲೈಕ್ ಮಾಡಲ್ಲ ಆಯಿತು ಬಿಡಿ ಮಾಡಬೇಡಿ ಆಯಿತಾ ಬೇಜಾರಿಲ್ಲ ಆಯ್ತು ಯರ್ಸಿ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ ಟೇಕ್ ಕೇರ್ ಆಯಕ್ಕ ಎಂಚೋಲರು ಒನಸಾಂಡೆ ದಾದ ಕಜಿಪು ಯಾನು ಹುಷಾರುಲ್ಲ ಒನಸ ಆತಿಜಿ ಕಜಿಪು ಬೂತಾಯಿ ನೀವು ಕತ್ತಲಲ್ಲಿ ನೀವು ಸರಿಯಾಗಿ ಕಾಣಲ್ಲ ಐ ಹೇಟ್ ಯು ಭಾರತಿ ಅಕ್ಕ ಓ ನನಗೆ ಲೈಟ್ ಕಾಣಲಿಕ್ಕೆ ಆಗೋದಿಲ್ಲ, ಸ್ವಲ್ಪ ಕಣ್ಣಲ್ಲಿ ಸ್ವಲ್ಪ ನೀರು ಬರ್ತದೆಯಾ, ಅದಕ್ಕೆ ನಾನು ಹೀಗೆ ಕೂತ್ಕೊಂಡದ್ದು. ಲೈಟ್ ಕಾಣಲಿಕ್ಕೆ ಆಗೋದಿಲ್ಲ ಕಣ್ಣಲ್ಲಿ. ನಿಮಗೆ ಹಾಗೆ ನೋಡಲಿಕ್ಕೆ ಉಂಟಾ ನನ್ನ ಚಾನಲಿಗೆ ಹೋಗಿ ಅಲ್ಲಿ ನೋಡಿ ಆಯಿತಾ, ಅಲ್ಲಿ ಶಾರ್ಟ್ ವಿಡಿಯೋ ಹಾಕಿದ್ದೇನೆ ಆಯಿತಾ. ಹಾಯ್ ಪ್ರಜು ಕ್ಯಾರೆ ಹೈ ಏಟಿ ಭಾರತಿ ಅಕ್ಕಗೆ ಮಂಗ ಹಾಯ್ ಹಸಿತು ಅಕ್ಕ ಹಾ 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 ಎಂಚಿದಕ್ಕೆ ಬಾರೆ ಕರ್ನಾಲ್ ಪೋಂದು ದಕ್ಕಿ ಕರ್ನಾಲ್ ಪೋಂದಿಲ್ಲ ಕರ್ನಾಲ್ ದಕ್ಕಿ ಕರ್ನಾಲ್ ಪೋನಾಗ ಕರ್ನಾಲ್ ದಕ್ಕೊಡು ಚಿನ್ನರ ಟ್ಯೂಬ್ ಲೈಟ್ ಹಾಕಲ್ಲ ಇದು, ಅಂದರೆ 7 ಗಂಟೆಗೆ ಲೈವ್ ಮಾಡಿದ್ದೇನೆ ಅಲ್ವಾ, ಹಾಗೆ ನೀವು ನನ್ನ ಚಾನಲ್ಗೆ ಹೋಗಿ ನೋಡಿ ಆಯಿತಾ. ನಾನು ಅದರಲ್ಲಿ ಇದ್ದೇನೆ, ನಿಮಗೆ ಅದರಲ್ಲಿ ಶಾರ್ಟ್ ವಿಡಿಯೋ ಹಾಕಿದ್ದೇನೆ, ಲೈವ್ ಮತ್ತು ಲಾಂಗ್ ವಿಡಿಯೋ ಉಂಟು. ಈಗ ಸೂಪರ್ ಆಗಿ ಕಾಣ್ತಿದ್ದೀರಿ, ಹೌದಾ? ಮೈ ಫ್ರಮ್ ಶ್ರೀಲಂಕಾ. ನಿಂದು ಅವಳದು ಶ್ರೀಲಂಕಾ ಅಂತೆ, ಕುಂಕು ಕಪ್ಪೆದು. ಅವಳು ಮುಂಗುಳು ಬಿಸಿಟ್ಟವಳು ಶ್ರೀಲಂಕಾ ಅಂತೆ ಪ್ರಜ್ಜುದು. ನೀನು ಶ್ರೀಲಂಕಾವ, ನಾನು ಅಮೇರಿಕಾ.
का अमेरिका षट्पट्टिडुम अंचांड कुद्या इर दायग ಏರು ಕುದ್ಯ ಪಜ್ಜುವ ಕುಂಟಿಯಾಲು ಅಂಚಿ ದಕ್ಕಲೆ ಬರ್ಚಿ ಅಶ್ವಿತ್ ದಾದ ನಿನ್ನ ಚಾನಲ್ ಇಜ್ಜಿಗೆ ಕೂಡ ಚಾನಲ್ ಉಂಡು ಫಾಲೋ ಮಾಡಲೇವು ಓ ಮೇಘವೇ ಓ ಮೇಘವೇ ಮೇಘವೇ ಒಂದರೆ ಕನ್ನಡ ಹಾಡು ಹೇಳಿ ಯಾವ ಹಾಡು ಕನ್ನಡದಲ್ಲಿ ಹಾಡು ಯಾವುದು ನಾನು ಸ್ವಾಗತ ಕೋರಿ ಮುಗಿಸ್ತೇನೆ ಗಂಟೆತ್ತಾಯಿತು ಹಾಡು ಯಾವುದು ಒಮ್ಮೆ ನಿನ್ನನ್ನು ಕಣ್ತುಂಬ ಕಾಣುವ ಆಸೆಯಲ್ಲಿರುವೆ ಈರು ಕತ್ತಲೆಗಿಲ ಪೊರ್ಲು ತೋಜೇರಿ వా సూపర్ ప్రజ్జుగురంజాపుడు హాయ్ మేడం ఎంచ ఉల్లారు వనసాండి దాదా స్పెషల్ ನೋಡ್ತಾರು ಎಂಕಿನಿ ಬೂತಾಯಿ ಕಜಿಪು ವನಸಾಂಡು ಹುಷಾರುಳ್ಳೆ ಪ್ರಜ್ಜು ಇನ್ನು ಏತು ಸಾಂಗ್ ಪಂಡ ಸರಿ ಆಚಸ್ ಮುಲ್ಪ ಉಲ್ಲೆ ಆಲ್ರೆಡಿ ದಿ ಓಡ್ಚಿ ಅರಬೆ ದಿ ಓಚಿ పిలి పొర్లు పొర్లు సూపర్ వాయిస్ థ్యాంక్ యూ ఆడు 45 బజ్జు పిలి ವೈಕ್ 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 ಇನ್ಮೇಲೆ ಶೋಭಕ್ಕ ಲೈವ್ ಬರಲ್ವಕ್ಕ ಇಲ್ಲ ನಿಶಾಂತ್ ನಾನು ಕೇಳಲಿಲ್ಲ ಬೇಡ ಎಬಿ ಅಶೋಕನ್ನ ದಾನೆಗೆ ಸುರೇಶ್ ಪೂಜಾರಿ ಏನು ಸರ್ ಆರು ನೈಟ್ಗೆ ಪೊರ್ಲು ಅಂದ್ಯಾ ಅಶ್ವಿತ್ ಪಗೇಲ್ಡ್ ಗೋಂಕೂರ್ ಕಪ್ಪೆಲಕ ನೈಟ್ ಪೊರ್ಲು ದೀಪೆತ್ತ ಪ್ರದೀಪನ ಎಂಚ ಗೊತ್ತಾ ಅಚ್ಚೂಸು ಪಜ್ಜಿ ತಿತ್ತೆಯ ಎಂತವಾ ಒಯ್ಕ್ ಬರ್ಕ ಹೆಂಗೆ ಗೊತ್ತಿಜಿಕಲ್ಲ ಒಯ್ಕ್ ಬರ್ಕ ಏಯ್ ಅಕ್ಷತಾ ರಜನಿಕ್ ಪಿಲಿ ತೋಜನುಂಡ ಒಂಜಿ ತೋಜನ 2 ತೋಜನ ಯಾಕೆ ಅಕ್ಕ ಎಂತ ಆಯ್ತಕ್ಕ ಡಾಕ್ಟರ್ ಪೋಂಡ ಇಲ್ಲ ನಿಶಾಂತ್ ನಾನು ಕಾಲ್ ಮಾಡಿ ಕೇಳಿದ್ದೆ ಮೆಸೇಜ್ ಮಾಡಿ ಕೇಳಿದೆ ನಿಮಗೆ ಲೈವ್ಗೆ ಬಂದರೆ ಏನು ಬರಲಿಕ್ಕೆ ನನಗೆ ನೆಟ್ವರ್ಕ್ ಇಲ್ಲ ನೆಟ್ವರ್ಕ್ ಸಾಯ್ತದೆ ನಂದು ಎಂತ ಅದೆಂತ ವೈಫೈ ಅದು ಕೈ ಕೊಟ್ಟಿದೆ ಹಾಗೆ ಆಗೋದಿಲ್ಲ ಅಂತ ಹೇಳಿದ್ದು ಆಯಿತು ಬರಬೇಡ ಅಂತ ಹೇಳಿದ್ದು ಬಾರದಕ್ಕ ಈರೊಂಜಿ ಏತು ಪೊರ್ಲಿ ಬಲ್ಲು ಕೇಳಕ್ಕ ಡಾಕ್ಟರ್ ನನಗೆ ಭಾರತ ದೆಕ್ಕಿ ಪ್ರಜ್ಜು ಮರ್ಕನ ಪರ್ಜುಗೆ ನಂದು ಉಗರ್ನ ಪುಜಾ ನಂಜಿಲ್ಲೆಲೆಗು ಯಾಂ ಪೊರ್ಲು ಬಡ ಪೊನ್ನು ಪರ್ಲು ಬೊರ್ಚಿ ಮಾರೇನೆ ಪೊರ್ಲೆ ಬನಜಿ ಇನ್ನು ಈ ಕಣ್ಣು ತೋರೊಂದು ನನ್ನೆಲ್ಲ 2 ಕಣ್ಣಲ ತೋರು ಎನ್ನ 2 ಕಣ್ಣಲ ಅದಾದನ ಪತ್ತೆ ಅಲಕ 2 ಕಣ್ಣಲ ತೋರು ಎನ್ನದ ಕಣ್ಣು ನೀರು ಬರ್ಪುನು ಮುಗೇರ್ದಾದೆ ಮುಗೇರ್ ಪಂಡ ಮೊಲ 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 ಗೊತ್ತು ಜಾತ್ಲ ಮುಗೇರ್ ದಾದ ಬಂಡು ಕಣ್ಣು ನೀರು ಬರ್ಪುನು ಪೋಪೆ ಬಂಡು ಧ್ಯಾನ್ ತೂರಿ ಹೊಟ್ಟೆ ಅಂಡ ಕಣ್ಣು ಪಜ್ಜು ಪಜ್ಜು ಬಾರ ತೆಕ್ಕ ಬರ್ಲು ಬರ್ಲು ಅನ್ನಚ್ಚಿ ಮಾರೆ ಮುಳ್ಳು ಮುರಡಿ ಕಾಯ ಮುಂಚಿ ಮುರಿದು ಇಡೀ ಮೋನೆ ಉರಿಯಾರ ಸ್ಟಾರ್ಟ್ ಆಗ್ತದೆ ರ್ಯಾಬಿಟ್ ಹಾಂ ಮೊಲಕ್ಕೆ ರ್ಯಾಬಿಟ್ ಹೇಳುದಾ ಅದು ಗಣೇಶ ಅಂದ ವೈಕ್ ರ್ಯಾಬಿಟ್ ಅತ್ತ ರ್ಯಾಬಿಟ್ ಹೆಂಚಿ ಪೊರ್ಲುಡು ಮುಳ್ಳು ಕಣ್ಣು పోతుంది ನನ್ನ ಶರಣಂ ಮೀನ್ ಹಾಯ್ ಶೋಭಾ ಅಕ್ಕನ ಕೇಳಿದರೆ ಅವರು ನಾನು ಬ್ಯುಸಿ ಅನ್ನುತ್ತಾರೆ ಅವರು ಹೌದು ಹಾಗೇನೆ ಹೇಳ್ತಾಳೆ ಅದಕ್ಕೆ ನಾವು ಕೇಳಲಿಕ್ಕೆ ಹೋಗುದಿಲ್ಲ ಆಯಿತಾ ಇರಲಿ ಯಾವಾಗ ಬರ್ತಾರೆ ಅವರ ಇಷ್ಟ ಬಂದವರನ್ನು ದೂಡುವುದಿಲ್ಲ ಗಣೇಶನ ದಾದೆ ಮೊಲ ಗಣೇಶನ ಮೊಲ ಮುಂಗಾರು ಮಲೆತ ಮೊಲ ಅಜ್ಜೋ ಮುಗೇರು ಮುಂಗಾರು ಮಲೆ ಪದ್ಯ ಉಂಡ ತಾವು ದೇವದಾಸ್ ದಾನೆ ನಿದ್ರೆ ಬರ್ಪುಜಿ ಇದ್ರೆ ಬರ್ಪುಜಿ ಮಾರ್ರೆ ಎಗ್ರಿದ್ರೆ ಬರ್ಪುಜಿ ಲೈಕ್ ಕೊರ್ಲೆ ಮಾರ್ರೆ ಬತ್ತಿನಾಕುಲು
ಎಂಕ್ಲಿನೈಟೇ ಮುಯ್ಯೇರು ಪನ್ಪೇರು ಅಂದ ಊರು ನಿಕಲ್ಲ ಮುಯ್ಯೇರು ಪನ್ಪುನ ಮಾದೇಸ ನಮ್ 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 ಇಲ್ಲಿ ಅಕ್ಕ ಗಣೇಶನ ವಾಹನ ಅಲ್ವಾ ಇಲ್ಲಿ ಅದೇ ಗಣೇಶನ ವಾಹನ ಎಂತ ಮಾಡುದು ಮಾರಾಯ ಇಲ್ಲಿ ನನಗೆ ವಾಹನ ಇಲ್ಲ ಮುಗೇರ ಜಪ್ಪುಲೆ ಜಪ್ಪುವ ಜಪ್ಪು ಉಪ್ಪಿನಂಗಡಿ ಓ ರೇಷ್ಮಾ ಶೆಟ್ಟಿ ಉಪ್ಪಿನಂಗಡಿಯಾ ಅಲ್ಲಿ ಆ ಥರ ಹೇಳ್ತಾರಾ ಸುಮ್ಮನೆ ನಿನ್ನನು ಮಾತ ಜೈದೇರು ಮಾರಯ ಮಾತ ಜೈದೇರು ಬಾಯಿ ಅವಿಯೇ ಅಪ್ಪೊಬ್ಬೆ ಅಪ್ಪೋ ನಡಪ್ ಟಕ್ ಯಾಕೆ ಅಕ್ಕ ನಿಮ್ಮ ವಾಹನ ಎಲ್ಲಿ ಹೋಯ್ತಕ್ಕ ನನ್ನ ವಾಹನ ಉಂಟಾ ಇಲ್ಲಿ ಉಂಟು ಕಾರ್ ನನ್ನ ವಾಹನ ಉಂಟಾ ಅದು ಕೆಂಪುದು ದೊಡ್ಡ ಕಾರ್ ಬೈ ಟಾಟಾ ಟಾಟಾ ಸಿ ಯು ಟುಮಾರೋ ಪ್ಲೀಸ್ ಏ ನಿದ್ರೆ ಬರ್ಪುಜಿ ಈರ್ ಸಾಂಗ್ ಪನ್ನಡ್ಚಿಯೇ ನಿದ್ರೆ ಬರ್ಪುಂಡಾ ಪ್ರಜ್ಜು ಸಿಸ್ ಬಾಯ್ ಗುಡ್ ನೈಟ್ಗೆ ಗುಡ್ ನೈಟ್ ಆ ಚೂಸ್ ಅಲ್ಲ ತೂಲ ಮೋಲ್ ಟೈಟ್ಯಾ ನಮ್ಮ ಪಜ್ಜು ಟೈಟ್ ಬಿಂಗಿರಿ ಬಾತಿರುವ ಪದಾಲು ವಾ ಇನ್ನು ಕನ್ನಪುರ ಗುಡ್ ನೈಟ್ ಅಂತೆ ರೇಷ್ಮಾ ಶೆಟ್ಟಿ ಲೈಕ್ ಕೊಡ ಆಯ್ ಅಶೋಕಣ್ಣ ಗುಡ್ ಮಾರ್ನಿಂಗ್ ಹಾಗಿದ್ರೆ ನಿಮಗೆ ಕಾರು ಓಡಿಸಲು ಬರುತ್ತಕ್ಕ ಹಾಂ ಬರ್ತದೆ ನಾನು ಓಡಿಸ್ತೇನೆ ನಂದು ವ್ಲಾಗಲ್ಲಿ ಉಂಟಲ್ಲ ವ್ಲಾಗಲ್ಲಿ ನಾನು ಓಡಿಸ್ತೇನೆ ಪ್ರಜ್ಜು ನಿಕ್ಲೇನ ಇಲ್ಲಗೆ ಪೋದು ಜಪ್ಪುಲೆ ಜೋಜಾ ವೆರಿ ಗುಡ್ ಮಾರ್ನಿಂಗ್ ಪ್ರಜ್ಜು ಪೋದು ವನಸ್ಸು ಮಲ್ಪ ಪ್ರಜ್ಜು ಪೋದು ವನಸ್ಸು ಮಲ್ತು ಜಪ್ಪ ವನಸ್ಸು ಮಲ್ಪ ಅಂತ ಜಪ್ಪುಡ್ಚಿ ನಿನ್ನಾಣೆ ಅಚ್ಚು ಅಬ್ಬಾ ಗಿಡಪ್ಪದಲ್ಲೇ ತಾರರಾತ ಅಚ್ಚು ಸರೇನು ಒಂಜಿ ಇಲ್ಲಾಗ ಮೆಲ್ಲ ಬುಡ್ದು ಪೋಲ ರಜ್ಜು ಪಪ್ಪ ಜತ್ತೇರ ಏರ್ನ ಪಪ್ಪ ಅಲ್ಲ ಪಪ್ಪನೇನ ಪಪ್ಪನ ಆ ನಿಶಾಂತ್ ಅನ್ನ ಮಾರ್ನಿಂಗು ಗೋ ಡೇ ಎಂತದ ಇವಳು ಪದವ್ನಿ ಅಶೋಕ ಚಕ್ರವರ್ತಿ ನೀವೆಲ್ಲ ಡೈಲಿ ತುಳು ಭಾಷೆ ನೀವೆಲ್ಲ ಡೈಲಿ ನನಗೆ ತುಳು ಭಾಷೆ ಕಲಿಸಿಕೊಡಿ ನಿಶಾಂತ ನಿಂಗೆ ಯಾವುದು ಅರ್ಥ ಆಗುದಿಲ್ಲ ಅಲ್ವಾ ಅದು ಕೇಳು ನಾವೆಂತ ಮಾತಾಡ್ತೇವೆ ಕೇಳು ನಾನು ನಿಂಗೆ ಹೇಳ್ತೇನೆ ಆಗ ನಿಂಗೆ ಅದು ಅರ್ಥ ಆಗ್ತದೆ ಆ ಕಡೆಯವರು ಇದೇ ಮಾತಾಡಿದು ಅಂತ ಹೇಳಿ ಪಪ್ಪನ ರಡ್ಡು ನಿದ್ರೆ ನಿಶಾಂತ ಉಂಡನಾ ಅಂತೆ ಊಟ ಆಯ್ತಾ ಅಂತ ಅರ್ಥ ಮೂಂಕು ಮುಟ್ಟ ನಿಂಗದು ಬಡವೆ ಹೊಲ್ಪಡ್ದ ಅಪ್ಪಾಜಿ ಗುಡ್ ಮಾರ್ನಿಂಗ್ ಪ್ರಜು ಭರತಕ್ಕ ಈರೊಂಜಿ ಎತ್ತು ಪುರ್ಲಿಯೇ ಬಟಾಟ ಟೊಮೆಟೊ ಬಟಾಟ ಕಪ್ಪು ಕಪ್ಪು ಕರಜಿದ್ರೆ ಬೋಲ್ತಲ್ಲ ಪ್ರಜು ಅಶೋಕಣ್ಣ ನಿಕ್ಕಳು ರಡ್ಡು ಕನ್ನಡ ತೈಟಿಯೇ ನಮ್ಮಪ್ಪಯ್ ಭರತಕ್ಕ ನರಕಗೆ ಅಲ್ಲ ತೂಲ ಪ್ರಜ್ಜು ಅರ್ಶಿ ಮೊಲೆನ್ ತೂಲಗೆ ಅರ್ಶಿ ಹಂಚಪ್ಪ ನೇರ ಬಲ್ಲಿ ನಾನು
ಉಡಾನ ನೀನು ಉಡಾನ ಹರ್ಷಿತ ಯಾನು ಉಂಡೆ ಈರು ಉಂಡಾರ ಅಂತ ಕೇಳು. ಅಂದರೆ ನಾನು ಊಟ ಮಾಡಿದ್ದೆ, ನೀವು ಕೂಡ ಊಟ ಮಾಡಿದ್ರ ಅಂತ ಕೇಳು. ಯಾನುಂಡೆ ಈರ್ಲ ಉಂಡಾರೆ ಕೇಳು. ಅಕ್ಷತಾ, ನೀನು ಯಾಕೆ ನನಗೆ ಕಪ್ಪು ಕಪ್ಪು ಕಾಣ್ತಾ ಇದೆಯಾ? ಅಕ್ಷತಾ ಉಂಟಲ್ಲ, ಅವಳು ಬುರ್ಕ ಹಾಕಿ ಬಂದದ್ದು ಇವತ್ತು. ಬುರ್ಕ ಯಾನುಂಡೆ ಸುಶಾಂತ್. ಹಾಂ, ನಿಲ್ಲು ಬ್ರಜ್ಜು. ಕಣ್ಣು ಮಾಯ ಮಾಯ ಆಗ್ತಾ ಇದೆ, ಅದಕ್ಕೆ ನೀನು ಹಾಗೆ ಮಾಡುದು. ಅಚ್ಚು ನಮ್ಮ ಕಾಲಿ ಮಂಡ್ಯ ಆಡುನೇ ಎಡ್ಡೆ ಕೊರಬೆ ಕಾಲರೆ ಹಾಂ ದಾನೆ ಓಲೈ ಹಾಂ ಓಲು ತಾಗಡ ಮರಲೆ ಉಂತದು ರಡ್ಡು ದೀತೋಡು ಅಂದಂದು ಪಂತೋಡು ಕಾಸು ಎನ್ನ ಕಾರು ಪೊಲಿಂಡು ಪೂರ ಮರ್ದು ಮನ್ಪುಂಡು ಮಗ್ಗ ಎಲ್ಲ ಪೆರೈಜ ಏನಾನು ವರ್ಷತ ಅದು ಹೊಟ್ಟೆ ಕನ್ನಡಕವ ಅದೇ ಕಾಸು ಇದಕ್ಕೆ ಕಾಸು போகும்டா ಇದಕ್ಕೆ ಗಿಫ್ಟ್ ಕೊರಿಯದ ಕಾಸು ಹಾಂ ಟೋಕನ್ ಹಾಂ ದೇತದ ಹಾಂ ಬಕ್ಕ ಕಾಸು ಹೋಗ್ಬಜಿ ಏತ್ಲ ಕಡಪುರಲಿ ಹಾಂ ಓ ಅಂಚ ಹಾಂ ಕಾಸ ಹಾಂ ಯಾನು ಹಾಂ కడలప్ప జోకులు లైండు లేరు లైండు కాల్డ్ ఓ అక్షత అది ఒట్టే కన్నడకవా బాయ్ టాటా పోలే చెప్పులే ఎల్ల పొర్లాదు బలే పీ పీ దేగి నెట్ కేను జియా లాయ్ స్పీకర్ కేండు ಗೋರಿಲ್ಲ ಎಂಟಲ್ಲ ಒಟ್ಟೊಟ್ಟೆ ಕೋಮನ ಕೊರ್ಲೆ ಮಾರೆ ದೊಡ್ಡನ ಕೇನುಂಡಾ ಓ ಕಡಲ ಮಗಿ ಇದು ಬಲೆ ಲೈಂಡ್ ಬಲೆಗೆ ಅರ್ಶಿನ ಕುಡುಗೆ ಅಕ್ಷದ ಅಜ್ಜಿ ಕುಡು ಅಜ್ಜಿನ ಬೆಡಿಗೆ ಅಜ್ಜಿನ ಬೆಡಿಗೆ ಅಜ್ಜಿನ ಕುಡುಗೆ ಅಕ್ಷತ ಮಾತ ಬಂದಿಲ್ಲ ಏರವು ಕಡಲ್ ಮಗೆ ಕಡಲ ಮಗ ನಿಕ್ಕು ಉಡಲದ ಸೊಲ್ಮೇಲು ಬಕ ಬರ್ಪುಜಿ ಅಕ್ಷತ ಲಕ್ಕಿಗೆ ಮಕ್ಕ ಮಾಡಿದ್ದೇನೆ ಇದು ಓಲ್ ಮಾರ್ರೆ ಕತ್ತೆರಡು ಗುಲ್ದೀನಿ ಮೂಲೆಗೆ ಗೆ ಗೊಂಗೆಗೆ ಓ ಕಡಲು ಜಪ್ಲೆ ಅಲ್ಲ ಹಾಂ ಓ ಕಡಲು ಜಪ್ಲೆಗೆ ಹಾಂ ಅವಿಯಾನೆ ಮಂತೀನಿ ಹಾಂ ಕಡಲು ಜಪ್ಲೆಗೆ ಅರ್ಶಿ ಹತ್ತು ಪಜ್ಜು ಹತ್ತತ್ತು ಅಚ್ಚು ಎನ್ನ ಕಣ್ಣು ತೂಲೆ ಮಾರೇಲೆ ಕಣ್ಣು ಕೆಂಪಾತದು ಅಚ್ಚು ಕುಚ್ಚು ಕುಂಬಟ್ಟೆ ಅಚ್ಚುಲು ಮರ್ತುಲು ಅಂಬಟ್ಟೆ ಓ ಅಚ್ಚೂಸು ಏರವು ಕಡಲ ಮಗೆ ಪನ್ನಿ ಅವೇ ಕಡಲ ಮಗೆ ಹೀಗೆ ಮಾಡಿರತ ಓ ಜಪ್ಪುಲೆಂದು ಪನ್ನಿಯಾ ಅಚ್ಚು ಪಜ್ಜು ಬನ್ನಿ ಪಜ್ಜು
ಈ ಗೋಂಕೂರು ಕಪ್ಪೆಗೆ, ಗೋರಿಲ್ಲ ಬಂದು ಪೋತು ಈ ಮುಜ್ಜು ಮುಸುಂಟಿಗೆ, ಪ್ರಜ್ಜು ಬನ್ನಿ ಈ ಮುಜ್ಜು ಮುಸುಂಟಿಗೆ, ಗೋರಿಲ್ಲಗೆ ಬಕ ಕಪ್ಪೆಗೆ ಬಕ ನೀರು ಬೆತ್ತಗೆ, ಓಹ್ ಕಡಲ ಬಗ್ಗೆ ಈ ನೀರು ಬೆತ್ತಗೆ, ನೀರಾನೆ, ನೀರು ಬೆತ್ತ, ನೀರು ಪುಚ್ಚೆ, ನಾಯಿ ಇಜ್ಜು ಪ್ರಜ್ಜು ಬನ್ನಿ ಇನ್ನ ನೀರು ನಾಯಿಗೆ, ನೀರು ಮಂಗೆಗೆ, ನೀರು ಗೋರಿಲ್ಲಗೆ, ಈ ನೀರು ಪಕ್ಕಿಗೆ, ನೀರು ಪುಚ್ಚೆ, ನೀರು ಮಂಗೆ ಬಕ ನೀರು ನವಿಲು, ನೀರಾನೆ, ನೀರು ಕ್ಯಾರೆ ಇಲ್ಲಿ ಭಾರತಕ್ಕ ಓ ದೀಪಿ ತುಲ್ಲದೆ ಇದೇ ಭಾರತಕ್ಕ ಯಾವ ಬಿರತ್ತು ಪ್ರಜ್ ಬಂಡಿನಿ ಈ ನೀರು ಗೋರಿಲೆಗೆ, ಈ ನೀರು ಮಂಗೆಗೆ, ಈ ನೀರು ನಾಯಿಗೆ ಬಕ ಈ ನೀರು ಬೆತ್ತಗೆ, ನೀರು ಎನ್ಮೆಗೆ ತುಲ ಮೆಸೇಜ್ ಕರೆಯವಲ್ಲ ಅದು ಪಾಪ ಲಕ್ಕಿ ಮಾರ್ಕ ಲಕ್ಕಿ ಮಾರ್ಕಗೆ ಪಾಪ ಲಕ್ಕಿ ಮಾರ್ಕ ನನ್ನ ಕಣ್ಣಲ್ಲಿ ನೀರು ಬರ್ತುಂಟು, ಕೂಗುದು ನಾನೀಗ. ಎಂತ ಕಣ್ಣಾಕಿದ್ದಾರೆವ ಇವರೆಲ್ಲ ನನಗೆ. ಯಾಂದಾಲ ಪಂತೀಜಿ ಕಡಲ್ ಬಗ್ಗೆ ಕಟ್ಟಾಡು ಇತ್ತ ಬರ್ಪೈತಲ್ಲ ಇಂಟದಲ್ಲ ನೇರಿಯಾ ಅಂಜಿನೇ ಏ ವಾಯಿಗೆ ಪಾಪ ಪ್ರಚುರ ಪೂರ ಪೀರಿಯಡ್ ಪೀರಿಯಡ್ ಏರವು ಪನ್ನಿಯ ಹೀಗೆ ಗೋರಿಲ್ಲಗೆ ಈ ನೀರು ಪೆತ್ತ, ನೀರು ಪಂಜಿ, ನೀರಾನೆ, ನೀರು ಮಂಗೆಗೆ ಪ್ರಜು ಅಲ್ಲಿ ಪರ್ತಿನ ಪೂರ ಪೀರಿಯಡ್ ಪರ್ಜುನ ಯಾ ಪತ್ತಿಚಿ ಕಟ್ಟಲ ಬಗ್ಗೆ ಅವು ಗೋರ್ಲ ಬನ್ನಿ ಅಲ್ಲ ಪೀರಿಯಡ್ ಪರ್ತಿನ ಪೂರ ಟೈಟ್ ಅದಿತ್ತ ಅಲ್ಲ ಪಿರಿಯೋಡ್ ಅಲ್ಲ ಕೊನಪನ ಕಡಲ್ಗೆ ಅಲ್ಲಿ ಬಂಡಲು ಈ ಕಡಲ್ ನೀರು ಮಂಗೆಗೆ ಗೋರಿಲಾಗ ಬಾಸಿಚ್ಚಿ ಈ ನೀರು ಮಂಗೆಗೆ, ನೀರು ಪೆತ್ತಗೆ ಬಜ್ಜು, ನೀರು ಪೆತ್ತಗೆ, ನೀರು ಮಂಗೆಗೆ, ನೀರು ಕುದುರೆಗೆ, ನೀರು ಜಿಂಕೆಗೆ, ನೀರು ಎರ್ಮೆಗೆ ಬಜ್ಜು ಬುಲಿಬುನು ಪ್ರಜ್ಜು ಬುಲಿಬುನು ಕಡಲು ಮುರ್ಕವೆ ಅದು ಬುಡ್ಡಿ ಯಾನತ್ತಿಯ ಸತ್ಯ ಯಾನತ್ತು ಅದು ಮೆಸೇಜ್ ಡಿಲೀಟ್ ಬಂತಲ್ಲ ಏನು ಬಂದಿಸಿ ಬಂತಿಜಿಗೆ ಬೇಗ ಬನ್ಪ ಅಲ್ಲ ಪರ್ದಿತ್ತ ಟೈಟ್ ಅದು ಬಂತಿನ ಅಲ್ಲಿ ಹೆಂಗೆ ಗೊತ್ತುಂಟು ಬಜ್ಜಿ ಬಂತಿನ ಆ ನೀರು ಮಂಗೆ ಬಂತು ಜನ ಯಾನತ್ತು ಈ ನೀರು ಮಂಗೆ ಬಂತು ಜನ ನೀರು ಬೆತ್ತ ಬಂಡಿ ಜನ ನೀರು ಬೆತ್ತ ನೀರು ಬೆತ್ತಗೆ ನಿಕ್ಕತ್ತು ಬಜ್ಜು ಅಲೆಗು ಗೋರಿಲ್ಲ ಬೊಡ್ಡಿಗು ನಮ್ಮೆ ಬೋಳಿ ಮಗನೇ ದರ್ಪ ಮೂಕೋಸುಂಟು ಗೆ ಬುಗುಲಾರಂಡು ಎಕಡೆ ಕಾರ್ದ ಮಿತ್ತು ಬೈಕ್ ಕೊನೆ ಆಯ್ತಾ ಯಾನು ನಿನ್ನ ಇಡೀ ಕಾರ್ದ ಮಿತ್ತೆ ಎನ್ನ ಕಾರ್ ಕೊನಪೆ ಬೈಕ್ ಹತ್ತ ಇಡೀ ಗಾಡಿದ ಕೊನಪೆತ್ತ ಬಿತ್ತು ನಿನ್ನ ಡಂಕ ಡಕ್ಕ ಎಡ್ಡ ಅವಡು ಎಲಿ ಸತ್ಯ ಸತ್ಯ ಬನ್ನಿ ಹಾಲು ಕೇನ್ ಅಷ್ಟಿದೆ ಕೇನು ಈ ನೀರು ಮಂಗೆ ಬಂತಾನೆ ಹೆಜ್ಜೆ ಕೇನು ಈ ನೀರು ಪೆತ್ತಗೆ ನೀರು ಮಂಗೆಲ್ಲತ್ತೆ ನೀರು ಪೆತ್ತ ನೀರು ನಾಯಿ ನೀರು ಕುದ್ರೆ ಪಜ್ಜದಲ್ಲಿ ಪುನಃ ಅಲ್ಲಿ ಪುನಃ ಅದ ಪ್ರದಿ ಪಾಪ ಅಚ್ಚಿನ ಬಾಳೆಂದು ಮುಲಿಪಾಯಿನ ಕಾರ್ ಬೇನೆ ಒಂದುಂಡು ಎಡ್ಡ ಎಂಡು ಕಾರ್ದ ಬಿತ್ತು ಗಾಡಿ ಬೈನಿಗೆ ನಿನ್ನ ಅಜ್ಜೆ ಪೂರ ಅಲ್ಲ ತೂಲ ನಿನ್ನ ಅಜ್ಜೆಗೆ ಕಡಲಮಗೆ ಅವು ನಿನ್ನ ಅಜ್ಜೆಗೆ ಬರ್ಸ ಬರ್ಪಿನ ಗಾಳಿ ಬರ್ಪಿನ ಒಂಜಿ ಚೂರ್ಲ ಅರ್ಥ ಪೂಜೆ ಇಂಕ್ ಬರ್ಸ ಆರು ತೂಲೆ ಹೆಸಗನ್ನ ಆರು ತೂಲೆಗೆ ವಾ ಕಾರು ಗಟ್ಟಿಯ ತೂರಿ ಆಯನ
ಕಡಲ ಮಗನ ಕಾರ್ದ ಮಿತ್ತು ಬೇತೆ ಬೈಕ್ದ ಕೊನೆನಿಗೆ ಮುಟ್ಟದ ಮಿತ್ತು ಬೋಂಡ್ಗೆ ಐಕೆ ಬನ್ನಿ ಆನ ಕಾರ್ದ ಮಿತ್ತೆ ಅನ್ನ ಇಡೀ ಕಾರ್ ಕೊನಪೆ ಮಿತ್ತಿರು ಶೇ ಪಜ್ಜು ಎಕ್ಕಡು ಬೀರಿಂಡ ಪರ್ತಿನ ಪೀರಿಂಡ ಅಲ್ಲ ಬುಲಿಪರ್ಚಿ ಪಜ್ಜು ಇಜ್ಜಿ ತೆಲಿಪುರ ಅಲ್ಲ తెలుతుందిಲ್ಲ क्या है कन्न में नीर आता है ಅತ್ತ ಎಲ್ಯ ಕಣ್ ಅಡಿಕೆ ಪಾಡಿನ ಪಾಪ ಯಾವತ್ತೆಲ್ಲ ಕಾರಣ ಅಡಿಕೆ ಪಾಡಿನ ಪಾಪಗೆ ಪ್ರಜೆ ಬುಲಿಪುನ ಹಾಲು ಬಿನೀರು ರಟ್ಟ ಅಂತ ಹೇಳ್ತದಿಲ್ಲ ಅಲ್ಲಿ ಜಿನ್ ಜಿನ್ ಓಲಿಯೇ ಹಸುಗನ್ನ ಜಿಂಜುಮ್ಮಯ್ಯ ಜಿಂಜುಮ್ಮಯ್ಯ ಪ್ರಾಯ ಬಂದ್ರಿ ಅಮ್ಮಯ್ಯ ಹುಟ್ಟಿಗೆ ಹಸಿವೆ ಇಲ್ಲ పజ్జు తెలిపొచ్చియే పజ్జు తెలిపొచ్చియే నీకులే మరలు పనిపోయాను చెప్పా ಪಾಪ ಮಾರೆ ಪಜ್ಜು ಬುಲಿ ಪೊರ್ಚಿ ಮಗ ಈ ನೀರ್ ಮಂಗೆಗೆ ಅತ ಪ್ರದಿ ಪಂಚು ಪನ್ನತ ನೀರ್ ಮಂಗೆಂದು ಕಡಲ ಮಗಕ್ಕೆ ಪನ್ನತ ಆರು ನೀರು ಮಂಗೆ ಕಡಲುಪ್ಪುನ ತಂಚ ನೀರು ಮಂಗೆ ಪಂಡದು ಪಜ್ಜು ಪನ್ನತ ಪ್ರದಿ ಅಂದು ಬನು ಈರೇ ನೀರು ನೀರು ಮಂಗೆ ನೀರು ಮಂಗೆ ಜೆಪ್ಪುನ ಗಾಲ ಉಬ್ಬಿ ನೀರು ರಟ್ಟ ಒಂದು ಪೋಯಿನ ಅತ್ತು ಅತ್ತು ಬನ್ನೆ ಪ್ರದೀಪ್ ಪಜ್ಜು ಅಂದು ಬನ್ನೆ ಪ್ರದೀಪ್ ಪ್ರದೀಪ್ ಅಂದು ಬನ್ ಪಜ್ಜು ಬಾಪಯ್ಯ ಇಜ್ಜಿ ಇಜ್ಜಿ ಪನ್ ಪನ್ ಪ್ರದಿ ಅಂದು ನೀರು ಮಂಗೆ ಪಂಡಿನಿ ಪನ್ ಅಂದು ಪನ್ ಪ್ರದಿ ಅಂದು ಪನ್ ಅತ್ತು ಬನ್ ಚಂದ ಬನ್ ಅಂದು ಬನ್ನ ಅತ್ತು ಬಂಡ ಜಾಗ್ರತೆ ಅಂದು ಪಂಡಿನ ಅಂದತ ಪ್ರದೀಪ್ ಕಡಲ ಮಗೆ ನೀರು ಮಂಗೆಂದು ಯಾನಿಜ್ಜಿ ಬೊಕ್ಕ ಮುಸುಡು ದರ್ಪೆ ಹಸಕನ್ನ ನೀರು ಕಕ್ಕೆಗೆ ಪ್ರದಿ ಅತ್ತು ಬನ್ನೆ ಅಂದು ಬನ್ ಪನ್ ಪ್ರದಿ ಅಂದು ಬನ್ನಿಯಾ ಅತ್ತ ಅಂದು ಅಂದು ಆಯ ಪೋಡಿನು ಪ್ರದೀಪ್ ಪೋಡಿನು ಪೋಡಿದು ಬುಕ್ಕೆಲೆ ಮಾರ್ರೆ ಪೋಡಿನು ಅಲೆಗೆ ಪೋಡಿ ಚಿಯ ಯಾನುಲ್ಲ ಪ್ರದೀಪ್ ದಾಲ ಅಂಡಲ ಯಾನ್ಲೆ ಗುಡ್ ಬಾಲೆ ಪ್ರದಿ ಇದು ಪೋಡಿನ ಅಂದು ಪೋಡಿನು ಪ್ರದಿ ಅಲೆಗು ಇದೇ ಚೆಕ್ ಇಂಚಾರಲ್ಲಿತ್ತು ಇಂಚಾರವಲ್ಲಿ ಕಡಲ ಮಗೆ ಕೆಂಪು ದಾನೆ ಆಯ್ನಿ ಐಕೆ ಕೋಪಾಡ್ರಿ ಪಜ್ಜು ಕೋಪಾಡ್ ಕೆಂಪಾತಿರಿ ಅಡ್ಡಾಡ್ ಅನ್ಪನ ಆರು ಬೊಕ್ಕ ಕುದ್ಯ ಕೈಟು ಮುಸುಂಟು ದರ್ಪಿರು ಪ್ರಜ್ಜು ಕುದ್ಯ ಕೈಟು ಮುಸುರು ದರ್ಪುನಿಗೆ ಕೋಲ್ಡ್ ಬರಲ್ಲ ಅಲ್ಲಿ ಕೋಲ್ಡ್ ಕಂತು ಕೊರಿಯಲ್ ಪ್ರದಿ ಸಮೋಸ ಬೋಡಾ ಪ್ರಜ್ಜು ಪಾನಿಪುರಿ ಬೋಡಾ ಪ್ರದಿ ಡೆಕೇನ್ ಐದೆತ್ತು ಕೊರ್ಪೆ ಅಲ್ಲ ಮಿತ್ತು ಗಿಫ್ಟ್ ದೊಂಡತ ಅವೇನು ಹೊತ್ತು ಪಾನಿಪುರಿ ಕೊರ್ಪೇರು ಅಲ್ಲ ಲಸ್ಸಿ ಪರ್ ಮ್ಯಾಂಗೋ ಪರ್ ಅಲ್ಲ ಪಾನಿಪುರಿ ದೀನ್ ಕಡಲ ಬಗ್ಗೆ
ಎಂಕ್ಲ ಗೊತ್ತುಂಡು ಪ್ರಜ್ಜು ಇವನಸ್ ಮಲ್ಪುತ್ತೆ ಬಡಾಪುಡ ಅಲ್ಲ ಪಾನಿಪುರಿ ಗೆತನು ಸಮೋಸ ಬಡಾಪುಜಿ ಸಮೋಸ ತಿನ್ ತೂಲ ನಿಕ್ ಸಮೋಸ ಮಾತ ಕೊರ್ಪಿನಿ ಪ್ರದೀಪ್ ಸಮೋಸ ದೇತೋನ್ಯಾ ಎನ್ನ ಕಣ್ಣು ತೂಲಗೆ ಶೆಕ್ ಈತು ಸೋಕುದ ಕಣ್ಣು ಇಂಚಾಂಡತ ಯಾನ್ ಪೋಪೆ ಮಾರ್ರೆ ಯಾವನಿಕ್ ಬಂಜಿ ಗಟ್ಟಿಯಂಡ ಪಜ್ಜಿಗೂ ಭಾರತಿ ಅಕ್ಕ ಗಮ್ಮತ್ ಕೊರಿಯರು ಲೈಕಿ ಪೋಪಿನಿ ನನ್ನ ಬುಡ್ಲೆ ಕಣ್ಣು ತುಲ ಎಂತ ಮಾಡೋದು ಕಣ್ಣು ಡ್ರಾಪ್ಸ್ ಇಜ್ಜಿ ಮಾರೇಜ್ ಡ್ರಾಪ್ಸ್ ಬಿಡ್ತವೆ ಕಣ್ಣಿಗೆ ದಾದೆ ಪಿಜಿ ತುಚ್ಚಿನ ಗೊತ್ತಿಜ್ಜಿ ಕಾಲಿ ನೀರು ಬರ್ಪಿನಿ ಆರೆ ಅಜ್ಜಿ ಬೇಡಿ ಕೊರ್ಪಿನಿ ಎಂದು ಕಣ್ಣು ಪಿಜಿ ಚುಚ್ಚಿನ ಹತ್ತಿಯ ಅಜ್ಜ ಬುಲಿಪೆತೆಜ್ಜಿಯ ಅಜ್ಜ ಬಂಜಿಗೆ ಕನ್ನಡ ತನ್ನಾತಿ ನೀರು ಬರ್ಪಿನಿ ಕಂಚಿಕಾರ ಅಗ್ಗಿನಿಗೆ ಕಂಚಿಕಾರ ಹತ್ತಿಯ ಕನ್ನಡ ತನ್ನಾತಿಗೆ ಒಂಜೆ ಕನ್ನಡ ಲೆಫ್ಟ್ ಕನ್ನಡ ಮಾತ್ರ ಬರ್ಪುಂಡು ಕಡಲಮಗೆ ಯಾನ್ ಪೋಪೆ ಬಾಯ್ ಬಾಯ್ಯ ಅಮಾಶ್ನಲ್ಲ ಅದು ನೀರು ಬರ್ಪುನಿ ಅತ್ತು ಗುಡ್ ನೈಟ್ ಮಾತೇರಿಗ್ಲಾ ಓಕೆ ಬಾಯ್ ದಾನೆಕ್ಕ ಇರೇನ ಊರು ಎನ್ನ ಊರು ಕುಡ್ಲದ ಚಮೇಲಿ ಎಂಚಾಂದ್ ಪನೋಲಿ ಬುಡುಪ ಬೆಜವನೆರೆನ ಪಿಲಿ ಎಕಾರ್ದ ಬೊಕ್ಕ ಪೋಪೆ ಪನ್ನೊಂದುಲ್ಲೇರು ಉಂತು ಬತ್ತೆ ಪನಂಬುರುಗೆ ಎನ್ನ ಗುಡ್ಡ ಪೋಪುನ ತೋಜುಜಿ ಬಜ್ಜು ಪೋಪೆ ಉಜಿರೆನಾ ಓಹೋ ಉಜಿರೆಗೆ ವಾ ಎಡ್ಡ ಗಾಳಿ ಮಾರ ಶೆಕ್ ನಾನೆತ್ತೆ ಮೊಬೈಲ್ ಬರಿಕಿದಿಂದ ಮೊಬೈಲ್ ತೂಯರಿಜ್ಜಾನ್ ಎಲ್ಲ ಕಾಂಡಬಿಟ್ಟ ಅಶೋಕನ್ನ ಏರು ಬೊಂಡ ಕೊರದೆ ಪೋಪುಜ ಬೊಂಡ ಕೊರಂದೆ ಪೋಪುಜಾಲ್ ಗ್ಯಾಲ್ ಬಾಯ್ ಸಂತೆಯಲ್ಲಿ ಕಂಡರು ನೋಡು ನೀನು ನನ್ನನ್ನೇ ಪ್ರೀತಿ ಬೇಕು ರೈಲ್ ಬರ್ತೇನೆ ಪ್ರಜ್ಜು ಪೋ ಧನ್ಯವಾದಗಳು ಎಲ್ಲರಿಗೆ ಶುಭರಾತ್ರಿ ಗುಡ್ ನೈಟ್ ಟೇಕ್ ಕೇರ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ವಜ್ಜು ಜಪ್ಪು ಹಾಯ್ ತುಳು ಅಮ್ಮ ಮಂಗಳೂರು ಸೋಲ್ಮೇಲೆ ಬಜ್ಜು ಸೊಲ್ಮೇಲೆ ಬಜ್ಜು ಓಕೆ ಪನ್ ಜಪ್ಪುನ ಮಾತ್ರೆ ಪರಿಯಾನ ನಾಯಿ ಮೂಸ್ ದರ್ತ ಬಾಡ್ರಂడి ಅನ್ ಬಾತ್ ಕ್ಯಾಪ ತಂಡೆ ತಿರ್ಗಾ ದೀನೊಂಡತ್ತ ಕೈ ಬಾಸೆ ನೀರು ಕೇರೋಡು हाय दीदी आप कैसा है मैं अच्छा है मैं పొర్లి है గుడ్ నైట్ చెప్పు నేను ಹೇಳಾರೇನಾ ಏನು ಮಾಡ್ತೀಗ ನಾನು చెప్పు ಕಣ್ಣೀರು ಬರೋದುಂಡು
ನಾನು ಅಂಚೆನೆ ಬಂದು ಬಕ್ಕ చెప్పుని నిజనಲ್ಲ తూతదాదన్నదా ఇని కాండు దించో కాలు తెత్త కన్ను అంది కన్నడక బార్ తూప మొబైల్ गुड नाइट टेक केयर प्रज ओके ओके बाय बाय गुड नाइट अशोक अन्ना हाय दीदी डिनर हो गया आज स्पेशल ಎಂತ हाँ दादा ಪ್ರಜ್ಜು ಗುಡ್ ನೈಟ್ ಮೂರು ಜನಕ್ಕೆ ಗುಡ್ ನೈಟ್ ಗುಡ್ ನೈಟ್ ಸರ್ ತನ್ನ ಟಾಟಾಗೆ ಗುಡ್ ನೈಟ್ ಟೇಕ್ ಕೇರ್ ಅಲ್ಲ ಟಾಟಾಗೆ ಬಾಯ್ ಬಾಯ್ ಟಾಟಾ ಬಾಯ್ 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 ಟಾಟಾ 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 ఆమా అంటే ఉన్పల్లిట్టే ఏమన్నా చెప్పున్నాను ಆಮಂಟ್ರಿ ಗೊತ್ತಿಜಿ ದಾದ ಬಂಡದು ಓಡಿತೇನೆ ನಾನು ದಾದ ಅಂದು ಬಾಯ್ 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 ನಿಶಾಂತ್ ಬಾಯ್ ಅಕ್ಕ ಬಾಯ್ ಬಾಯ್ ಹಾಯ್ ಅಕ್ಕ ರೋಷನ್ ಲೇಟ್ ಆದ ಬರ್ತೀನತ್ತ ನಮಸ್ತೆ ಅಮ್ಮ ಊಟ ಆಯ್ತಾ ಅಮ್ಮ ಅವ್ರು ಹೋದ್ರಾ ನಿನ್ನ ಮಾತಾಡೋರಿಗೆ ಹೋದ್ರು ಅವರೊಳಗೆ ಇದು ಸಾರು ಬಿಸಿ ಮಾಡಲಿಕ್ಕೆ ಉಂಟಂತೆ ಅದಕ್ಕೆ ಬಂದದ್ದು ಊಟ ಆಯ್ತಾ ಅಮ್ಮಂದು ಹಾಂ ನಾನು ಆಂಡಿ ಆ ದೀಪನ ನೋಡಿ ಮನ್ಪಡ ನೆಟ್ಟು ಕಾಲ್ ಇದು ಎಲ್ಲ ರಜನಾ ಹಾಂ ರಜನಲ್ಲೇ ದೈವಕ್ಕೆ ರಜೆ ಅನ್ಬೇಡ ಹಾಯ್ ಅಕ್ಕ ನಿಮಗೆ ಎಂತಾಯಿತು ಎಂತ ಆಗಲಿಲ್ಲವ ಕಣ್ಣಲ್ಲಿ ನೀರು ಬರೋದು ಲೆಫ್ಟ್ ಕಣ್ಣಲ್ಲಿ ನೀರು ಬರ್ತಾ ಉಂಟು ಹಾಂ ಹಾಂ ಏನ ಹಾಂ ಸರಿ ಮಾತ್ರೆ ತಂದು చెప్పు ನಿಕ್ಕೋರ ಪನ್ನ ಅರ್ಥ ಪೂಜ ಬಾಯ್ ಬಾಯ್ ಅನ್ಪ ಈ ಟೆಂಡು ಅಂತ ಅನ್ಪ ಓಕೆ ನಮಸ್ತೆ ಅಮ್ಮ ಊಟ ಆಯ್ತಾ ಈರು ಕುಡ್ಲ ಒಲ್ಪಯೇ ಎನ್ನ ದುಮ್ಮು ಮಾತ್ರ ಕುಡ್ಲಾಡಿತೀನಿ ಸ್ಟೇಟ್ ಬ್ಯಾಂಕ್ ಬಜ್ಲೆಕೇರಿ ಇತ್ತೆ ಕುಡ್ಲ ಮುಲ್ಪ ಸುರತ್ಕಲ್ ಓಕೆ ಲೈಕ್ ಕೋರಂದು నాకు ಲೈಕ್ ಕೋರ್ಲೆ ಚಾನಲ್ ಕನೆಕ್ಟ್ ನನ್ನಲ್ಲ ಆದಿತ್ಯ ಜಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನೆ ಪೋದು ವೀಡಿಯೋ ತುಲೆ ಶಾರ್ಟ್ ವೀಡಿಯೋ ತುಲೆ ಲೈಕ್ ಕಮೆಂಟ್ ಪೂರಾ ಮನ್ಪುಲೆ ದಾಲ ಬೇಜಾರಿಜಿ ಯಾನ್ ಪೋದಿತ್ತ ಲೈವ್ ಎಂಡ್ ಮನ್ಪುನಿ ಮನಿ ಪಂದೆ ಮೊಬೈಲ್ ಬರೀಕಿದ್ದು ಜಪ್ಪು ದಯ ಪಂಡ ಕಣ್ಣು ಕುತ್ತಿಲ್ಲಕ್ಕ ಉಂಡು ಅದಂದು ಗೊತ್ತಿ ಮಸ್ತ್ ಒಂಥರ ಬೇನೆ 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 ಉಂಡು ಕಣ್ಣು ಗೊತ್ತಾ ಒಂದಿಚ್ಚೆ ಹೆಂಚಿನ ಒಂದು ಕಣ್ಣಿಗೆ ನೀರು ಬರೋದುಂಡು ಕಣ್ಣಲ್ಲಿ ನೀರು ಬರುದಾ ದೋಷನು ಕಣ್ಣಲ್ಲಿ ನೀರು ಬರ್ಪುರು ಮಾರೆ ಕಣ್ಣು ಕೆಂಪಂಡದ ಕಣ್ಣು ಕೆಂಪು ಮಸ್ತ್ ಹಲಂಕಂಡು ಕಣ್ಣು ಬಜ್ಲಿಕೇರಿ ಕಮಲಾಕ್ಷ ಅನ್ನ ಗುರ್ತ ಉಂಡೆ ಎಂಕಲ ಫ್ಯಾಮಿಲಿ ಮಾರ್ರಾರು ಪಿಲಿ ಕಮಲಾಕ್ಷ ಎನ್ನ ಅನ್ನೆ ಒಂಜಿ ತೀರ್ಪೋತೇರು ನವೀನ್ ಪಂಡದು ಆರು ಕಮಲಾಕ್ಷನ ಅಜ್ಜನೊಟ್ಟಿಗೆ ಎತ್ತೀನಿ ಇಂಕಲ ಫ್ಯಾಮಿಲಿ ಇಂಕಕ್ಕ ಬೇಜಾರಿನಲ್ಲಿದ್ದೀರಾ ಇಲ್ಲ ರೋಷನ್ ಬೇಜಾರಿಲ್ಲವಾ ಕಣ್ಣಲ್ಲಿ ನೀರು ಬರುದಾ ಈಗ எங்களை ஃபேமிலி கமலசன் காணிகர் எங்களுக்கு காணிகர் ಯಾನು ಮಲ್ಲ ಫ್ಯಾನ್ ಏರ್ನ ಎಂಕ್ಲಿಗಾರ ಅಜ್ಜೇರು ಪೂರ್ವೇರು ಮಾರ್ರೆ ಗಾಣಿಗೇರು ಎಂಕುಲು ಗಾಣಿಗೇರು ಎನ್ನ ಪುಪ್ಪ ಆಡೆ ಅಕ್ಲಿಗೆ ತಮ್ಮಲ್ಲ ಅಂದ ಪೂರ್ವೇರು ಎಂಕುಲು ಬಜ್ಲೆಗೇರು ಇತ್ತೀನಿ ಬಜ್ಲೆಗೇರು ಸ್ಕೂಲ್ ಇತ್ತನತ್ತೆ ಬಸ್ತಿ ಅಲ್ಪ ಇತ್ತೀನಿ ಎಂಕಲ್ಲಿ ಇಲ್ಲ ಜೆಪ್ಪುನು ಬಸ್ತಿ ಸ್ಕೂಲ್ ಉಂಡತ್ತ ಬಸ್ತಿ ಸ್ಕೂಲ್ ಇತ್ತು ತುಂಬೊಂಜಿ ಶಾಲೆ ಇತ್ತು ಆ ಶಾಲೆಡೆ ಏನು ಕಲ್ತಿದ್ದೀನಿ ಏನೇತ್ತು ರಡ್ನೆ ಮುಟ ಮಾತ್ರ ಅವ್ಳು ಕಲ್ತಿದ್ದೀನಿ ಅಲ್ತ ಪಕ್ಕ ಏನು ಕುಳಿಸಿದ ಇಂಚಿ ಬರ್ತೀನಿ ಎಂಗ್ಲ ಅವಲೇ ಕಲ್ತೀನಿ ಇತ್ತೆ ಕೆಲವರು ಇಲ್ಲೇರು ಕೆಲವರು ಅಲ್ಪ ಇಲ್ಲಿ ಏರ್ನಲ್ಲಿ ಅವಳು ಪೂರ ಎಂಕಲ್ನ ಇಲ್ಲಿ ತೀರ ಪೂರ ಮೊಲ್ಲ ಫ್ಲಾಟ್ ಮಂದಿರು ಮಾರ್ರೆ
గానిక పండ పూజరి అతే గాన్న దక్కులు పండ తాರದ ಎಣ್ಣೆ ದೆಪ್ಪು ನಕಲು ಎಣ್ಣೆ ದೆಪ್ಪಿರೋದು ಎಣ್ಣೆ ಪೊಪ್ಪ ಗಾಣಿಗೇರು ಅಂಚೆ ಎಣ್ಣೆ ದೆಪ್ಪು ನಕಲು ಪಂಪನ ಗಾಣಿಗೇರು ಎನ್ನ ಅಮ್ಮ ಮಾತ್ರ ಪೂಜಾರಿ ನನ್ನ ಗ್ಲಾಸ್ ಪಾರ್ದು ಬರುಡಿಯೇ ಅಂದ್ಯ ಪ್ರತಿ ಗ್ಲಾಸ್ ಇಜ್ಜಿಯ ಕಣ್ಣು ಟೆಸ್ಟ್ ಮನ್ಪೋಡಿಯ ನಾನು ಗ್ಲಾಸ್ ಪಾರ್ದು ಬರಡು ಕಣ್ಣು ಟೆಸ್ಟ್ ಮನ್ಪೋಡು ಅಂಚ ಆತನು ಕಣ್ಣಿಗೆ ಪೂರ ಒಂದು ಆತನು ಯಾಕೆ ಕಣ್ಣಲ್ಲಿ ಗೊತ್ತಿಲ್ಲವ ಕಣ್ಣಲ್ಲಿ ನೀರು ಬರೋದು ಲೆಫ್ಟ್ ಕಣ್ಣಲ್ಲಿ ನನಗೆ ನೀರು ಬರೋದು ಎನ್ನ ಪೊಪ್ಪಲ ಅವಿತ್ತ ಅಂಚನ ಎನ್ನ ಪೊಪ್ಪಲ ಕಮಲಾಶಲ್ನ ಒಂಜೇಲಕ್ಕ ತುಯ್ಯಾರೆ ಮೋನೆ ಬೊಕ ಈರು ಕುಡ್ಲಬಿರ್ಸಿಂದ ಉಂಡು ಈರು ಪೂಜಾರಿ ಆಯ್ತ ಎನ್ನ ಅಮ್ಮ ಪೂಜಾರಿ ಏನ್ ಗಾಣಿ ಎನ್ನ ಆಧಾರ್ ಕಾರ್ಡ್ ಪೂರ ಗಾಣಿಗೆ ಬಂದುಪ್ಪುನು ಎನ್ನ ಪೊಪ್ಪನ ಕೊಡ್ತೇನೆ ಆರು ಗಾಣಿಗೇರು ಬಂದುಪ್ಪುನು ಎನ್ನ ಪೊಪ್ಪನ ಗಾಣಿಗೆ ಎಂದು ಕೊಡ್ತೆ ಎನ್ನ ಅಮ್ಮ ಪೂಜಾರಿ ಬಿರುವೇರು ಬಿಲ್ಲವ ಅಂದ ಬಿರುವಾಜ್ ಅವೇ ಬಿಲ್ಲವೇರು ಸ್ಟೇಟ್ ಬ್ಯಾಂಕಿಡು ಮೀನು ಮಾರೊಂದು ಇತ್ತಿನ ನಿಜಪ್ಪ ಎಂಗ್ಳು ಬಜಲಿಕೇರಿ ಕಾಸಿಟ್ಟು ವೆಂಕಟರಮಣ ಉಂಡದೆ ಅಂಚು ಉಲಾಯ್ ಅಲ್ಪ ತೇರ್ಲು ಇಜ್ಜೇರು ಮಾತ ಪೋತೇರು ಎಂಗುಲು ಅಲ್ಲಿ ತಕ್ಕಲೆ ಎಂಗುಲು ಬತ್ತೀನಿ ಇಂಚಿ ಬೊಕ್ಕ ಮೂಲು ಸುರತ್ ಕಳ್ಳು ಬತ್ತೀನಿ ಎಂಗುಲು ಅಲ್ಪ ಬಿಡ್ದು ಜಪ್ಪಲಿ ನನ್ನ ಜಪ್ಪುನಿ ಹಚ್ಚಿ ಕಣ್ಣು ಪುರ ಬೇನೆ ಒಂದುಂಡು ಎಂಕ್ ಆರು ಗಾಣಿಗೇರು ಕಮಲಾಶಲ್ನ ಗಾಣಿಗೇರು ಎನ್ನ ಪೊಪ್ಪಲ ಗಾಣಿಗೇರು ಅಮ್ಮ ಮಾತ್ರ ಪೂಜಾರಿ ಮೊಬೈಲ್ ನೋಡಿ ನೋಡಿ ಆಗುತ್ತೆ ಅಕ್ಕ ಹೌದು ರೋಷನ್ ಮೊಬೈಲ್ ನೋಡಿ ಆಗಿದ್ದು ಈಗ ಮೊಬೈಲಲ್ಲಿ ಇಡುದು ಸುಮ್ಮನೆ ಹೋಗಿ ಮಲಗುದು ಹಾಗೆ ಆಗಿದೆ ನನಗೆ ತಲೆನೋವು ಅಂದರೆ ತಲೆನೋವು ಆಗ್ತಾ ಉಂಟು ಆಯಿತು ಎಲ್ಲರಿಗೆ ಸಹ ಬಾಯ್ ಆಯಿತಾ ನಾಳೆ ಮಾತಾಡುವ ಗುಡ್ ನೈಟ್ ಇತ್ತೆ ಸುರತ್ ಕಲ್ಡು ಒಲ್ಪೈ ಯಾನ್ ಮುಲ್ಕಿ ಬಪ್ಪನ ಟೆಂಪಲ್ದಲ್ಲಿ ಬಂದ ಹಲೋ ಅಕ್ಕ ಜವಂಜಲಿ ಅಕ್ಕ ಎಂಕಲ್ನ ಸುರತ್ ಕಲ್ಡು ಇಂಚಿ ಕಾನ ಗಣೇಶ್ ಬಿಡಿ ಜನತಾ ಕಾಲನಿ ಕಾನ ಅಬ್ಬಾ ಇಪ್ಪುತ್ತಾರೆ ಓಕೆ ಮಾತ್ರ ಯಾನೆಲ್ಲ ಮಿನಿಮಮ್ ಪುನಃ ಅಮ್ಮ ನಾ ಪಾಸಾದಿ ಅಮ್ಮ ಮಲ್ಲ ಐಫೋನು ಅಮ್ಮನ ಐಫೋನ್ ಅಂಚ ನೀರ್ಲ ಕನ್ನೆಡು ಇದೀಗ ಮೊಬೈಲ್ ಅಂತ ತುಂಡ ಏರ್ ಬನ್ನಿ ಇದ್ದಾನೆ ಮುಲು ಏನ್ ಮುಲೆ ಬಾಯ್ ಅಕ್ಕ ಗುಡ್ ನೈಟ್ ಪ್ರದೀಪು ಗುಡ್ ನೈಟ್ ಹರ್ಷಿತಾ ಏರಿಯೇ ಪಾಯಿಂಟ್ ಅಮ್ಮ ಕೊರ್ನಿಯ ಮೊಬೈಲ್ ಓದಿತ್ತೆ ಅಮ್ಮನ ಐಫೋನ್ ಕೊರ್ನಿಯ ಮೊಬೈಲ್ ತೂದಿಗೆ ಕಣ್ಣು ಬ್ಯಾನ್ ಲಕ್ಕಿ ನಿಂದು ಓಕೆ ಗುಡ್ ನೈಟ್ ದೀಪು ಕಣ್ಣು ಬೇನೆ ಕುಟುಂಬ ವಾ ಅಮ್ಮನ ಸುರು ಆಂಡ್ ಬಾಸದ ಮೊಬೈಲ್ ತೂಪೇತ ಈಗ ಕಣ್ಣು ಬೇನೆ ಮೊಬೈಲ್ ತೂದು ಕಣ್ಣು ಬೇನೆ ಆಯ್ತು ನಿನಗೆ ನಿಜನಲ್ಲ ಯಾನು ಇತ್ತೆ ಜತ್ತಿನ ರಾತ್ರಿ 2 ಗಂಟೆ ಬಿಟ್ಟಲ್ಲ ಮೊಬೈಲ್ ತೂಪುನು ಮಾರ್ರೆ ಇನ್ಸ್ಟಾಗ್ರಾಮ್ ಪೇಜ್ ತೂಪುನು ಏನೇ ತೂಪುಜಿ ಇನ್ನ ಬಾಲೆ ಜತ್ತಲೆ ಏರ್ನ ಬಾಲೆ ಉಂಡ ನಮಗ ವಾ ಮನಸ್ಸು ಹಂಚೇನಾಯ್ತು ಅಮ್ಮನ ಕಾಲ ಮಡಿಕೇರಿ ಸಿಪಾಯಿ ಮೂಲು ಬರ್ಸ ಬತ್ತಲು ತೆಡಿಲು ಬರ್ಪುಂಡಿತ್ತೆ ಗಾಳಿ ಬರ್ಪುಂಡು ಸುಯಿಸಿ ಏನಾನೆ ಕೊನಪುಂಡು ಮಾರ್ರೆ ಒಡ ಕುಡ್ಸುನ್ ಕೊಂತು ಮೀನು ಏನಾನು ಕೊನಪುಂಡು ಇದಕ್ಕೆ ದಾದೆ ಅಜ್ಜಿ ಮೈಟ್ ಬೈದೇರ ಶರತ್ ಪೂಜಾರಿ ಯಾನ್ ಲೈವ್ ಇಡತ್ತೆ ಜನ ಬರೋದು ಪಗೇಳ್ದು ಬರ್ಬೇಕು ಅದ ಪಗೇಳ್ದು ಲೈವ್ ಮನ್ಪೇನು ಪ್ರದೀಪು ಹಲೋ ಅಕ್ಕ ಅರ್ಶಿ ನನ್ನಂತೆ ಪಗೇಳ್ದು ಮನ್ಬಿಡದು ಈ ರಾತ್ರಿಗೆ ಪಾರ್ದು ಟೈಟ್ ಹಾಕಿದ ಬರ್ಪೇರು ಬಪ್ಪರ್ ಪಾತೇರೊಂದು ಎಂಕಿ ಏರುಂಡು ಕೋಪ ಏರುಂಡು ಅಂಚ ಪೆದಮ್ಮಿನ ಪಾತೇರ್ನ ಮಂಡೆ ಬೆಚ್ಚಾಪುಂಡು ಸಂತೆ ಕಾಲೆ ಅಕ್ಕ ಕಾಯ್ನಾ ಆ ಮೊಬೈಲ್
ಬಾಯ್ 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 ಬಾಯ್. ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ಹರ್ಷಿ ಗುಡ್ ನೈಟ್. ಪ್ರದೀಪ್ ಗುಡ್ ನೈಟ್. బకేరు లేరు అచ్చు ప్రజ్జు ఒక పూర అశోక్ కర్నల్ డిజోజా బక్క పుసత్పతి రోషన్ నిశాంత్ అన్విత పూరేలా గుడ్ నైట్ గుడ్ నైట్ అక్క బాయ్ బాయ్ బాయ్. దీపు చాపరియర బల చాపరియన బాలే ఇతే చెప్పు బాలయ్య చావు ఎన్న కన్ను ములికెంపాతుంది చాతవడేవాడు కన్నుకెన్న కన్ను కెంపాతను వచ్చి వచ్చిదన్న ఇడినట్టు పూర ఉందాడు. ఐసుది కూడా అంతే ಅಮ್ಮ ಬೆಚ್ಚಾಯರು ಮೊಬೈಲ್ ಬೇಗ ಇಕ್ಕಿ ಅನ್ನ ನಿಜನಲ್ಲ ಅಂದ್ರೆ ಜಾಸ್ತಿ ಆಯ್ತು ಮೊಬೈಲ್ ದೀಪನ. ಓಕೆ ಬಾಯ್ ಮಾತಾಡಿಗಲ್ಲ. ಗುಡ್ ನೈಟ್ ಟೇಕ್ ಕೇರ್. ಯಾನ್ ಎಲ್ಲ ಮಿನಿ ಡೇ ಮನ್ಪ ತಗೇಳಿ ಮಿನಿ ಮನ್ಪ ಚಾವಂಡು. ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಬಾಯ್ ಟೇಕ್ ಕೇರ್ ಬಾಯ್ ಟೇಕ್ ಕೇರ್ ಟೇಕ್ ಕೇರ್ ಟೇಕ್ ಕೇರ್ ಟೇಕ್ ಕೇರ್ ಬಾಯ್ ಅವೇ ಮಾತಾಡಿಗಲ್ಲ. ಓಕೆ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್. ಜಗದೀಶ್ ಜಗು ಗುಡ್ ನೈಟ್ ಮ್ಯಾಮ್. ಗುಡ್ ನೈಟ್ ಗುಡ್ ನೈಟ್. ಜಗದೀಶ್ ಭಾರಿ ಅಪರೂಪ ಬರ್ಪುನ. ಓಕೆ ಎಲ್ಲ ಬಲೆ ಅಂದ್ ಮಾರೆ ಅಂದೆ ಮಾರೆ ಅಂದ್ ಮಾರೆ చెప్పిన మారే. జగదీశ్ లైక్ కొరలేవే जाती हूँ मैं जल्दी है क्या लड़की जिया నాలోట చావు చాపన్నగా ఆసేపు నర్సి కొరియా మ్యామ్. ఓకే ఓకే థ్యాంక్ యూ జగ్గు. పోయి బర్స బత్తే పోయి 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 హ్యాపీ స్లీప్ టేక్ కేర్. గాడ్ బ్లెస్ యూ మ్యామ్. థ్యాంక్ ಯು. పోలే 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 బలుతుంది పోలే ಬರ್ಸ ಬರ್ತನ್ ಬರ್ಸ ಏನ ಮಂಡೆ ಬೋನ್ ತರಲ್ಲ ಬೇನ ಒಂದು ಇಮಿಡಿ ಕಣ್ಣು ನೀರು ಬರೋದು ಆಸ್ಪತ್ರೆ ಪೋ ತೋಚ್ಪನ್ನಟ್ಟೇನಾ ಅಂದೆನ್ನ ಕಣ್ಣು ಕನ್ನಡಕ ಬರಡವ. ಬಾಯ್ ಬಾಯ್ ಮಾತಾಡ್ರಿ. ಓಕೆ ಬಾಯ್ ಟೇಕ್ ಕೇರ್. ಎಲ್ಲ ದಿಕ್ಕಗ ಎಲ್ಲ ಎಲ್ಲ ಬೆಲೆ ಮಾತಾ. ಓಕೆ ಎಲ್ಲ ಬೆಲೆ ಎಲ್ಲ ದಿಕ್ಕಗ ಎಲ್ಲ ಪಾತೆಗ ಮಸ್ತ್ ಪಾತೆಗ ಎಲ್ಲ ಏನೊಂಚೂರು ಬೇಗ ಬರ್ಪೆ ಒಂಜಿ 4-5 ಗಂಟೆ ದಾಟಿಗೆ ಬರ್ಪೆ. ಓಕೆ ಬಾಯ್ ಬಾಯ್.